वास्तुषिमार्थं राजवया घोरवया रोगवया शत्रुवया सर्ववया पूर्वारिश्रमस्य दुरितमश्वाशान्तर्थम् आदित्याग्राप्रेरणादित्यर्थम् अस्य यजमानस्य विशेषदा वनसङ्कल्पसिद्धि करुणाशी कुर्वन्ति पूजा परस्तर गौरीगन्धि ब्रह्माष्टमेशादि आदित्यादि नवग्रहपरस्तर लक्ष्मी सहितत्याम्बिकाख्यं ಪುರಸ್ತರ ನಮ್ಮ ಆತಿಥ್ಯವನ್ನು ನೀವು ಸ್ವೀಕರಿಸಬೇಕು ಅಂತೇಳಿ ತಮ್ಮಲ್ಲಿ ನಾನು ನಮಗ್ರವಾಗಿ ನಾನು ಪ್ರಾರ್ಥನೆ ಮಾಡ್ತೇನೆ. ದೇವರೇ ಏನು ಶ್ರುತಿ ಲೆಕ್ಕಂತೆ ಗೊತ್ತಾಯ್ತಾ?
ವಿಷ್ಣು ಲೋಕ ಇಡೆಗೆ ವೈಕುಂಠ ಅಂದ್ಬೋದ. ಈ ವೈಕುಂಠೋಡು ಲಕ್ಷ್ಮೀದೇವಿನೊಟ್ಟಿಗೂ ಕುಳ್ಳೋದು ಲೋಕಡು ಜೀವರಾಯನಕ್ಲೆ ವಾವ ಅವಸ್ಥೆಗಳನ್ನು ಅಂತ ಅನುಭವಿಸವೇರ ಅಯ್ನು ತೂವೊಂದುಲ್ಲೆ ಪಾಲನಾಧಿಕಾರಿಯಿಂದ ನಲ್ಲಿ ಲೋಕಡು ಲೆಪ್ಪುವೇರು ದಾಯ್ತಂದು ಪಾಲನಾಧಿಕಾರಿಯಿಂದ ಬಂಡ ರೂಢಿಟ್ಟು ಒಂಜಿ ಪಾತೆರ ಉಂಡು ಆಯ ಮಳತನ ಕರ್ಮನ ಆಯನೇ ತಿನ್ಪೆ ಒಂಜಿ ಕೆಲಸ ಮಳ್ತದೆ ಆಯ್ತ ಫಲನು ಒರಿ ನರಮ್ಮನಿ ಉಣ್ಪೇಂದ್ ಮಂಡ ಅರ್ಥದ ಆಯ್ತ ಅವು ಮಲ್ತನ ಕರ್ಮಗೂ ತಿಕ್ಕನೋ ಫಲ ಅಪಗಂಡ ಆಯ ಮಲ್ತನೇನು ಆಯನೇ ತಿನ್ಪುನೇಂದಂಡ ದೇವೇರನ ಅಗತ್ಯದ ಆದ ಲೋಕವು ಐಕ ಕರ್ಮಾಧಿಕಾರಿಯಿಂದ ನಾನು ಲೆಪ್ಪುನ ಒರಿ ಮಲ್ತನ ಕರ್ಮನ ಅಂಡಲ ಆಯ ಉಣ್ಪೇನ ಅಂಡಲ ಐಟಲ ವ್ಯತ್ಯಾಸ ಉಂಟು ಮಾಂತೇರೆಗಳ ಒಂಜಿಯೇ ಕರ್ಮ ಒಂಜಿಯೇ ಫಲನು ಕೊರ್ಪುನೆತ್ತ ಆಯ ಕರ್ಮ ಮಲ್ತನೆಗೆ ಸಂಕಲ್ಪದ ಆಯ್ತ ಆಯ ದಾಯಗ ಬೋಡ ತಂಚ ಮಲ್ತೆ ಪ್ರಚೋದನೆ ಹೆಂಚಿನ ಇಂದನ ಮಾಂತ ತೂದು ಆಯನ ಅರ್ಹತೆಗೆ ತಕ್ಕ ಫಲನ ಆಯಗ ಪಡೆಪುನ ಲೆಕ್ಕ ಮಲ್ಪುನ ಎನ್ನ ಅಧಿಕಾರ ಅಂಚಾದೆ ಲೋಕಡು ಮಾಂತ ವ್ಯವಸ್ಥೆ ಎಲ್ಲ ಸರಿಯಾದ ಇಪ್ಪೊಡು ನೋಡ್ಪುನ ಕಾರಣಗೂ ಆ ಕರ್ಮಾಧಿಕಾರ ಅಂದ ತಿಕ್ಕನ ಬ್ರಹ್ಮದೇವರುಳ್ಳೇರು ಸೃಷ್ಟಿ ಮಲ್ಪುವೇರು ಶಿವದೇವರುಳ್ಳೇರು ಲಯ ಮಲ್ಪುವೇರು ವಿಷ್ಣು ಆದ ಈ ಸೃಷ್ಟಿ ಹಿಡಿದು ಲಯಕ್ಕೂ ಮುಟ್ಟ ಈ ಜೀವರಾಶಿ ಮಾತ ಪೋನಾಗ ವಾವ ಫಲೋನಕ್ಲ ಪಡೆಯೋಡೊಂದು ನಿರ್ಣಯ ಮಾಡ್ಪುನ ಅಧಿಕಾರ ನಾವು ಅಪಗಂಡ ಮಳತನ ಕರ್ಮಗೂ ಪರಿಹಾರ ಇದ್ಯಾ ಪರಿಹರಿಯಾಗ ಒಂಜೊಂಜಿ ಸ್ವಭಾವ ಐನು ಮುಖ್ಯವಾದ ಸತ್ವ ರಜ ತಮ ಅಂದ ವಿಭಾಗ ಮಲ್ತನ ಉಂಟು ಸಾತ್ವಿಕವಾಯಿನ ಒಂಜಿ ಪ್ರವೃತ್ತಿ ಇತ್ತನ ಎಡ್ಡೆ ಬೇಲೆ ಮಲ್ಪೆ ಹಾಗೆ ಎಡ್ಡೆ ಫಲ ತಿಕ್ಕೊಂಡು ರಜೋಗುಣ ಹೆಚ್ಚಿತ್ತನೇ ಒಂತೆ ದೌಷ್ಟ್ಯ ಒಂತೆ ಅಹಂಕಾರ ಸೇರದು ಆಯ ಮಲ್ಪನ ಕರ್ಮಗು ಫಲಲ ಬೇತೆನೇ ತಿಕ್ಕೊಂಡು ತಮೋ ಗುಣ ರಾಕ್ಷಸೇರ್ನ ಗುಣ ದುರ್ಬುದ್ಧಿ ದುಷ್ಟತನ ಮಲ್ಪನಕ್ಲೇರು ಅಕ್ಲೆಗೆ ಬಡಾಯನ ಫಲ ತಿಕ್ಕೊಂಡು ಅಪಗಂಡ ಹಿಂದೆಡ್ದ ತಪ್ಪ ಒಂದು ಪಯರ ಅಪುಜ ಜೀವಗ ಬಂಡ ಈ ಕರ್ಮದ ಕಟ್ಟು ಎಂಚಾಂದ ಬಂಡ ಒಂಜಿ ಪೆತ್ತನ ಗುಂಟೋಗು ಕಟ್ನ ಲೆಕ್ಕ ಬಳ್ಳಿ ಏತು ಉದ್ದ ಉಂಡು ಆತು ಉದ್ದಗೂ ಅವು ತಿರ್ಗೊಂದಿಪ್ಪುಂಡು ಐಕ ಪಿದಾಯಿ ಪೋಯರ ಸ್ವಾತಂತ್ರ್ಯ ಇದ್ದಿ ಅಂಟ ಒಂಜಿ ಹಂತೋಡು ಐಕ ಸ್ವಾತಂತ್ರ್ಯ ತಿಕ್ಕೊಂಡು ಈ ಪೆತ್ತ ಸಾಂಕುನೇ ಗುಂಟೋಡ್ದ ಇನ್ನ ಬಳ್ಳನ್ನು ಬುಡ್ಪಾದು ಬಂಡ ಐಕೊಂಜಿ ಸ್ವಾತಂತ್ರ್ಯ ಉಂಡು ಏಪ ಬಳ್ಳು ಬಿಡ್ಪಾವೆ ವಾ ಪೆತ್ತ ಮೊಟ್ಟುಜ್ಜೋ ವಾ ಪೆತ್ತ ತಾಡುಜ್ಜೋ ಐಕೆ ಹೆಚ್ಚು ಸ್ವಾತಂತ್ರ್ಯ ತಿಕ್ಕೊಂಡು ಸಾತ್ವಿಕವಾಯಿನ ಪ್ರವೃತ್ತಿ ಇತ್ತನ ರಮಣೆ ಆಗಲ ಇಂಚಿನ ಒಂಜಿ ಸ್ವಾತಂತ್ರ್ಯ ಕರ್ಮತ ಕಟ್ಟಿಡ್ದಲ ಬುಡುಗಡೆ ಅವಕಾಶ ಏನು ಒದಗಿಸಾದು ಕೊರ್ಪೆ ಅಂಚಾದೆ ಗೋಪಾಲನ ಪಂಡ ಪೆತ್ತ ಕೆಲಸ ಮಾಡ್ತಿಲೆ ಕೊನೆ ಏನಿ ಸೃಷ್ಟಿತ ಸ್ಥಿತಿನ ಕಾದೊಂದುಳ್ಳೆ ಅಂಚಾತು ಸೃಷ್ಟಿ ಪಾಲಕಾಂದ ಸ್ಥಿತಿ ಪಾಲಕಾಂದಲ್ಲ ನನ್ನ ಲೆಪ್ಪುನೆ ಇಂಚ ಆಯಾ ಜೀವೋಗು ಆಯಾ ಫಲನು ಕೊರ್ನಾಗ ಐಟ್ಲ ವ್ಯತ್ಯಾಸ ತೂದು ಆಯನ ಪ್ರವೃತ್ತಿ ತೂದು ಐಕ್ಕಬೋಡ ಆಯನ ಫಲ ಕೊರ್ಪುನ ಎನ್ನ ಹೊಣೆ ಏತೋ ಸರ್ತಿ ತೋಜನ್ನು ಜೀವ ಇತ್ತನಾಗ ಅಯ್ಯೋ ಏನು ಈತಿ ಎಡ್ಡೆ ಬೇರೆ ಮಲ್ತೆತ್ತ ಇಂಕೆ ಎಡ್ಡೆ ಫಲ ತಿಕ್ಕಂದೆ ಪೊಂಡೆ ದಾಯ ತಿಕ್ಕುಜ್ಜಿ ಅಯ್ಯ ಪೂರ್ವ ಜನ್ಮಟ ಮಲ್ತನ ಅನುಭವಿಸೋ ಒಂದುಳ್ಳೆ ಎಂದರ್ಥ ಅಂಚಾದು ಒಂಜಿ ಸದ್ಬುದ್ಧಿದ ಪ್ರೇರಣೆ ಕೊರದು ಎಡ್ಡೆ ಬೇಲೆ ಮಲ್ಪನ ಅಂದ ಪಂಡತ್ ಉಪದೇಶ ಮಲ್ತದೆ ಆಯನ ಸರಿಯಾಯನ ಸಾಧಿತ ನಡಪಾಯರ ಎನ್ನಾನು ನಮ್ಮನ ಅನೇಕ ಜನ ಲೋಕಡು ಉಳ್ಳೇರು ಋಷಿಗಳು ಮುನಿಗಳು ತೆರಿನಕ್ಲು ವಿದ್ವಾಂಸರು ಶಾಸ್ತ್ರಕಾರ್ಯರು ಪಣ್ಪೇರು ಇಂಚಿನ ಎಡ್ಡೆ ಸಾಧಿತ ಪೋಲ ಅಯ್ನ ಕೇಣ್ಣಾಯೇ ಒಂಜತ್ತಣ್ಣ ಒಂಜಿ ದಿನ ಎಡ್ಡೆ ಸಾಧಿಗೆ ಪೋಪೆ ಆಯ್ಗ ಮೋಕ್ಷೋಲ ತಿಕ್ಕೊಂಡು ಇದ್ದಿನಂಡ ಗೂಂಟೋಗ ಕಟ್ಟನ ಪೆತ್ತದ ಲೆಕ್ಕ ಐತ ಉಳಾಯೇ ಸುತ್ತೊಂದು ಇಪ್ಪಡಾಪು ಈ ಸತ್ಯ ಈ ತತ್ವ ಲೋಕಟ್ಟು ಏತು ಜನಕ್ಕೆ ಅರ್ಥ ಆಪುಂಡ ಆತು ಜನಕ್ಕೂ ಬುಡುಗಡೆ ಎಲ್ಲ ಉಂಡು ಐಕ್ಕು ಬೋಡಾದೆ ಎನ್ನಾನು ನಂಬುನ ಋಷಿಕ್ಕುಳೇಟ ನಾರದೆ ಪ್ರಧಾನ ಇತ್ರಿ ಆಯ ಉಪದೇಶಕರು ಪೆಂಚಮಲ್ಪಲೆ ಎಡ್ಡೆ ಬೇಲೆ ಮಳ್ತುಜರ ಅಕ್ಲೆಗೆ ಫಲೋಲ ಎಡ್ಡೆ ಅಂತನ ತಿಕ್ಕೂಜಿ ಉಪದೇಶ ಕೊರ್ನ ಲೆಕ್ಕ ಮಲ್ತೇರ ದೇವೇರನ್ನು ನಂಬುದು ವ್ರತನೋ ನೇಮನೋ ಪೂಜೆನೋ ಮಳ್ತೇರ ಅಕ್ಲಿಗೆ ಎಡ್ಡೆ ಫಲೋಲ ತಿಕ್ಕೊಂಡು ಇಂಚ ಲೋಕ ನಡತು ಬತ್ತೊಂದುಂಡು
ಎಲ್ಲ ಅಂಚನೆ ಮಿತ್ತು ತೂದು ಮುಕ್ಲೇನು ಮಾಂತ ತೂವೊಂದುಳ್ಳೆ ವಾ ಗುಣೊಡ್ದು ವಾ ಪ್ರಯೋಜನ ವಾ ಗುಣೊಡ್ದು ವಾ ಫಲ ತಿಕ್ಕೊಂಡು ದುರ್ಬುದ್ಧಿ ಮಲ್ತನಾಗ ಹೆಂಚಿನ ಶಿಕ್ಷೆ ತಿಕ್ಕೊಂಡು ಇನ್ನೆಲ್ಲ ತೂವೊಂದೇ ಉಳ್ಳೆ ಈ ಕಾಲಗೂ ಎನ್ನನು ತುಯ್ಯಾರ ಏನೋ ಬತ್ತೇರತ್ತ ಏರವು ದಾಯ ಬತ್ತೆರ ಉಳೈ ಬರಡು ಬುಡ್ಲೆ ಹಾಕ್ಲಿ ಲೋಕನಿಯಂತ್ರಕ ನಿನಗೆ ನಮೋ ನಮೋ ಸಾಕು ನಿನ್ನಾಟ ಮಾಟ ಸಾಕು ನಿನ್ನಾಟ ಮಾಟ ಲೋಕ ನಿಯಂತ್ರಕ ಕರುಣದಿ ನೋಡು ಜಗದ ನೀ ಕರುಣದಿ ನೋಡು ಜಗದ ಜೀವರ ಶೋಕ ಲೋಕನಿಯಂತ್ರಕ ನಿನಗೆ ನಮೋ ಎಂದೆ ಸಾಕು ನಿನ್ನಾಟ ಮಾಟ ನೀ ಕರುಣದಿ ನೋಡು ಜಗದ ಜೀವನ ಶೋಕ ನೀಗ ಸಂಕಟ ಕಾಟ ಲೋಕನಿಯಂತ್ರಕ ಲೋಕನಿಯಂತ್ರಕ ನಿನಗೆ ನಮೋ ಎಂದೇ ದೇವರ ನಾರಾಯಣ ನಾರಾಯಣ ಓ ದೇವರೇ ಬೆರಿ ಬಗ್ಗಾತೆ ತರೆ ತಗ್ಗಾತೆ ನಾರದೆ ರಡ್ ಕೈಲ ಮುಗುಳು ಬೆಳಕ ಜೋಡ್ಸ ಉಂಟುದೆ ಸ್ವಾಮಿ ಅವು ಏಪಲ ಈ ಅಂಚನೆ ಇಪ್ಪುನತ ಎನ್ನದರು ದೇವರೇ ಓ ಈರು ತೆಲ್ತೋ ಒಂದು ಉಲ್ಲರ್ ಅಂದ ಈರ್ನ ತೆಲಿಕೆಡೆ ಈರು ಜಗತ್ತನೇ ನಡಪ ಒಂದು ಉಲ್ಲರ್ ದೇವರ ಇಪ್ಪಡೈನ ಅಂಚತ್ತ ಎಂಕಲ ಹೂವೇ ಕಷ್ಟಡು ಬತ್ತನಲ್ಲ ಈರ್ನ ತೆಲಿಕೆನೆ ತೂತಾಕನೆ ಎಂಕಲ ಕೆಲವು ಸಮಸ್ಯೆ ಅರ್ಥ ಆಗ್ಬಿಟ್ಟು ಎಂಕಲ ಅಡೆಗೆ ಪರಿಹಾರ ಒಂದು ಒಂದುಂಟು ದೇವೇರನ ನಿದ್ರೆ ಬಿಡುತ್ತು ದೇವೇರ ಲಕ್ಕೀರನ ಅಂತ ಒರಿನಗ್ಲು ಮಾತ ಜಪ್ಪಡಾತು ಬರು ಒಯ್ನು ಪನಡಾದು ಬತ್ತನ ಅವು ಮದತ್ತೇ ಪೋಪುಂಡು ಅಂದ ಈರ್ನ ಮೋಡದ ತೆಲಿಕೆ ಅಂಚೆ ಉಂಡು ಆವಡು ಪಂಡ ಹಾ ಕಷ್ಟ ಸುಖ ರಡ್ಡೆಲ್ಲ ಸಮಾನವಾದ ಸ್ವೀಕಾರ ಮಾಡ್ತಾರೆ ಈರು ಓಹೋ ಲೋಕ ನಿಯಂತ್ರಕ್ಕೆ ಎಂದು ಈರನೆ ಪಂಡೆ ಅಂದ ಆ ಆದಿಮಾಯೇ ಈರೆಗ ಅವೇ ಒಂದು ವೃತ್ತಿಲ್ಲ ಕೊರಿಯರು ಸರಿ ಲೋಕ ನಿಯಂತ್ರಕ್ಕೆ ಆಯ್ನ ಈರೇನು ಯಾನದ ಆದ ಪನಡು ಸ್ವಾಮಿ ಕುಲ್ಲಲ್ಲೇ ಮಾತ್ರ ಇರೇ ತೆರಿಪಂಚ ಶಕ್ತಿ ಇರೆಡುಂಡು ಈಯೇ ಉತ್ತರ ಬಣಪಾತ ನಾರದ ಲೋಕ ನಿಯಂತ್ರಕ ఆయన ನೀನು ಅನದಾನ ಎಂದು ಬಂದೋಡು ಲೋಕ ನಿಯಂತ್ರಕ ಅಂದೇ ಬಂದೋಡು ಮೂಜಿ ಮುಕ್ಕಾಲುಗಳಿಗೆ 10 ಲೋಕ ಆಜಿ 14 ಲೋಕಗಳ ಸುತ್ತು ಪ್ರಪಂಚನ ಸಾಮರ್ಥ್ಯ ನೆಂಕು ಕೊರಿಯ ಅಂಡಲ್ಲ ಅಂದ ಕೆಲವೊಂಜಿ ಘಟನೆಗಳನ್ನು ಅಪಾಪಕ ಪಂಡುವಂತೂ ಯಾನು ಸೂಚ್ಯವಾದ ಪನ್ಪೆ ಅಂದ ಕೆಲವರೇ ನನ್ನ ಪನ್ಪೇರಿ ಆಯ್ ಕಲಹ ಪ್ರಿಯ ಎಂದು ಆಂಡ ಯಾನ್ ಪನ್ಪಂಚಿನ ಸಂಗತಿಲು ವಿಚಾರಗಳು ಅವು ಲೋಕೋಗೆ ಕಲ್ಯಾಣ ಪಂಚ ಸಂಗತಿಲು ವಿಚಾರಗಳು ನಿಕ್ಲೆ ಮಾತ್ರ ಗೊತ್ತದ ಸ್ವಾಮಿ ಅಂದಪ್ಪ ಅವೇತ ಘಟನೆಯನ್ನು ನಡೆದು ಪೋಯ ಈ ಲೋಕಟು ಓಹೋ ಒಂಜತ್ತು ಲಡ್ಡತ್ತು ಸಾರ ಸಾರ ಘಟನೆ ಈರು ಬೆರಿಮುಲ್ಲಾತ ಈ ಲೋಕನ ಸಾಂಕ್ಯಾರ ಸರಿ ಆಮೆ ಏಮೆ ಆಯರು ಮೀನ ಆಯರು ಅಂದ ಅಂಚನೆ ವಾಮನೆ ಆಯರು ಪಂಜಿಲಾಯ ಪಂಜಿ ಆತ ತಾಡಿಯರು ಅಂದ ಉಗ್ರ ನರಸಿಂಹ ಆಯರು ಓಹೋ ರಾಮ ಆಯರು ಕೃಷ್ಣ ಆಯರು ಅಂದ ದೇವರೇ ಓ ಇಂದಿಟ್ಟು ಮಾಂತರ ಇರ ಶಕ್ತಿ ಎಂಚಿನ ಪಂಡ ಲೋಕ ಶಾಂತಿ ಇಪ್ಪಡು ಏಪ ದುಷ್ಟರು ಈ ಪ್ರಪಂಚ ಬರ್ಪೇರ ಅಪ್ಪ ಯಾನ್ ನಾನಂಜ ಅವತಾರ ಹೊತ್ತು ಬರ್ಪೆ ಪಂಡರು ಅಂದಪ್ಪ ಧರ್ಮನ್ ಕಾಪಾಡ್ಯಾರ ಯಾನ್ ಬೇತೆ ಬೇತೆ ಅವತಾರ ತಾಳುವೆ ಅಂತ ಪಂಡರು ಅಂದ ಸ್ವಾಮಿ ಕಾಲ ಮುಗಿತಿಜಿ ಒಂಜಿ ಕಾಲಟು ಅವು ಕೃತಯುಗಟು ಅಂದ ಒಂದು ಸಂಗತಿ ನಡತೋ ಇತ್ತ ಅವು ಓಡೆ ಮುಟ್ಟ ಬಂಡ ಒಂಜಿ ಲೋಕೊರ್ತು ಬುಕ್ಕೊಂಜಿ ಲೋಕ ಸಂಗತಿ ನಡತೋ ಇತ್ತ ಅಂದ ರಕ್ಕಸರಿ ಮಧ್ಯೆ ನಿಕ್ಲಮಿತ್ತು ದಾನವೀರ ಮತ್ತು ನಿಕ್ಲಮಿತ್ತು ಸಂಘರ್ಷ ಆಗೋಯ್ತು ಅಂದ ಆ ಇನ್ನು ಪೂರಾ ಮುಗಿನಾಡ
ಬುಕ್ಕೊಂಜಿ ಯುಗಕ್ಕೂ ತ್ರೇತಾಯುಗಕ್ಕೆ ಬರ್ತಾರೆ ಅಂದು ರಾಮಯ್ಯ ತೋಜಿಯಾರು ಅಪಗಲ ಒಂಜಿ ದ್ವೀಪಗೂ ಒಂದು ಸಂಘರ್ಷ ನಡತಂಡು ಅಂದು ಈ ಧರ್ಮ ಪನ್ಪುನ ಪೆತ್ತ 4 ಕಾರ್ಡ್ ಉಂತೋಯ್ತನಿಗೆ ತ್ರೇತಾಯುಗಟ್ಟು ಅಂದು ಆನ ತ್ರೇತಾಯುಗಡದು ಮೂಜಿ ಕಾರ್ಡ್ ಉಂತುನಿಗೆ ಅಂದು ದ್ವಾಪರ ಬತ್ತನ ಸ್ವಾಮಿ ಕೃಷ್ಣಾವತಾರ ತಾಳಿ ಅಂದು ಧರ್ಮ ಸಂಸ್ಥಾಪನೆ ಮಾಡ್ತಾರೆ ಅಪಗಲ ಈ ಧರ್ಮ ಪನ್ಪುನ ಪೆತ್ತ ರಡ್ಡು ಕಾರ್ಡ್ ಉಂತುನಿಗೆ ಅಂದು ಇನ್ನು ಈ ಧರ್ಮ ಪನ್ಪುನ ಒಂಜಿ ಕಾಮಧೇನು ಒಂಜಿ ಕಾರ್ಡ್ ಉಂತುನೋ ಒಂಜಿ ಸಂಗತಿ ವೇದನೆ ಒಂದುಂಡು ಓಹೋ ಎಂಕಲ ಶೋಕೊಡಿಪ್ಪುನಗ ಈ ಅಶೋಕ ಆತ ಉಳ್ಳಾರ ನಾರದ ಧರ್ಮ ಒಂಜಿ ಕಾರ್ಡ್ ಉಂತುಂಡು ಪೆತ್ತದ ಸ್ವರೂಪಡು ಒಂಜಿ ಕಾರ್ಡ್ ಅಂಡ್ಲ ಉಂತುಂಡೊಂದು ಸಮಾಧಾನ ಪಡೋಡ ಅತ್ತೆ ಮೂಜಿ ಕಾರ್ ಇದ್ಯತ್ತ ಅಂದ್ ಕಣ್ಣನೇರಿ ಜಪಡಾವಡ ಒಂದು ತೂಂಟ ಇನ್ನು ಮೋನೆ ತೂನಗ ನೆನಕ್ಕೆ ಭಾರಿ ದುಃಖ ಇಲ್ಲಕ ತೋಜುಂಡತ್ತ ಸ್ವಾಮಿ ಓ ಪನ್ಪುನಂಚಿನ ನಿಜವ ಮನಗಿಲ್ಲ ನೆಮ್ಮದಿ ಮಗುವಿನದಿ ಬದುಕಿ ದಾರಿ ಕಾಣರೈ ಪ್ರಪಂಚದಿ ನಾರಾಯಣ ನೀ ಕೇಳು ನಿಜವ ಹರಿಯೇ ನಾರಾಯಣ ದೇವರೇ ನಾರದ ಏನನ ಇರು ಸುಜ್ಞಾನಿಂದ ಪಂಡನುಲ್ಲಾರು ಅತ್ತ ಸುಮನಸೇಂದು ಪಂಡನುಲ್ಲಾರು ಅತ್ತ ಅವು ಪೂರ ಅಂದ ಸ್ವಾಮಿ ಅನ್ನ ಏನ ನಿಯಂತ್ರಣ ಇಪ್ಪನ ಇರ ನಿಯಂತ್ರಣ ಇಡತ್ತೆ ಸ್ವಾಮಿ ಎಂಕಲ ಒಂಜಿ ಆಶ್ಚರ್ಯ ಆಪುಂಡು ಹಾ ಲೋಕಡು ಎಂಚ ಜೀವರಾಶಿ ನಡತ್ತೊಂದುಂಡು ಹಾ ಏರೇರು ವಾವ ಕೆಲಸ ಮಲ್ಪೇರು ವಾ ಫಲನ ಅನುಭವಿಪವೇರು ಅಯ್ನ ಮಾಂತ ತೂಪುನ ಈ ತೂದು ಎಂಕ ಪಣೋಡು ಮಾತ್ರ ಅಂಡ ನಿನ್ನನು ತುನಗ ನಿನ್ನ ಕಣ್ಣಡು ನೀರು ಜತ್ತೊಂದುಂಡು ಅಯ್ಯೋ ದೇವರೇ ಇಂಚಾಂಡೆ ಲೋಕವು ಕಷ್ಟಾಂಡು ಬಣ್ಣತ್ತು ಈ ಕಣ್ಣು ನೀರು ಬಾಡಪ ಮಂಡ ಅರ್ಥದ ಇದ ಸ್ವಾಮಿ ಇಕ್ಕ ಅಕ್ಲಿಡ್ತು ಪ್ರತ್ಯೇಕವಾದ ತೂಯರ್ನೇ ಆಪುಜಿ ದಾಯಗ ಆಪುಜಿ ದಾಯಗ ಐಕ ಲಿಪ್ತಿ ಎಂದು ಪುದಾರ ಈ ಲಿಪ್ತಿ ನಿಕ್ಕ ಬರಡ ಐನಾತ್ ಈ ವೈರಾಗ್ಯ ವಶಯ ಅದ ಐನ ಮಾತ ದೂರಡುಂದು ತುತುವಡು ಸಾಕ್ಷಿ ಎಂದು ಬಣ್ಪುನ ಈ ಪಂಡತ್ತ ಕೃತಯುಗಟ್ಟು ಎಂಚೈತಂಡೆ ದ್ವಾಪರಗಾನಗ ಎಂಚಾಂಡ್ ಇತ್ತ ಕಲಿಯುಗಟ್ಟು ಇಂಚ ಅವನುಂಡತ್ತ ದೇವರೇ ಯುಗ ಧರ್ಮ ಅಂದೈಕ ಬುದಾರ ಆಯಾ ಯುಗಟ್ಟು ಅಂಚಂಚನೇ ಆವಡು ಅಂಡ ನಾರದಾಗ ಸಾಕ್ಷಿಯಾತು ಉಂತೋಡ ಏನಾಯಗ ಅಯ್ಯೋ ದೇವರೇ ಕಣ್ಣ ನೀರು ಬರ್ಪುಂಡು ಇಂಚಾಂಡ್ ಅಪಗ ಎಂಕು ತೋಜುಂಡು ಈಲ ಪೂರ್ಣ ಬುಡುಗಡ ಲೆಕ್ಕ ತೋಜುಜ್ಜಿ ನಿಕ್ಲಾ ಇನ್ನೊಂಜಿ ಅಂಟಾಪುನ ಒಂಜಿ ಸ್ವಭಾವ ಅಂಟಾವಣ್ಣ ಒಂಜಿ ಸ್ವಭಾವ ತೋಜುಂಡು ದಾಯಗ ಇಂಚಾಪುಂಡು ಐಕ್ಲ ಉತ್ತರ ಅವೇ ಯುಗ ಧರ್ಮ ಈ ಯುಗಟ್ಟು ಇಂಚನೆ ಆವಡು ಸ್ವಾಮಿ ಅಂಚ ಆಯರ್ ಪಣ್ಪೆ ಅಂಚ ಆಯರ್ಲ ಒಂಜಿ ಕಾರಣ ಉಂಡು ಆಯ್ತಾ ಕಾರಣ ಮಾಯಾ ಅಂದುಂಡು ಮಾಯಾ ಅಂದ ಬಂಡದಾದ ಅವು ವಿಷ್ಣು ಶಕ್ತಿಯೇ ಅವು ನನವಂಜಿ ಸ್ವರೂಪಡು ಜೀವನು ಮುಚ್ಚೊಂದುಂಡು ಇದು ಒವ್ವೇ ಆವಡ್ ಮುಚ್ಚಿದ ಪಾಡ್ನೆಗ ಇನ್ನ ಸ್ವರೂಪ ತೋಜುಂಡ ಲೋಕೋಗು ಏನು ಆಚ್ಛಾದನ ಅಂದ್ ಪೆರೈಕ್ ಅಂಚನೆ ಒಂಜಿ ಮೋನೆಗೆ ಒಂಜಿ ಕುಂಟು ಪಾಡ್ನ ಲೆಕ್ಕ ಮೋನೆ ತೋಜುಜ್ಜಿ ಕುಂಟು ಮಾತ್ರ ತೋಜುಂಡು ನಿಕ್ಲ ಈ ಆವರಣ ಮಾಯಾ ಪ್ರಭಾವ ಆಯ್ಲೆ ಲೆಕ್ಕ ತೋಜುಂಡು ಈ ಐತ ಬಗ್ಗೆ ಆಲೋಚನೆ ಮಲ್ಪೊಡೊಂದು ಜಿ ಲೋಕ ನಡಪುನೇ ಅಂಚ ಆಂಡ ಯುಗಡ್ದು ಧರ್ಮದ ಶಕ್ತಿ ಕಡಿಮೆ ಒಂದುಂಡು 4 ಕಾರ್ಡ್ ಉಂತೊಡಾಯನವು ಮೂಜಿ ಕಾರ್ಡ್ ಉಂತೊಡಾಯನವು ರಡ್ಡು ಕಾರ್ಡ್ ಉಂತೊಡಾಯನವು ಒಂಜೇ ಕಾರ್ಡ್ ನನಪಗ ಕಾರೇ ಜಂದ ಪೋವ ಇಂಚಿನ ಒಂಜಿ
ಆಲೋಚನೆ ನಿಕ್ಕ ಬತ್ತನ ಬಂಡ ಲೋಕಕ್ಷೇಮದ ಬಗ್ಗೆ ನಿಕ್ಕ ಎಚ್ಚರಿಕೆ ಉಂಡು ಒಂದು ಅರ್ಥ ನಾರದ ಎನ್ನ ಭಕ್ತಿ ಅಂಚಾತೆ ಭಗವದ್ಭಕ್ತ ಆಯ್ನಾಯಗ ಭಾಗವತ ಅಂದು ಪುದಾರ ಭಾಗವತೆ ಕಣ್ಣನೀರು ಪ್ರಜಾಪಡ ಅಂಡ ಎಂಚ ಅತ್ತ ಭಾಗವತ ಕಣ್ಣನೀರು ಬರೆಯರ ಬಲ್ಲಿ ಅಣ್ಣ ಬರ್ಪುಣ್ಣೊಂದು ಮಂಡ ಆಯ ತೊಡಗಿ ಸಾಯನ ಹೆಚ್ಚಣ್ಣದ ಅರ್ಥ ಈ ಆ ಲಿಪ್ತಿನ ಬಿಡೋಡು ನಿರ್ಲಿಪ್ತ ಅವಡು ಅಂಚಿನ ನಿರ್ಲಿಪ್ತವಾದ ಸ್ಥಿತಿಲು ಲೋಕನು ತೂಯರ ಕಲ್ಪೋಡು ಆವಡು ಅಂಚಿನ ಶಕ್ತಿ ನಿಕ್ಕ ಬರಡು ಅಂಡ ಈ ಲೋಕದ ಜನಕ್ಕಳು ಮಾತ್ರ ಸರಿಯಾದ ಸಾಧನೆ ಸಾಗೊಂದಿಪ್ಪೋಡು ಇದು ದಾದ ಕೊರತೆ ಅಂಡ್ಯ ನಾರಾಯಣ ದೇವರೇ ಓ ಸುರುಟೇ ಯಾನ್ ಪಂಡೆ ಲೋಕ ನಿಯಂತ್ರಕ್ಕೆ ಈರು ಅಂದು ಕುಲ್ನಲ್ಲೇ ಪ್ರತಿ ಹೆಜ್ಜೆಲ್ಲ ಅದು ಇರ ಗೊತ್ತಾಪುಂಡು ಅಂದು ಪ್ರತಿ ಜೀವರಾಶಿಲು ಎಂಚ ನಡಪುವ ಪ್ರಪಂಚಡು ಅವು ಎಂಚ ಪೋಂದುಂಡು ಅಂಚ ಮಂಡದು ಓಳೋಳು ತತ್ತನ ಅಡೆ ಮಾತು ಏನು ಕೈಬಾಡ್ಯಾರ ಬಾರೆದ್ದಿ ವಸು ದೈವ ಕುಟುಂಬಕಂ ವಸು ಬಂಡ ಒಂಜಿ ವಸ್ತು ಅವು ದೇವರೇ ಸಮಾನ ಅಂತ ಬಂಡ ಇದ್ದಾರೆ ಒಂಜಿ ಮರ ಅಂಡಲ ಇನ್ನು ಪೂಜೆ ಮಾಡ್ಪಂಚ ಪೂಜನೀಯ ಮನೋಭಾವ ಒಂಜಿ ಪ್ರಾಣಿ ಪಕ್ಷಿ ಅಂಡಲ ಆಯ್ಕೆ ದೇವರನ್ನು ತೂಪಿನಂಚಿನ ಸಂದರ್ಭ ಒಂಜಿ ಜೀವ ಉಂಡು ನನಗ ಒಂಜಿ ಕಲ್ಲ ಆವಡು ಮರ ಆವಡು ಪರಿಪಿನ ನೀರಾವಡು ಜಲ ಆವಡು ಅಗ್ನಿ ಆವಡು ಪ್ರತಿಯೊಂಜಡ್ಲ ದೇವರನ್ನು ತೂಡು ಆ ಮೂಲಕವಾತ್ ನಮ್ಮ ಸಾಯಜ್ಯನು ಸೇರಡು ಪನ್ಪಣಂಚಿನ ಆ ಕೃತಯುಗದ್ದು ಬತ್ತು ದ್ವಾಪರ ಯುಗ ಮುಟ್ಟಲ್ಲ ಪಂಡುವಂತ ಒಂಜಿ ಧರ್ಮ ರೇಖೆ ದಾನ ಉಂಡ ಇಂಚನೆ ಜೀವನ ನಡಪೋಡು ಅಂಚನ ಮಾತ್ರನಿಗೆ ಸಾಯಜ್ಯ ತಿಕ್ಕು ಪಂಪಣಂಚಿನ ಮಹಾ ಸಂಗತಿಲು ಏತೋ ಸಂಗತಿಲು ಈ ತೊರ್ಪದ ಉದಾಹರಣೆ ಮೂಲಕ ತೋಜತ್ತು ಕೊರಿಯಾರ ಅಂದು ಅವು ಪೂರ ಕಥೆಯಾತೆ ಉರಿಯೊಂದುಂಡಾ ಒಂಜಿ ಜಿಜ್ಞಾಸೆ ಇಂಕ ಮುಡುಂದು ಸ್ವಾಮಿ ಓಹೋ ಒಟ್ಟಾತ ದಾದಲ ನಮ್ಕದ ಸ್ವಾರ್ಥ ಹೆಜ್ಜಿ ಈ ಜಗತ್ತಿನ ಪ್ರತಿ ಒಂಜಿ ಜೀವರಾಶಿಲ ಪ್ರತಿ ಜೀವಳ ಧರ್ಮೋಟ್ ನಡಪಡು ಒರಿಯಾಗ ತಾಂಡಂತೆ ಅದು ಅಣ್ಣೆ ಮೆಗೆ ಲೆಕ್ಕ ಮೆಗಿ ಪಗೆ ಅಣ್ಣೆ ಲೆಕ್ಕ ತೊಂದಣಿಗಡಿ ಇಪ್ಪಡು ಅನ್ಪಣಂಚಿನ ಯೋಚನೆ ಈರ್ ಬೇತೆ ಬೇತೆ ರೂಪ ತಾಳಿಯಲ್ಲ ಈರ್ನ ಸ್ವಾರ್ಥ ಇಟ್ಟು ದಾಲ ಇದ್ದೀವ ಸ್ಪಷ್ಟವತೆ ಉಂಡು ಸ್ವಾಮಿ ದೇವರ ಸ್ವಾರ್ಥ ಉಂಡು ನಾರದ ಆ ಸ್ವಾರ್ಥ ಇಜ್ಜೀದ್ ಮನ್ಪಣ ಸಾವಿರ ಅಗಲಿಗೆ ತೋಜನ್ ಮಣ್ಣಲ್ಲ ಜನಕ್ಕೂ ಅರ್ಥ ಮಂತ ಸ್ವಾಮಿ ಅಂದು ಒಂಜಿ ಕಾಲಟು ಧರ್ಮ ಅಪ್ಪೆ ಅಮ್ಮೆ ಹೊಂಡ ಎಂಚ ಹೊಂಡ ದೇವರಿಂದ ನಟು ಹೊಂಡೋಯ್ತಾರೆ ಅಂಚಿನ ಈ ಕಲಿಯುಗೊಟ್ಟು ಅಪ್ಪೆ ಅಮ್ಮನ ತಾಂಕೆರ ತೀರಂದ್ರೆ ಗೊತ್ತಿಜ್ಜಿ ಅಗಲಿಗೆ ಪ್ರಾಯ ನಾನಗ ಅಗಲಿನ ವೃದ್ಧಾಶ್ರಮ ಸೇರ್ಸ ಕಾಲಘಟ್ಟ ಬತ್ತನ ತಂದದ ಕಣ್ಣೀರು ಬತ್ತೊಂದು ಸ್ವಾಮಿ ಪೆದ್ದಿ ಅಪ್ಪೆನು ತೂವಂದೆ ತಟ್ಟಿದ ತುದಕ್ಕದಕ್ಕನಂಚಿನ ಒಂಜಿ ಪರಿಸ್ಥಿತಿ ಯಾನು ತೂವೊಂದುಲ್ಲೆ ಅಮ್ಮೇರನ್ನು ಕಾರಿಜ್ಜಿ ಕುರುಡೇ ಪಂಡದ ನಟ್ಟು ಅಂಚಿನ ಅತ್ತಿ ಅಂಚಿನ ಸಾಧಿಗೆ ಈ ಜನಕ್ಕಳು ಪಾಡೊಂದು ಪರಿಸ್ಥಿತಿ ತೂವೊಂದುಲ್ಲೆ ಸ್ವಾಮಿ ಈಗ ತೆಲಿತೊಂದೇ ಉಳ್ಳರು ಲೋಕ ನಿಯಂತ್ರಕ್ಕೆ ತೆಲಿತೊಂದೇ ಉಳ್ಳರು ಈಗ ನಾ ತೆಲಿಕೇನೆ ಆಗಲಾಗಲು ದುರುಪಯೋಗ ಪಡೊಂದುಲ್ಲೆ ನನಗೆ ಆಂದುಂಡು ಸ್ವಾಮಿ ದಾಯ ಗೊತ್ತುಂಡ ಈ ಜಗತ್ತು ನಡಪಣ್ಣೆ ಒಂಜಿ ವಿಶ್ವಾಸಡು ಈ ಜಗತ್ತು ನಡಪಣ್ಣೆ ವಿಶ್ವಾಸರು ಅಪ್ಪಡ ವಿಶ್ವಾಸ ಅಮ್ಮಡ ವಿಶ್ವಾಸ ಅಣ್ಣಡ ವಿಶ್ವಾಸ ಸಹೋದರ ಭಾತೃತ್ವ ಇದ್ದಂತೆ ವಿಶ್ವಾಸನೆ ಇದ್ದಂತೆ ಸ್ವಾರ್ಥ ಮನೋಭಾವ ಕೇವಲ ಎನ್ನವೇ ಪೂರ ಎಂಕೆ ಮನೋಭಾವ ನಟು ಜನಕ್ಕನ ಈ ಮನೋಸ್ಥಿತಿ ದಾಯಿಂಚ ಬತ್ತನದ ಎಂಕ ಅರ್ಥ ಹೊಂದಿಜ್ಜಿ ಒಂಜಿ ಕಾಲಟು ಯಜ್ಞ ಯಾಗ ನಡತಂಚಿನ ಈ ಶ್ರೇಷ್ಠವೈನಂತನ ಈ ಭೂಮಿ ಭೂಲೋಕ ಇನ್ನು ಆ ಯಜ್ಞ ಯಾಗಾದಿಲು ಮಗತು ಬಿಡ್ತೇರು ಮಂತ್ರಹೀನ ಮಂತ್ರಟ್ಲ ದೋಷ ಕ್ರಿಯಾಹೀನ ಕ್ರಿಯೆಗಳ ದೋಷ ಪ್ರತಿ ಹೆಜ್ಜೆಗಳ ದೋಷ ದಾಳ ಪೂಜೆ ಎಂದು ಓಡೆ ಮುಟ್ಟ ಪಂಡ ವರ್ಣಾಶ್ರಮ ಅಂದಿತ್ತು ಸ್ವಾಮಿ ಕ್ಷತ್ರಿಯ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಆಯೆ ಮನ್ಪಣ ಕರ್ಮಣ ಆಯೆ ಮಲ್ಪಡು ಬಂಡಿತ್ತು ದೇವರೇ ಒದಗಿಸಿಕೊಂಡಂಚಿನ ಈ ಒಂಜಿ ಕಾಲಘಟ್ಟಲ್ಲ ಮದತ್ತು ಬಿಡ್ತು ಬ್ರಾಹ್ಮಣಯನಿ ಬ್ರಾಹ್ಮಣತ್ವವನ್ನು ಮನ್ಪಂತೆ ಆಯೆ ವ್ಯಾಪಾರ ಅಥವಾ ಇನ್ನಂಚಿನ ಮೋಸಗಾರ ಮನ್ಪಂಚಿನ ದೇವರನ್ನು ಭಕ್ತಿ ಆರಾಧಿಸದ ಜನಗಳಿಗೆ ಬುದ್ಧಿವನ್ನು ಪಡಿಸಿನ ಬ್ರಾಹ್ಮಣರೇ ಬ್ರಾಹ್ಮಣತ್ವವನ್ನು ಮರೆತು ಬಿಡಿಯರು ಕ್ಷತ್ರಿಯರಾಯನಗಳಂಚನೆಗಳು ಯಥಾ ರಾಜ ತಥಾ ಪ್ರಜಾ ಯಾಜಂಚೆ ಪೊಳಂಚನೆ ಪ್ರಜಕ್ಕಳು ರಾಜನ ದೇವರಿಗೆ ತೂಡುವ ಪಂಜಿ ವ್ಯವಸ್ಥೆ ಇರುವಂತ ಬರ್ತಿತ್ತಾರೆ ಆಂಡ ಪ್ರಜಕ್ಕಳು ರಾಜಗಳ ಹೊಂದಾಣಿಕೆ ಇಜ್ಜಿ ರಾಜ್ಯ ಕಠಿಣವಾತು ಕ್ರೂರವಾತು ಪೋಯಿ ಎನ್ನ ಸಾಮ್ರಾಜ್ಯ ಒರಿಯಡು ಒಂದು ಬುಕ್ಕೊಂಜಿ ಸಾಮ್ರಾಜ್ಯಕ್ಕೂ ಆಯೆ ಸೂದಕ್ಕನಂಚಿನ ಪ್ರಸಂಗ ತೋಜದುಂಡು ಸ್ವಾಮಿ ಮಲ್ಲ ಸೂತದ ಉಂಡೆ ದಕ್ಕೊಂದು ಉಲ್ಲೇರು ಇಡೀ ಪ್ರಪಂಚನೇ ಪೊಡಿದೆ ಪೊಡುವ ಒಂಜಿ ಕೆಟ್ಟ ಮನೋಭಾವ ಆಂಡ ಒಂಜಿ ವ್ಯಾಪಾರ ಮನೋಧರ್ಮ ಅಂದುಂಡು ವ್ಯಾಪಾರ ಮನೋಧರ್ಮ ಅಂತ ವ್ಯಾಪಾರ ಮಲ್ಪಂತೆ ಮೋಸ ವಂಚನೆ ಮಂತ್ ಕಲಬೆರಕೆ ವಸ್ತುಲ ಮಾರಾಟ ಮಂತದ್ದು ಐಟ್ಲಾ ಮೋಸ ಮಂತೊಂದುಲ್ಲೇರು ಆ ಚರಣ ಸೇವೆ ಮನ್ಪಂಚಿನ ಸೂತ್ರೆ ಮನ್ಪಣ ಸೇವೆ ಮಂತದ್ದು ದೇವರನ್ನು ತೂವೋಡು ನಿಜವಾಯಿನ ದೇವರೇ ಏರ್ಬಂಡ ಶೂದ್ರೆ ಆಯೆ ಸೇವೆ ಮನ್ಪಡು
ಆ ಸೇವೆಟ ದೇವರನ್ನು ತೋಜಂಬಿಡು ಆ ಸೇವಾ ಮನೋಭಾವನೆ ಮದತ್ತು ಬಿಡುತ್ತೆ ಮನುಷ್ಯ ಸ್ವಾರ್ಥ ಅಂತ ತುಬೈ ವರ್ಣಾಶ್ರಮನೆ ಇಜ್ಜಿ ಗುರು ಸಂಗತಿ ಸ್ವಾಮಿ ಗುರುಕು ಒಂದು ಗೌರವ ಕೊರಡು ಗುರು ಬಂಡ ದೇವರನ್ನು ತೋಜೈನೇ ಗುರು ಈ ಜಗತ್ತಿನ ಗುರು ಬಂಡ ಅಂಚಿನ ಶಕ್ತಿಗೆ ಮಲ್ಲ ಶಕ್ತಿನ ಕೊರಿಯರು ಈರ್ಲಾತೆ ಗುರುಗೂ ಹೆಚ್ಚಿನ ಪ್ರಾಶಸ್ತ್ಯ ಕೊರಿಯರು ಆ ಅಂಚಿನ ಗುರುಕ್ಕೂ ಮರ್ಯಾದೆ ಇಜ್ಜಂತೆ ಪೋಂಡು ಅಕ್ಲ ಅಂಚಿನ ವಿದ್ಯಾರ್ಥಿ ಗುರು ಕೊಡ್ತಾನೆ ಗುರುಕುಲಟು ಕಲ್ತಿನಂಚ ವಿಚಾರ ಸಂಗತಿಲೇನೆ ಅಕ್ಕಲು ಬೇತ ದುಷ್ಟ ಶಕ್ತಿ ಉಪಯೋಗ ಹೊಂದುಲ್ಲೇರು ಸ್ವಾಮಿ ವಿದ್ಯಾವಂತರೇ ಐತೆ ಭಯೋತ್ಪಾದಕರ ಹೊಂದುಲ್ಲೇರು ವಿದ್ಯಾವಂತರೇ ಖಾಲಿ ಕಲ್ತದ ತೋಟ ಕೃಷಿ ಮಂತೊಂಚಿನ ಕೃಷಿಗೆ ಆಯೇ ದೇವರನ್ನು ಹೊಂದುಲ್ಲೆ ಕೃಷಿ ಮನಸ್ಸು ಆಯನ ಉಂಡು ಅಣ್ಣ ವಿದ್ಯಾವಂತರು ಅಂಚ ಹೊಂದಿಜ್ಜರು ಸಾಧಿ ತತ್ತದು ಪೋತೇರು ಏಪ ಒಂಜು ಕಾಲಡು ಯಜ್ಞ ಯಾಗ ಯಾದ ಮಂತದ ದೇವರನ್ನು ಒಲಿಸ ದೇವರ ಹವಿಸ್ಸನ್ನು ಸ್ವೀಕಾರ ಮಂತ ಇತರ ನಿಕ್ಲುಪುರ ದೇವೇಂದ್ರ ದೇವತೆಲು ಆಂಡ ಕಲಿಯುಗೊಡು ಒಂಜಿ ಸಂಗತಿನ ಕೊರಿಯಾರು ದೇವರನ್ನು ಒಲಿಪೆರ ಬೇತ ಊಳ ಶಕ್ತಿ ಇಜ್ಜಿ ಭಜನೆ ಉಡು ಬಂಡಿತ್ತು ಆಂಡ ಭಜನೆ ಇಜ್ಜಿ ಸ್ವಾಮಿ ಭಜನದ ಅಜನನೆ ಕೇಳೊಂದಿಜ್ಜಿ ಓಲೆ ಪೋಣಲ್ಲ ಬೇತೆ ಬೇತೆ ನೃತ್ಯ ಒಂದುಂಡು ಆ ಭಜನೆ ಸಂಗತಿ ಇಜ್ಜಿ ಒಂಜಿ ಧಾರ್ಮಿಕವಾಯಿನ ವಿಚಾರ ಇಜ್ಜಿ ಪೂಜೆ ಪುರಸ್ಕಾರ ನಡತೊಂದಿಜ್ಜಿ ನಡತೊಂದಿತ್ತಲ್ಲ ಐಕ್ ಸರಿಯಾಯಿನ ಜನಕ್ಕೂ ಸೇರೊಂದು ಇಜ್ಜೇರಿ ಒನಸ್ಸುಗ ನಗ ಸೇರ್ಪೇರಿ ಆಡೆ ಮುಟ್ಟದ ಪೂಜಾ ಸಂಗತಿಗಳು ಏರ್ಲ ಬರ್ಪುಜ ಸ್ವಾಮಿ ಓವಾಳ ಈ ಧಾರ್ಮಿಕ ವಿಚಾರಗಳು ಬರ್ಪುಣ ಸಂಗತಿ ಉಂಡು ಬಂದಾಗ ಇನ್ನು ಕೇರ್ನಗಳು ಏರ್ಲಜ್ಜೆ ಸ್ವಾಮಿ ಅವೇ ಓವಾಳಂಜಿ ಗಲಾಟೆ ಅನಾಗ ಧರ್ಮ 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 ಅಂತ ಪಂಡೊಂದುಲ್ಲೇರು ಆಂಡ ಮೂಳಂಜಿ ಎಡ್ಡೆ ಸಂಗತಿ ನಡತುಂಡು ಒಂದು ಧಾರ್ಮಿಕ ವಿಚಾರ ನಡತುಂಡು ಒಂದು ಧಾರ್ಮಿಕ ಶ್ರವಣ ಕೇಳಲೆ ಪಂಡಿತ ವ್ಯವಸ್ಥೆ ಮಂತಂಡ ಐನ್ನು ಕೇರ್ನಗಳು ಏರ್ಲಜ್ಜಿ ಸ್ವಾಮಿ ದೇವರಟ ಭಕ್ತಿ ಕಡಿಮೆ ಆತಂಡು ಈ ಸ್ವಾರ್ಥ ಮನೋಭಾವ ಎನ್ನವೇ ಪಂಡ ಈ ಕೆಟ್ಟ ಮನಸ್ಥಿತಿ ಲೋಕ ನಿಯಂತ್ರಣ ತತ್ತದು ಪೋವುದುಂಡು ಅಂದ ಇಂಕ ವೇದನೆ ಆಗುಂಟು ಸ್ವಾಮಿ ಇದಕ್ಕೆ ಮೂಲ ಕಾರಣದಾದ ಗೊತ್ತು ಸ್ವಾಮಿ ದೇವರಟ ಭಕ್ತಿ ಇಜ್ಜಿ ಅಪ್ಪ ಅಮ್ಮಟ ಪ್ರೀತಿ ಇಜ್ಜಿ ಸಹೋದರಟ ವಾತ್ಸಲ್ಯ ಇಜ್ಜಿ ಅಣ್ಣೆ ತಮ್ಮೆಗಿ ಇಜ್ಜಿ ಕೇವಲ ಏನು ಬದುಕೊಳ್ಳೋ ಸ್ವಾರ್ಥ ಮನೋಭಾವ ಮನುಷ್ಯರು ಬದುಕೊಂಡಿಲ್ಲ ಸ್ವಾಮಿ ಇದಕ್ಕೆ ದಾದ ಪರಿಹಾರ ದೇವರೇ ಕೊಂಚ ಪಾತಾರ ಪಂಪೆ ತಾರಾನಾಥೆ ಎಂದವರು ಇವ್ರಲ್ಲೇ ಗೊತ್ತುಂಡ ಏರಾಯ್ ಏರು ಸ್ವಾಮಿ ತಾರಾನಾಥೆ ಬಂಡೆ ಚಂದ್ರಗ್ ವೃದ್ಧಿಲ ಉಂಡು ಕ್ಷಯಲ ಉಂಡು ಅತ್ತ ಅಂದ್ ತಿಂಗಳೊಟ್ಟು 15 ದಿನ ತೋಜೊಂದಿಪ್ಪೆ 15 ದಿನ ತೋಜುಜಿ ಪುಣ್ಣಮೆ ದಾನಿ ಪೂರ್ಣ ಚಂದ್ರೆ ತೋಜುವೆ ಅಮಾಸ್ಯ ದಾನಿ ತೋಜು ಇದ್ದಿ ಎಲ್ಲ ಬುಲ್ಪೇರ ಅಯ್ಯೋ ಚಂದ್ರೆ ತೋಜುಜಿ ಇದ್ಯತ್ತ ಪಿರ ಪುಣ್ಣಮೆ ಬನ್ನಾಗ ಪೂರ್ಣ ಚಂದ್ರ ಬಾನಡು ತೋಜುವೆ ಈ ವಿಶ್ವಾಸ ಉಂಡು ಲೋಕಡು ನಮ್ಮಂತ ಈ ಪಣ್ಣ ಎಂಕ ಅರ್ಥ ಉಂಡು ಇನ್ನು ಮಂದ ಎಂಚ ಗೊತ್ತಾ ಚಕ್ರದ ಲೆಕ್ಕ ಒಂಜಿ ಚಕ್ರೋಡು ಒಂಜಿ ಭಾಗ ಮಿತ್ತು ಬಂದಾಗ ಬುಕ್ಕೊಂಜಿ ಭಾಗ ತಿರ್ತು ಪೋಪು ಯುಗ ಧರ್ಮ ಅಂದ ಏನು ಪಣ್ಣ ಇನ್ನೆ ಐಕ್ಕು ಪಂಡತಿ ಆತ್ಮ ಅಂತ ತರ ಬೆಚ್ಚ ಮಲ್ಪೊಡು ಇಜ್ಜಿ ತಗೊಂಡು ಈ ಪಂಡ ಪೂಜೆಗಳು ಎಲ್ಲ ಬರ್ಪುಜೇರು ಒಣಸುಗ ಅನಗ ಬರ್ಪೇರು ಸರಿ ಬರ್ಪೇರು ಒಣಸುಗ ತುಂಬೆ ಪೂಜೆಗಳ ತುಂಬೆ ಬತ್ತು ಕುಳ್ಳು ನಕಲು ಇದ್ಯಾರ ಲೋಕಡು ಕಡಿಮೆ ಉಳ್ಳೇರು ನಮ್ಮ ಐನೂತು ಓಡು ಇತ್ತಮ್ ದಾಲಾ ಇದ್ದಿಂದ ಆತಜಿ ಅಂಚಿನ ಒಂಜಿ ಪ್ರವೃತ್ತಿ ಉಂಡು ಆ ಪ್ರವೃತ್ತಿ ಜಾಗೃತ ಮಾತು ಮಿತ್ತು ಬರೋಡು ವಿಷಯ ಆತ ಅತ್ತ ಯಜ್ಞ ಯಾಗೋನೇ ಇದ್ದಿ ಒಂಜಿಲ ಇಜ್ಜಿಂದ ಆತ ಜತ್ತ ಅವಳು ಏರೋ ಒರಿಯಂಟ್ಲ ಎಡ್ಡೆ ಬೆಲೆ ಮಲ್ತೊಂದು ಉಳ್ಳೇನ ಇದ್ಯಾ ಲೋಕನೇ ಪಡಿದೆಪ್ಪನೆ ತಪ್ಪೊಂದು ಮಣಪುನಕ್ಲ ಇಜ್ಜೇರ ಅಪಗ ಒಂಜಿ ಪ್ರಜ್ಞಾ ಜಾಗೃತಿಯಿಂದ ಮಣಪುನ ನರಮ್ಮನೆಡ ಉಂಡು ಅವು ನನ್ನಲಾಳ ಅಕ್ಕದು ತೋಜನ ಲೆಕ್ಕ ಪ್ರವೃತ್ತಿ ಪ್ರಕಟಾಪನ ಲೆಕ್ಕ ನಮ್ಮ ಮಲ್ಪೋಡು ಐಕ್ ದಾದ ಸಾದಿ ಇಂದೋತ್ತ ನಿನ್ನ ಚಿಂತೆ ಐಕ್ ಸಾದಿ ಉಂಡು ನಾರದ ಉಂಡು
ಆಯ್ನ ವಿಷಯ ಎಂದು ನಿಕ್ಕ ಅರ್ಥ ಯಾರ ಒಂಜಿ ಉದಾಹರಣೆ ಕೊರ್ಪೆ. ಒಂಜಿ ಬಾಲೆ ಎಲ್ಲಿಯಪ್ಪನಾಗ ಅಪ್ಪನ ಪೇರು ಬರದ ಮಲ್ಲೆ ಅಂಡ್ ಐಕೆ ಕೂಳಿನ ಬತ್ತಂಡು ಅವು ಉಣ್ಪುದು ನೋಡು ಅಂದಾತ್ತ ಅಂದೆ ಅಂಡ ಕೆಲವು ಜೋಕುಲು ಮಣ್ಣುಲ ತಿನ್ಪ ದಯಗ ಬಣಾಪುಂಡು ಇನ್ನು ತಿನ್ನೋಡು ಇನ್ನು ತಿನ್ಯಾರ ಬಲ್ಲಿಂದ ಗೊತ್ತಿದ್ದಿ ಅಂಚಾತ ಮಣ್ಣು ತಿನ್ಪುಂಡು ಮಣ್ಣು ತಿನ್ನಾಗ ಅಪ್ಪೆ ಮಲ್ಪೊಡುದಾದ ಅವು ಮಣ್ಣು ತಿನ್ಪುನ ಸರಿ ಅತ್ತ ಮಗ ಈ ತಿನ್ನೋಡ ಏನೋ ಉಪ್ಪು ಇಂದ ಪೇರಡು ನುಪ್ಪು ಕಲತದ್ದು ಕೊರಡು ನುಪ್ಪುತ ರುಚಿ ಗೊತ್ತಾಯ್ ಬುಕ್ಕ ಬಾಲೆ ಮಣ್ಣು ತಿನ್ಯಾರ ಪುಪ್ಪುಜಿ ಅತ್ತ ಅಂಚನೆ ಲೋಕದ ಜೀವಳ್ಳ ಅಂಚನೆ ಅಕ್ಲೆಗೆ ಒವ್ವೋ ಬೋಡೊಂದು ಆಸೆ ಹಾಪುಂಡು ಅಯ್ನ ಪಡೆಯವರ ಸಾದಿ ಒವ್ವೊಂದು ಅರ್ಥ ಹಾಪುಜಿ ಅಂಚ ಮಂಡತ್ ಕಣ್ಣಿಗೆ ಪೊರ್ಲು ತೋಜನವು ಬಾಯಿಗೆ ರುಚಿ ಆಯ್ನವು ಅವೇ ಬೋಡು ಒಂದು ಬಯಕ್ಕುನ ಜೀವಗು ಸ್ವಭಾವ ಇದಕ್ಕೆ ಕಾರಣ ಆಶಾ ಮಣ್ಪುನ ಪಾಶ ಆಸೆ ಅವು ಬೋಡು ಒಂದು ಬೋಡು ಏನು ಸುರುಟೆ ಪಂಡನೆ ನಡ ಮಾಯಾಪಾಶ ಅಂದು ಒಂಜಿ ಉಂಡು ಈ ಮಾಯನ್ ಪಣ್ಪುನವೇ ಒಂಜಿ ಬಳ್ಳ ತಲೆಕ ನಮ್ಮನ್ನು ಕಟ್ಟೊಂದುಂಡು ಒಂದು ಜೀವರಗ ಅರ್ಥ ಅವಡು ಅಂದ ದೇವರೇ ಅಂಚನೆ ಆಸೆಯಿಂದ ಪಣ್ಪುನ ಒಂಜಿ ಬಳ್ಳಲ ಉಂಡು ಅವಲಾ ಜೀವರನ್ನು ಕಟ್ಟೊಂದುಂಡು ಈ ಜೀವ ಇತ್ತು ನನ್ನ ರಮ್ಮನಿ ಈ ಆಶಾಪಾಶೋಡದು ಬುಡುಗಡೆ ಆತ್ ಮಾಯಾಪಾಶೋಡದಲಾ ಬುಡುಗಡೆ ಆವಡೊಂದು ಅಂಟ ಅವು ಸುಲಭತ ಬೇಲೆ ಅತ್ ಅಂಚಣ್ಣ ದಾನ ಮಾಡ್ಬೋಡು ಅಕ್ಲೆಗೆ ಇಂದು ಎಡ್ಡೆಂತರ ಅಂದು ತೋಜಾದ ಕೊರ್ಪುನ ಬೇಲೆ ಆವಡು ಲೋಕೋಟು ಸಜ್ಜನೇರು ಉಳ್ಳೇರು ತೂಲೆ ಅಕ್ಲೆಗೆ ಎಡ್ಡೆ ಫಲ ತಿಕ್ಕಂಡು ಒಟ್ಟಿ ಕೃಷಿ ಮಲ್ಪನ ಉದಾಹರಣೆ ಪಂಡೈ ತೋಟೋಟು ಬೆಂದನಾಯಗ ಫಲಲ ತಿಕ್ಕೊಂಡು ಒಂದು ನಮ್ಮ ತೋಜಾತು ಕೊರಡು ಐನು ತೂಪುನ ದೃಷ್ಟಿ ಮುಕ್ಲೆಗೆ ಇದ್ಯಾಂತೆ ಪೋತುಂಡು ಆ ದೃಷ್ಟಿನ ಮೂಡಿ ಸಾಪನ ಕೆಲಸ ಮಲ್ಪೋಡು ಅವು ಮಲ್ಪೋಡು ನಂಟೆ ಏರ್ ಮಲ್ಪೋಡು ಮಲ್ಲ ದೇವೇರೆ ಜತ್ತದು ಪೋದು ಉಪದೇಶ ಕೊರಿಯರ ಆಪುಂಡ ದೇವೇರು ಉಪದೇಶ ಕೊರಿಯರ ಐತಿ ಈ ಪಂಡಿಲಕ್ಕ ದೇವೇರೆ ತೆಲಿತೊಂದು ತೂವೊಂದೇ ಇಪ್ಪೋಡು ಎಂಕ್ ದಯ ತೆಲಿಕೆ ಬರ್ಪುಂಡು ಎಂಕೊಂದು ಅವಲ ಅಂಟುಜಿ ಅಂಚಾದ ನಿಕ್ಕು ಬುಲ್ಪಿಯರ ಬರ್ಪುಂಡು ದಯಗ್ ಈ ಅಂಟಾವಣಿಯರ ಬಿದಾಡದ ಅಪಗ ನೀಲ ಈ ಅಂಟುಡುದು ದೂರ ಉಂಟುದು ನಿರ್ಲಿಪ್ತೆ ಆದ ಜೀವರಿಗೆ ಎಡ್ಡೆಂದನ ಹೋವು ಒಂದು ಬೋಧನೆ ಮಲ್ಪನ ಕೆಲಸ ಮಲ್ಪಡಾಯ್ನೆ ಪಂಡ ಜನಕ್ಕಳು ನಂಬುಜೇರಿ ಎಂಕ ಅಂತಾಪುಂಡು ಈ ಪೋಂಡಲ ನಿಕ್ಕ ಹಾಕುವೇರು ದಯ ಎಂಚ ಮಣಪ ಈ ಏರ ಕೇಣಿಯಾರ ಅಪಗ ಅಕ್ಲೆಗೆ ಒಂಜಿ ಮನಸ್ಸುಡು ಒಂಜಿ ಎಡ್ಡೆ ಬುದ್ಧಿ ಬರ್ಪುನ ಲೆಕ್ಕ ಒಂಜಿ ಸಾದಿ ಉಂಡು ದೇವರನ್ನು ನಂಬುದು ವ್ರತಲೇನ ಆಚರಣೆ ಮಲ್ತಂದ ಆ ವ್ರತತ್ತ ಪರಿಣಾಮವಾತಿ ಎಡ್ಡೆ ಬುದ್ಧಿ ಬರ್ಪುಂಡು ವ್ರತ ಮುಗಿತಿ ಬೆಟ್ಟಗೆ ಮಾತ ಭಾಗ್ಯ ತಿಕ್ಕೊಂಡು ಹತ್ತು ಎಡ್ಡೆ ಬುದ್ಧಿ ಬರ್ಪುಂಡು ಎಲ್ಲೇ ಜೋಕಲಿಗೆ ಅಪ್ಪೆಮ್ಮೆ ಪಂಡತು ಕೊರ್ಪೇರು ದೇವರೇನಾದ್ರು ಪ್ರಾರ್ಥನೆ ಮಲ್ಪು ದಾದಾಂದು ಪ್ರಾರ್ಥನೆ ಮಲ್ಪು ಎಂಕೆ ಎಡ್ಡೆ ಬುದ್ಧಿ ಕೊರಲ್ಲ ನರಮ್ಮನೆಗೆ ಎಡ್ಡೆ ಬುದ್ಧಿ ಬರೋಡೊಂದಂಟ ವಿವೇಕ ಬರೋಡೊಂದಂಟ ಇಂಚಿನ ವ್ರತಾಚರಣೆ ಮಲ್ಪೋಡು ಒಂದು ತೋಜಾತು ಕೊರ್ಪುನೆ ಒರಿಬೋಡು ಸರಿಯೇ ನಿಕ್ ಇಂಚ ಒಂಜಿ ಅಂಟವಣ್ಣ ಗುಣಬತ್ತಿನ ಇಂಚ ಎನ್ನ ಸಂಕಲ್ಪನೆ ಲೋಕೋಡು ಸರಿಯಾನ ಸಾಧಿತ ಸೃಷ್ಟಿ ನಡಪಡು ಅಂಡ ಸರಿಯಾಯಿನ ಬೋಧನೆ ಕೊರ್ಪುನಾಯಲ ಬೋಡು ಆ ಬೋಧನೆ ಕೊರ್ಪುನಾಯಗಲ ಇಂಚಿನ ಸಾಧಿರ್ಪಂಡು ಇಂಚಿನ ಫಲ ಉಣ್ಣು ಪಂಪುನ ಹತ್ತು ತೆರಿದಿಪ್ಪಡು ಈ ತೆರಿನಾಯೆ ಈ ಕಣ್ಣು ನೀರು ಜಪಡಾಪನ ಉಂತಾವಡು ಪ್ರಯತ್ನಶೀಲೆ ಅವಡು ಪ್ರಯತ್ನಶೀಲ ಅವಡು ಬಂಡ ಎಂಚ ಏನು ಪಂಪತ್ತ ವ್ರತ ಮಲ್ಪಡು ಪೂಜೆ ಮಲ್ಪಡು ದೇವರನ ಆರಾಧನೆ ಮಲ್ಪಡು ಅಂಚಿನ ಒಂಜಿ ದೃಷ್ಟ ಅಂತ ಕೊರಡು ಸ್ವಾಮಿ ಕರ್ಮಭೂಮಿ ಏನು ದಾನ ಮಲ್ಪ ಗೊತ್ತುಂಡ್ರಿ ದಾನ ಮಲ್ಪ ಜನಕ್ಕುಲ್ಲ ಮನ ಪರಿವರ್ತನೆ ಸಚರಿತೆ ಕಾಣಿಸುವೆ ಏನೈ ಸಚರಿತೆ ಕಾಣಿಸುವೆ ಏನೈ ಸತ್ಯನಾರಾಯಣನೆ ದಯದಲ್ಲಿ ಸತ್ಯನಾರಾಯಣನೆ ಸತ್ಯನಾರಾಯಣ ಹೃದಯದಲ್ಲಿ ಸಲಹು ಸ್ವಾಮಿ
ಸಲಹು ಸ್ವಾಮಿ ಭಕ್ತ ಪ್ರೇಮಿ ಸತ್ಯನಾರಾಯಣ ನಿಲಯದಲ್ಲಿ ಸಲಹು ಸ್ವಾಮಿ ಭಕ್ತ ಪ್ರೇಮಿ ಇಚ್ಛಿತಾರ್ಥಮಗಲಿಸಿ ಮನುಜರ ಮೆಚ್ಚಿಸುತ್ತಲ ವ್ರತದಲ್ಲಿ ಸಚ್ಚರಿತೆ ಕಾಣಿಸುವೆನೇ ಸತ್ಯನಾರಾಯಣನೇ ದಯದಲ್ಲಿ ಸಲಹು ಸ್ವಾಮಿ ನಾಲ್ಕೈತ ನಾರಾಯಣ ದೇವರೇ ನಾರದ ಒಂಜಿ ಪಾತ್ರೆ ಉಂಡು ತರಣಿ ದರ್ಶನಕ್ಕಿಂತ ಕಿರಣಾನುಭವ ಸುಲಭ ಪಂಡ ಓಹೋ ಸೂರ್ಯನ ಕಿರಣ ಏರೆಗಳ ಪತ್ತಿರ ಸಾಧ್ಯಜ್ಜಿ ಸೂರ್ಯನ ಪ್ರತ್ಯಕ್ಷವಾದ ತುವಿರ ಸಾಧ್ಯಜ್ಜಿ ಅನ್ನ ಕಿರಣದ ಅನುಭವ ಯಾವಗೆ ಈರ್ನ ಪಾತ್ರದ ಹಂಗ ಅರ್ಥ ಅಂಡ್ ಈರೇ ಪೋತು ಪನ್ನಡೊಂದಲಜ್ಜಿ ಈರ್ನ ಕಿರಣದ ಅನುಭವ ಆಗ್ಲಿಕ್ಕೆ ಆವೊಂದನಾಗ ನಿಕ್ಕಾಯಿ ಕಾರಣ ಆತೇ ಪಣ್ಣೇನ್ ಪರ ಶಾಸ್ತ್ರನು ಓದೊಂದಲಜ್ಜಿಗೆ ಒಂಜಿ ಉದಾಹರಣೆ ಯಾವ ಇಂಚನಳ ಪೊಡೊಂದು ಸ್ವಾಮಿ ಅರ್ಥ ಅಂಡ್ ಯಾನ್ಲ ದಾದನ ಈ ಭೂಲೋಕದ ಈ ಕಲಿಯುಗದ ಈ ಪ್ರಭಾವ ಇಂಕಾಂಡ ಇಂಕ ಅವನೊಂದು ಲೆಕ್ಕ ತೋಜುಂಡು ಇದಕ್ಕೆ ಪೂರ ಕಾರಣನೇ ಕಲಿಯುಗನೇ ಎಂದು ಯಾನ್ ಎನ್ನುವೆ ಕಲಿಯುಗ ಹತ್ತ ಇಂಚ ಒಂದು ಸಾಧ್ಯ ಹೆಜ್ಜಿ ಅನ್ನ ಕಲಿಯುಗಡು ಧರ್ಮ ಸಂಸ್ಥಾಪನೆ ಆವಡು ಈ ತೆರಿತೊಂದೇ ಪಂಡರೆ ನಿಕ್ಕೆ ಸಾದಿ ಉಂಡು ಈ ಸುಜ್ಞಾನಿ ಈ ಸುಮನಸೆ ಈ ಪೋಲ ಅಂದ್ ಲೋಕೊಟ್ಟು ಬೆನ್ಪುನ ಮನಸ್ಸಿತ್ತನಾಗ ಬೇಲೆ ಇದ್ದಿಂದ ಅಪೋಜಿ ಬೇಲೆ ಇದ್ದಿಂದ ಬಣಪುನ ಏರು ಬೆನ್ನಿ ಅರ ಮನಸ್ಸಿದ್ದಿ ಅಂತಾನೆ ಎಲ್ಲ ಇತ್ತನ ಬೇಲೆಯನ್ನು ಮಲ್ಪ್ಯಾರ ಏರೆಗೆ ಮನಸ್ಸಿದ್ದಿ ಆಗ ಬೇಲೆನೇ ಇದ್ದಿ ಕುಲೋಂದಿತ್ತಿಲ್ಲ ಎಲ್ಲೇ ಬರ್ಪನವನ್ನಾಗ ಆಗಿ ಬುರ್ಸೋದಿಜ್ಜಿ ಅಂದ್ ಎಲ್ಲಿ ಕೆಲಸ ಇಜ್ಜಿ ಹೊಣ್ಣದು ಇಪ್ಪೆ ಎಲ್ಲೇ ಬಲನ್ನಾಗ ಆಗಿ ಬುರ್ಸೋದಿ ಅಂಚಿನ ಪರಿಸ್ಥಿತಿ ಜನಕುಲೆ ಬತ್ತನ ಸ್ವಾಮಿ ಇದಕ್ಕೆ ಪೂರ ಕಾರಣದಾನೆ ಹೊಂಡ ಜೋಕುಲೆ ಜನಕುಲೇಟ ಈ ಈರ್ನ ದೇವೇರ್ನ ಸತ್ಯನಾರಾಯಣ ದೇವೇರು ಈರಿನ ಪ್ರಭಾವ ಎಡ್ಡೆ ಪಾತ್ರ ಪಂಡ ಸತ್ಯ ಬೇತೆತ್ ನಾರಾಯಣ ಬೇತೆತ್ ಇಂದು ಅರ್ಥ ಅಂಡ ಯಾವ ಆ ಸತ್ಯ ನಾರಾಯಣ ದೇವೇರಿನ ಮಹಿಮೆನು ತೋಜ ಪಂಡೊಂದು ಏರು ಸತ್ಯ ಪಣ್ಪೇರ ಅಕ್ಲ ನಾರಾಯಣ ಅಂದ ಪಣ್ಣೊಂದಿದ್ದಿ ಅರ್ಥ ಅಂಡ ಅಂದ್ ಸತ್ಯ ಅಡ್ಡ ಅರ್ಥ ಐತಿ ಸತ್ಯವನ್ನ ನಾರಾಯಣನಿ ಅತ್ತ ನಾರಾಯಣ ಸತ್ಯವನಿ ಐನ್ನೇ ಜನಕುಲೆಗೆ ಅರ್ಥ ಆಪನ ಲೆಕ್ಕ ಪಣ್ಣೋಡು ಬುಕ್ಕಲಂತ ಸೇರ್ಸಬೇಕೇನು ಲಕ್ಷ್ಮೀ ನಾರಾಯಣ ಎಲ್ಲ ಸೇರ್ಸ ಬೋರ್ಡ್ ಐನೇನು ಸೇರ್ಸಲ್ಲ ಸ್ವಾಮಿ ಒಂಜಿ ಕಾಲಟು ಪ್ರೀತಿ ಬಂಡ ಎಂಚೈತಂಡ ರಾಧೆಗಳ ಕೃಷ್ಣ ಆಗ್ಲೈತ ಪ್ರೀತಿ ಅటు ನಿಸ್ವಾರ್ಥ ಪ್ರೀತಿ ರಾಧಾಕೃಷ್ಣನ ಪ್ರೀತಿ ಬಂಡೆ ಆ ಪ್ರೀತಿಯೇ ಸೈತು ಹೋತು ಪ್ರೀತಿ ಬಂಡ ಒಂಜಿ ಪ್ರಾಣಾಯಾಮ ಬುಕ್ಕೊಂಜಿ ಹಾಳ ಶಕ್ತಿ ಆ ಜನಕುಲೆ ಗಂಚಿನ ಮನೋಭಾವ ಒಂಜಿ ಪಣ್ಣೋಡು ಈ ಆ ವಿಷಯ ಒಂಜಿ ಪಾತೆರೋಡಿಚಿ ದಯೆ ಈ ಬ್ರಹ್ಮಚಾರಿ ಈ ಐನ ಪಾತೆರನ್ನ ದಾನ ಪಂಡು ಓ ನಾರದಾಗಲ ಅನುಭವ ಉಂಡು ಅಂದಕ್ಕೆ ನಗ್ಲೂರ್ಲೇರು ರಾಧಾಕೃಷ್ಣನ ಈರ್ನ ಆ ವಿಲಾಸನ ತೂತ ಇಂಕಲವ್ರ ಅಂಚನೆ ಆ ಬೋನು ಸ್ವಾಮಿ ಅತ್ತ ಆ ಕಾಲಟು ನಿಕ್ಕಲ ಒಂಜಿ ಕುತೂಹಲ ಬತ್ತಿಜಾಂಡ ಅವರಕ ಒಂಜಿ ಕಾಲೋಡು ಅಂದಪ್ಪ ಈ 14,000 ಬುಡೇತಿನೊಟ್ಟಿಗೂ ದೇವರ ಎಂಚೈಪುವೇರು ಗೊತ್ತಾಂಡ ಜಿಜ್ಞಾಸೆ ಬತ್ತನೆ ಅವರು ಇಪ್ಪಡೆ ಇತ್ತೆ ಕಲಿಯುಗೊಡು ಜನಕ್ಕುಲೇನು ಮನ ಪರಿವರ್ತನೆ ಮನ ಪೆರಬಡತ್ ಯಾನು ಒಂಜಿ ಸತ್ಯನಾರಾಯಣ ವ್ರತಾಚರಣೆ ಪಂಪ ಒಂಜಿ ಸಂಗತಿನ ಬಿತ್ತುವೆ ಎಡ್ಡೆ ಪ್ರತಿ ಇಲ್ಲ ಆ ಸತ್ಯನಾರಾಯಣ ವ್ರತಾಚರಣೆ ಮಲ್ತಿಂದ ಅಕ್ಲೆ ದೈಹಿಕವಾದ ಮಾತ್ರ ವತ್ತು ಮಾನಸಿಕವಾದ ಮಾತ್ರ ವತ್ತು ಆ ಸಾಯುಜ್ಯ ಸೇರಂಚಿನ ಶಕ್ತಿ ಓದಿಕೊಂಡ ಅಕ್ಲೆ ಧೀ ಶಕ್ತಿನ ಯಾನ್ ಉಂಟು ಮಾಡ್ಕೊಂಡಿ ಒಂಜಿ ಪೊದಪ್ಪುಣ ಯಾನ್ ಆವಡ ಅಂಚಾದಿಪ್ಪನಾಗ ಸ್ವಾಮಿ ಎಂಕೊಂಜಿ ಕಜ್ಜ ಕೊರಿಯರು ದಾದ ಮನ್ಪೊಡೊಂದು ನಿನ್ನೆ ಕೊರೊಂದುಲ್ಲೆ ಅಪ್ಪ ಯಾನೇ ಇತ್ಯರ್ಥ ಮನ್ಪೊಡತ್ತೆ ಸ್ವಾಮಿ ಎಲ್ಲಿಯ ಬಾಲೆಗೆ ಮಾಂತಲ ಬುಡ್ಪಾತ ಮನುಂಡು ಬುಳೈನ ಬಾಲೆಗೆ ಸೂಚನೆ ಕೊರನ ಯಾವ್ಜ ಅಂದೆ ಅಂಚಾದಿಪ್ಪನಾಗ ಬುಳೈನ ಬಾಲೆ ಅತ್ತ ಸ್ವಾಮಿ ಕಲಿಯುಗ ಜಪ್ಪೆ ಸತ್ಯನಾರಾಯಣ ದೇವರ ವ್ರತಾಚರಣದ ಬಗ್ಗೆ ಯಾನ್ ಬಿನ್ಪೆ ಬೇಗರ ಸೀಂಟ್ ಇಲ್ಲ ಅಕ್ಳ ಬೇಗರ ಸೀಂಟ್ನಿಗೆ ಅರ್ಥ ಗೊತ್ತು ಹೊನ್ಪೆ ಸರಿ ಕಷ್ಟನೇ ಬತ್ತನಲ್ಲ ಸುಖ ದಿಕ್ಕೊಡು ಶಕ್ತಿ ಹೊರ್ಪೆ ಪ್ರಾಮಾಣಿಕವಾದ ನಿನ್ನ ಬೇಲೆ ಈ ಮಲ್ಪಲ ಕೆಲವರು ಪೋಡಿ ಪ್ರದಾಯವಂಡ ಈ ತಪಸ್ಸು ಅಂತ ಕೊಲೆ ದೇವರ ತಿಕ್ಕೊಂಡು ಅಕ್ಳ ಅಕೇರಿದ ಸಮಯ ಅಂದು ಅಂಡ ಫಲ ತಿಕ್ಕೊಂಡು ಅಂಚತ್ ಒಂದು ಜೀವನ ಈ ವ್ರತಾಚರಣೆ ಒಂದು ಜೀವನ ಈ ಭಜನೆ ಒಂದು ಜೀವನ ಒಂಜಿ ಸೂಕ್ಷ್ಮ ಪಣ್ಪೆ
ಈ ವ್ರತ ಪೂಜೆ ಇನ್ನೇನು ಮಾಂತ ಉಪದೇಶ ಮಲ್ಪೆ ಬಂಡತ್ತ ಅಕ್ಲೆ ಕೂಡ್ಲೇ ಫಲ ತಿಕ್ಕೋಡಂದಿಪ್ಪುಣು ಅವೇ ಕಾಪಿಯರ ಪುರುಸೊತ್ತಿದ್ದಿ ಐಕ್ ನಿವೇದನ ದೇವರಿನ ಎದುರು ನಮ್ಮ ದಾದ ಉಂಡು ಅನ್ನು ನಿವೇದನೆ ಮಾಡ್ಬೇಕು ನೈವೇದ್ಯ ಅಂದ ಬುದಾರ ದೇವರಿಗೂ ಸಂತೋಷ ಅವಡು ಪ್ರಸನ್ನನಾದ ದೇವೇರು ಕೊರ್ಪುನಗೆ ಪ್ರಸಾದ ಅಂದು ಬುದಾರ ಸ್ವಾಮಿ ನೈವೇದ್ಯ ಮಲ್ಪಲೆ ಪ್ರಸಾದ ತಿಕ್ಕೊಂಡು ಒಂದು ಬೋಧೆ ಮಲ್ಪಲ ಪ್ರಸಾದ ಆಸೆಗಂಟ್ಲ ವ್ರತ ಮಲ್ಪೇರು ಪ್ರಸಾದ ಆಸೆಗಾಲ ಮಣ್ಪೇರು ಅಂದು ಅವು ಅಂಚತ್ ಈತೆ ಶ್ರೀಮಂತ ಮಣ್ಪೊಡಲತ್ತು ಬಡಬತ್ತಿಟ್ಲ ಅವಳು ಕೊರ್ನೆ ಪ್ರೀತಿನ ಕೊರ್ಲೆ ಪ್ರೀತಿನ ಕೊರ್ಲೆ ಅವು ಮಲ್ಲ ಮಲ್ಲ ಪುರ್ಪತ್ತು ಒಂದು ತುಳಸಿ ದಳ ಅನ್ಲ ಕೊರುತು ದೇವರ ಉಳ ಅರ್ಪಣೆ ಮಲ್ಪಲೆ ಸಂಗತಿ ತೆರಿಪೆ ದೇವರೇ ಬುಕ್ಕರ ಯಾನ್ ಬುಲೋಕ ಬರ್ಪೆ ನನರ ಬನ್ನಗ ಇಲ್ಲ ತಿಳಿತೊಂದು ಬರ್ಪನ ಲೆಕ್ಕ ಅವಳು ನಾರಾಯಣ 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 ಕನಕಾವತಿಯ ಪೂರದಿ ಜನಪನು ಕಾಮುಖನು ಜನಪನು ಕಾಮುಖನು ಸತ್ಯನಾರಾಯಣನ ಜನನಿವಗನುನತಿಗೆ ಸತ್ಯನಾರಾಯಣನ ಘನವ್ರತವಗೈದ ಮನವೆತ್ತು ಸತ್ಯನಾರಾಯಣ ದೇವರೇ ಈರೇ ರಕ್ಷಣೆ ಮಲ್ಪಲೆ ನರಮಾನಿವರ್ಯನ ಜೀವನಗು ಮೂಜಿ ಉದಯ ಅಂದು ಪಂಡೇರು ಅರುಣೋದಯ ಕಿರಣೋದಯ ಸೂರ್ಯೋದಯ ಅಂದು ಅರುಣೋದಯ ಗಾನಗ ಬರಿ ಆಢ್ಯ ಲೆಕ್ಕದು ಕಿರಣೋದಯ ಗಾನಗ ಆಯನ ನಿತ್ಯದ ಕಜ್ಜವ ಉಂಡ ಅವನು ಪೂರೈಕೆ ಮಲ್ತದೆ ಸೂರ್ಯೋದಯ ಗಾನಗ ಆಯನ ಕರ್ಮದಾನೆ ಆಯ ಮಲ್ಪಡ ಆಯನ ಬೇರದಾನೆ ಅವನು ತೆರಿದು ಅವೆತ್ತ ಒಟ್ಟುಗು ಪೋಬಡು ನೊಂಜಿ ಪಂಡೇರು ಅಂಚನೆ ಪುಲ್ಯ ಕಾಂಡೆಗೆ ಲೆಕ್ಕದೆ ಎನ್ನ ನಿತ್ಯ ಕರ್ಮವ ಉಂಡು ಅವನು ಪೂರೈಕೆ ಮಲ್ತದೆ ಕನಕಾವತಿದ ಈ ಪುರತ ಆಸ್ಥಾನನು ಪ್ರವೇಶ ಮಲ್ತದೆ ಓಲಗ ಚಾವಡಿದ ಮಿತ್ತಮನೆಟ್ಟು ಕುಲ್ಲುರಗ ಬತ್ತು ಸೇರಿನ ಮಂದಿ ಮಾಗದೇರು ಮಾತಿರ್ಲ ಒಕ್ಕೆಲು ಸಕ್ಕೆಲು ದಕ್ಕಲ ಪೂರೆರ್ನ ಒಂಜೇ ಧ್ವನಿಟ್ಟು ಕನಕವತಿದ ಅರಸುನ ಜೀವನಗ ಎಡ್ಡ ಅವಡಿ ಆರ್ನ ಆಳ್ವಿಕೆಗೆ ಶುಭ ಅವಡಿ ಪನ್ಪುಣಂಚಿನ ಪಾತೆರ ಪಂಡಿನಗ ಉಡಲ ದಿಂಜಿದ ಬರ್ಪುಡು ದಾಯೆ ಎಂಕಲ ಒಂಜ ಆ ವಿಚಾರಡ ಅಭಿಮಾನ ಉಂಡು ಸಿರಿದೇವಿ ಕಂಡನಿಯನ ಸಿರಿ ತುರಾಯಿದ ಪೊರ್ಲು ಇಂಚ ಮೆರಪಿನ ಊರುವ ಒಂದು ಕೇಂಡ ಕನಕವತಿ ಇಂದು ಪಂಡಲ ತಪ್ಪಾವನ್ ಒಂಜಿ ಅರ್ಥಡುತ್ತು ಉಂಡುದ ಅಂಡ ಕನಕಾದ ಪಂಡ ಹೂ ಮಲ್ಲ ಭಾಷೆಡ ಆಣದ ಅಂಡ ನಮ್ಮ ಭಾಷೆಡ್ದಾನೆ ಕನಕ ಪಂಡ ಬಂಗಾರ ಅಪಕಾಂಡ ಬಂಗಾರದ ಊರು ಒಂದು ಎಂಚ ಉಂಡುದು ಪಂಡ ನಾರಾಯಣ ದೇವೇರ್ನ ಬುಡದಿ ಆಯಿನ ಲಕ್ಷ್ಮೀದೇವಿನ ತರೆಟ್ಟದೀನ ಮುತ್ತುದ ಮುಂಡಾಸದ ಆ ಪೊರ್ಲು ಎಂಚನ ಅಂಚನೆ ಈ ಊರುಂಡು ಒಂದು ಪಂಡೇರು ದಾಯ ಇಂಚ ಉಂಡು ಕಾರಣ ಈತೆ ಬೋಡಾಯಿನಾತ್ ಬಂಡಾಗಾರಡುಪ್ಪುನೈನ ಸಂಪತ್ತುಡತ್ತು ಬೋಡಾಯಿಲೇಕ ಐಶ್ವರ್ಯದ ಜೀವನ ಮಲ್ಪಿರಿಡ್ದ ಅವರತ್ತು ಧರ್ಮ ಮೂಲ ಉಂಡು ಅವರದ ಅರ ಒಂದು ಮಿನುಕೊಂದುಂಡು ಒಂದು ಪಂಡಲ ತಪ್ಪಾವನ್ ನರಮಾನಿವರಿಯನ ಜೀವನನ ನೀರಿಗೆ ಹೋಲಿಕೆ ಮಲ್ತದು ಪಂಡೇರು ಓವೋ ಗುಡ್ಡೆದ ಕೊಡಿಕು ಬೂರುನಂಚಿನ ಬಿಂದು ರೂಪದ ಒಂಜಿ ನೀರದ ಪನಿ ಅವು ಜಪ್ಪುನಂಚಿನ ಪೊರ್ತುಡು
ಬೆತಬೇತ ರೂಪಡ ಜತ್ತದು ಪೋಪುನು ಆ ಜಪ್ಪುನ ಪುರ್ತುಡವು ತುದೆ ಅದು ಪೋಪುನು ಜೀವನಲ ಅಂಚನೆ ಒಂಜಿ ಬಾರಿಮಲ್ಲ ತುದೆ ಆ ತುದೆ ಪರಪುನವು ಓಲಾಲ ದಿಂಜಿದು ಪರಿಪುನಂಚಿನ ಪುರ್ತುಡು ಐನ ಬದಿಡು ಪುನಂಚಿನ ಆಮೆದ ಈಮೆದ ಕಡೆತ ವ್ಯವಸ್ಥೆ ಪರಪುನವು ಸರಿದ ಅಂತೆ ಪೋಂಡು ಅಂಡ ಊರುಗು ಊರೇ ಮುರುಕುದು ಬೋಪುನು ಅಪಗಾನ ನರಮಾನಿನ ಜೀವನಲ ಅಂಚನೆ ಸರಿಯಾಯಿನ ಕಟ್ಟುಕಟ್ಟಲೆ ಪರಪುರವು ಇಜ್ಜಂದೆ ಪೋಂಡು ಅಂಡ ಕಡಿವಾನ ದಾಂತಿನ ಕುದುರೆದ ಲೆಕ್ಕ ಮೂಂಕುದ ಬಲ್ಲು ದಾಂತಿನ ಎರುತ್ತ ಲೆಕ್ಕ ನರಮಾನಿನ ಜೀವನಲ ಆಪುನು ಅವೆಕ್ಕು ಬೋಡಾದು ಆಮೆದ ಈಮೆದ ಕಡೆಟು ಉಪ್ಪೊಡಾಯಿನವು ಸತ್ಯ ಬುಕ್ಕ ಧರ್ಮ ಸತ್ಯದ ಆಚರಣ ಸ್ವರೂಪವು ಉಂಡವು ಧರ್ಮ ಧರ್ಮದ ವಾಕ್ಸ್ವರೂಪವು ಉಂಡವು ಸತ್ಯ ಉಂದೆನು ರಡ್ಡೆನು ತೆರೆದು ನಡತ್ತಿನ ಅಂಡ ಜೀವನಗ ವಾಕಾರಣಗಳ ತೊಂದರೆ ಬರ್ಪುಜಿ ಆ ವಿಚಾರಡು ತುಂಡು ಅಂಡ ಉಲ್ಕಮುಖ ಪನಪನ ಪುದರ್ ಪಡೆಯ ಯಾನು ನೆಮ್ಮದಿಡು ಉಲ್ಲೆ ದಯೇ ನರಮಾನೆಗೆ ಒಂಜಾತ ಕೆಲಸಲ ಉಂಡು ಉದ್ಯಮನ ಸಾಹಸನ ಧೈರ್ಯನ ಬುದ್ಧಿಯ ಶಕ್ತಿಯ ಪರಾಕ್ರಮನ ಈ ಆಜಡು ಆಯ ಎಡ್ಡ ಕರ್ಮನೆ ಮಲ್ತೆಂಡ ಏಳನೆದ ಬಾಯನಂಚಿನ ದೇವರನ ಶಕ್ತಿ ಅತನ ದೇವರನ ಅನುಗ್ರಹ ತಿಕ್ಕೊಂಡು ಪನ್ಪುರೆಗೆ ಯಾನೇ ಸಾಕ್ಷಿ ಭೂಮಿಡು ಯಾನು ಎನ್ನರ್ದು ಪನ್ಪುರಂಚಿನ ಏರು ಮಲ್ತೆನ ಆಗ ವಾಕಾರಣಗಳ ಮೋಕ್ಷ ದಿಕ್ಕುಜಿ ಆಗೆಡ್ಡೆ ಬದುಕು ತಿಕ್ಕುಜಿ ಪನ್ಪುರೆಗೆ ಈ ಭೂಮಿಯ ಉದಾಹರಣೆ ಆದಿಜ್ಜ ಯೋಚನೆ ಮಲ್ಪುಲೆ ಕ್ಷತ್ರಿಯರ ಆಯ್ನಕ್ಕಲು ಪಾಲನೆ ಮಲ್ಪಡ ಆಯ್ನಕ್ಕಲು ಸರ್ವ ಸಂಪದಲ ಎನ್ನತ್ತು ಒಂದಿನ ದಾನವಾದ ಕೊರಪೆ ಎಂದು ಮುತ್ತಿನಂಚಿನ ಪೊರ್ತುಡು ಭೂಮಿಯಪ್ಪನೆ ದೇವೇನೆ ಪಟ್ಟ ಭೂಮಿದ ಅಭಿಮಾನಿ ದೇವತೆನೆ ಭೂಮಿನೇ ಬುಡುದು ಬ್ರಹ್ಮಲೋಕಗು ಪೋಯರಿಗೆ ಅಪಕದಾಂಡ ಭೂಮಿ ತಗ್ಗೆರ ಶುರುವಾಂಡ್ ಅಪಕಂಡ ಆ ತಗ್ಗುನ ಭೂಮಿ ಎಂಚಮಿತ್ತು ಬರ್ಪಿನಿ ಆ ಪೊರ್ತುಡು ಕಶ್ಯಪೇರು ಈ ಭೂಮಿನೇ ಆದೆರ್ತದು ಪತ್ತೆರಿಗೆ ಭೂಮಿ ವಾಕಾರಣಗಳ ಹಾಲಾಯರಬಲ್ಲಿನ್ ಅಪಕದಾಂಡ ಯಾನು ಇಜ್ಜಂದೆಲ್ಲ ಭೂಮಿ ನಡಪುರ ಅಂದು ಭೂಮಿಯಪ್ಪೆಗೆ ವಿಚಾರ ಬಂದಾಗ ಭೂಮಿಯಪ್ಪೆಗ ಆಡಲ ನಾಚಿಗೆ ಆಪಿ ಲೆಕ್ಕ ಜ್ಞಾನಿ ಆಯ್ನಂಚಿನ ಕಶ್ಯಪೆರಿ ಭೂಮಿನ ಆದೆರ್ತೇರಿ ಬ್ರಹ್ಮದೇವರಡೆ ಕೇಂಡರಿಗೆ ಭೂಮಿನ ಆದೆರ್ತದು ಕಶ್ಯಪೆರು ಪತ್ತದೇರಿ ನನ್ನ ಯಾನು ಎಂಚ ಭೂಮಿನ ಬೋದು ಸೇರುನು ಮುಂದು ಆ ಪೊರ್ತುಡು ಈ ಆಲೋಚನೆ ಮಲ್ಪೊಡ್ಜಿ ಕಶ್ಯಪೆರೆಗೆ ಅಡ್ಡ ಬೂರ್ಲಾ ಬಂಡೆರಿಗೆ ಭೂಮಿ ಅಪ್ಪೆನೆ ಬತ್ತದೆ ಎನ್ನವು ದಾಲ ಇಜ್ಜಿ ಭೂಮಿ ಆದೆರ್ತದು ಉಪ್ಪುನು ಧರ್ಮಡು ಭೂಮಿ ಆದೆರ್ತು ಉಪ್ಪುನು ಸತ್ಯಡು ಭೂಮಿ ಆದೆರ್ತದು ಉಪ್ಪುನು ಆಚರಣೆಡು ಭೂಮಿ ಆದೆರ್ತದು ಉಪ್ಪುನು ಸಂಸ್ಕೃತಿಡು ಸಂಸ್ಕಾರಡು ಪನ್ಪೇನು ಅಲ್ಲಿ ಪೂಜೆ ಮಲ್ತಲಿಗೆ ಅವೆರ್ದು ಆವರಣೆ ಕಶ್ಯಪೆರು ಆದರಿತ ನಡೆದ ಆವರಣ ಈ ಭೂಮಿಗೆ ಕಾಶ್ಯಪಿ ಇದು ಬುಧರ ಬತ್ತನು ಅಪಗಂಡ ಭೂಮಿಯಪ್ಪೇನೆ ಏನರ್ದ ಆಪುನು ಒಂದು ಆಲೋಚನೆ ಮಲ್ಪೆರಜ್ಜಿ ಅಪಗಂಡ ಭೂಮಿದ ಪಾಲನೆ ಮಲ್ಪುನ ಭೂಮಿದ ಮಿತ್ತನ ಜಂತುವಾದ ಪುಟ್ಟಿನ ನಮ್ಮ ವಾಕಾರಣಗಳ ಎನ್ನರ್ದು ಎಂದು ಪನ್ಪುನೆ ನಮ್ಮ ಆಲೋಚನೆ ಯಾಪಗಲ ಮಲ್ಪೆರಜ್ಜಿ ಪೂರ ಆಯನೇ ಕೊರ್ತಿನವು ಪನ್ಪುನೇನು ಯಾನ ಆಲೋಚನೆ ಮಲ್ತದೆ ಕಥೆನೇ ಪನ್ಪುಜ ಅಂಬರೀಷನಂಚಿನ ಮಹಾರಾಜೆ ವಿಷ್ಣುದೇವರನ ಆರಾಧನೆ ಮಲ್ತಿನೆಗೆ ವಿಷ್ಣುದೇವರ ಆಂಡಲ ಕೈಟ್ ಬತ್ತದು ಲೋಕಕಾಪುನಂಚಿನ ಸುದರ್ಶನ ಚಕ್ರನೇ ಆಯಗ ಪೂಜೆ ಮಲ್ಪೆರಗೆ ಆಯನ ಇಲ್ಲದ ಒಲೆಯಗದು ಎರಗ ಕೊರಿಯರಿಗೆ ನರಮಾನಿ ಕಟ್ಟದು ಕೊರಂಡ ಓಡೆ ಮುಟ್ಟ ಅವು ಮುಗಿಪೆನೆ ಮುಟ್ಟ ದೇವರು ಕೊರಂಡ ಅವು ಕಡೆ ಮುಟ್ಟಲ ಉಂಡು ಪನ್ಪುನೆಗೆ ಆಬೇಡ್ದು ಬೇತೆ ಸಾಕ್ಷಿ ಬೋಡ್ಚಿ ಅಬೇಕು ಬೋಡಾದೆ ಆಚರಣಾ ಕ್ರಮಟ್ಟು ತಪ್ಪಂದ ಇನಿಮುಟ್ಟ ಜೀವನ ಮಲ್ತಿನೆಡ್ದ ಆವರಣೆ ನೆಮ್ಮದಿದ ಬದುಕು ಎಂಕೊಂಡು ಬುಡದಿ ಜೋಕುಲು ಸಂಸಾರ ಒಕ್ಕೆಲು ಸಕ್ಕೆಲು ನೆಮ್ಮದಿದ ಜೀವನ ಎಂಕ ಅವನುಂಡು ಅಲ್ಲ ಇನಿ ಅವತ್ತು ಇನಿ ವಸಂತ ಪೂರ್ಣಿಮೆದ ದಿನತ್ತ ನಮ್ಮ ಆಲೋಚನೆ ಮಲ್ಪಡ ಇನ್ನು ಮುಂದೇನೋ ಶುಭ ವಸಂತ ಪೂರ್ಣಿಮೆಯ ಪ್ರದೋಷ ಕಾಲದಿ ಶುಭ ವಸಂತ ಪೂರ್ಣಿಮೆಯ ಪ್ರದೋಷ ಕಾಲದಿ ವಿಭವದಿಂದ ಸಮುದ್ರ ತಟದಿ ನೆಲೆಯ ಕಲ್ಪಿಸಿ ವಿಭವದಿಂದ ಸಮುದ್ರ ತಟದಿ ನೆಲೆಯ ಕಲ್ಪಿಸಿ ಶುಭ ವಸಂತ ಪೂರ್ಣಿಮೆಯ ಪ್ರದೋಷ ಕಾಲದಿ ವಿಭವದಿಂದ ಸಮುದ್ರ ತಟದಿ ನೆಲೆಯ ಕಲ್ಪಿಸಿ ಭವನಂದನ ಪೂಜಿಸಿ ವಿದ್ಯುಕ್ತ ಕ್ರಮದಲ್ಲಿ ನವವರ್ಣನ ಪೂಜಿಸಿ ವಿದ್ಯುಕ್ತ ಕ್ರಮದಲ್ಲಿ
ಸಭೆ ಬೀರಿತು ಪೂಜೆ ಭಕ್ತಿಗಾನ ಗಾನದಿ ಶುಭ ವಸಂತ ಪೂರ್ಣಿಮೆಯ ಪ್ರದೋಷ ಕಾಲದಿ ವಿಭವ ದಿವಸ ಮುದ್ರ ತಟದಿ ನೆಲೆಯ ಕಲ್ಪಿಸಿ ಗಾನ ಧ್ಯಾನದಿ ವಿದ್ಯುಕ್ತ ಕ್ರಮದಲ್ಲಿ ಉಡಲದ ಎತಕ್ಕೆ ಎತದೂರ ಮಲ್ಪೆರಬೋಡಾದು ಒದಗಿರಂಚಿನ ಪರಮ ಪುಣ್ಯವಾಯಿರಂಚಿನ ಸತ್ಯನಾರಾಯಣ ದೇವೇರ್ನ ಕಥೆ ಅವನಿ ಯಾಪ ಮಲ್ಪೋಡು ಪನ್ಪನೆಗೆ ಯಾನ್ ಆಲೋಚನೆ ಮಲ್ತೊಂದು ಪುನಗ ಕೆಲವಾದ ಸರ್ತಿ ಇದಕ್ಕೆ ದುಂಬುಲ ಯಾನು ಮಲ್ತದೆ ಅವೆಳದಾರ ಯಾನು ನೆಮ್ಮದಿಡೆ ಉಲ್ಲೆ ಪನ್ಪುನವು ಎಂಕ ಗೊತ್ತುಂಡು ಇನಿಲ ಅಂಚನೆ ಪುಣ್ಣಮೆದ ದಿನ ತಾನೇ ಗೋಧೋಳಿ ಮುಹೂರ್ತಡು ಎನ್ನ ಕ್ರಮಕ್ತ ಪ್ರಕರಣಿ ಇನಿಮುಟ್ಟ ಊನು ಮಲ್ತೊಂದು ಬತ್ತೆನ ಆ ಸತ್ಯನಾರಾಯಣ ದೇವರನ ಕಥೆನು ಇನಿಲ ಅವೆಕ್ಕೊಂಜಿ ಸರಿಯಾಯಿನ ದಿನಾದಿಯನ್ನ ಎಂಕ ತೆರಿವು ದುಂಬುದ ಕಾಲುಡು ಮಾತ ಏಕಾದಶಿ ವ್ರತನು ಮಾತ ಕಟ್ಟು ನಿಟ್ಟಾದ ಮಲ್ತಿನ ಚಿನಕ್ಲೆಗೆ ವೈಕುಂಠಲೋಕಡೆ ವಾಸವಲ್ಪನಂಚಿನ ಯೋಗಯೋಗ್ಯತೆಯನ್ನು ಕೊಡ್ತೇರಿಗೆ ರುಕ್ಮಾಂಗದಂಚಿನ ಸೂರ್ಯವಂಶದ ಚಕ್ರವರ್ತಿನ ಅರಂತಡೆದ ಊರುಡು ಒಬ್ಬೇ ಒಂಜಿ ನರಮಾನಿಲ ನರಕಗೋ ಸ್ವರ್ಗಗೋ ಪೋವಂದೆ ನೇರವಾದ ವೈಕುಂಠಗ ಪೋಪನೆನ್ನು ತೂದಾನಗ ಇಂದ್ರಗ ಯಮಗ ಒಂಜಿ ಆಶ್ಚರ್ಯ ಆದಿತ್ತನಿಗೆ ಬ್ರಹ್ಮದೇವರಡ ಪೋದೇಕೆ ಏನದಿತ್ತೇರಿಗೆ ಇಂಚಿನಲ್ಲ ಕಥೆ ಉಂಡ ಏರೆಲ್ಲ ವಿಚಾರಣೆ ಮಲ್ಪೆರೆಜ್ಜಿ ಅಪಗದಂಡ ದಂಡದರತ್ವನು ಕೊರಿನಂಚಿನ ಎಂಕ್ ಏರೆಲ್ಲ ಕೇರು ನಂಚಿನ ಏರೆಗಳ ಶಿಕ್ಷೆ ಕೊರ್ಪುನ ಕೇರೆಗಳ ರಕ್ಷಣೆ ಮಲ್ಪನ ಕೆಲಸದ ಅಂತೆ ಪೋಣದಂಡ ಆ ಕೆಲಸಗದಾದ ಬೆಲೆ ಲೋಕಲ ಅಂಚನೆತ್ತಿ ಬೇಲೆನೇ ದಾಂತೆ ಇಪ್ಪುನಂಚಿನ ಒಂಜಿ ಕೆಲಸಡ ಇತ್ತೆಂದಂಡ ಆಯಗಾಂಡ್ರಲ್ಲ ಜಾಡ್ಯನೇ ಬರ್ಪಿನಿ ಆ ಪುಡ್ತೋಡು ಒಂಜಿ ಪೊಂದನು ಸೃಷ್ಟಿ ಮಲ್ತದು ಲೋಕಗೂ ಕಡ್ಪುಡ್ದಿತ್ತೇರಿಗೆ ಪರೀಕ್ಷೆ ಮಲ್ಪೊಡು ಆಂಡ ದೇವೆರಡ ನಿಷ್ಠೆ ತೀಂಡುದಾಂಡ ದೇವೆರಡ ನಂಬಿಕೆ ತೀಂಡುದಾಂಡ ದೇವೆರ ಆಂಡಲ ಕೈಬುಡು ಪೂಜೆರು ಪನ್ಪನೆಗೆ ರುಕ್ಮಾಂಗದನ ಜೀವನನೇ ಸಾಕ್ಷಿಯಾದುಂಡು ಅಪಗಂದಾಂಡ ತವಳ ಚಾರಿತ್ರ್ಯನು ಪಡೆಯಿನಂಚಿನ ಮನುವಂಶಿಕೆ ರಾಯನಂಚಿನ ಅಕ್ಕುಲನ ಜೀವನನೇ ಎಂಕಲೆಗೆ ಆದರ್ಶ ದೇವರನ ಆಚರಣೆಗೆ ಈ ಕಾಲಡು ಕಲಿಯುಗೊಡು ದಾದ ಬಂಡ ಪೂಜಾದಿ ಸತ್ಕರ್ಮದ ಮೂಲಕವಾದ ದೇವರನ ಅರ್ಚನೆ ಮಲ್ಪೆರಾಪುನು ತುಂಬು ಮಾತ ದೇವರ ಕಣ್ಣಿಗೆ ತೋಜೊಂದಿತ್ತೆರಿಗೆ ಅವ ಅಂಚನೆ ಪೋಂದು ಪೋನಾಗ ಯಜ್ಞದ ಮೂಲಕವಾದ ತೂಪನ ಕಾಲಲ ಇತ್ತಂಡಿಗೆ ಕಲಿಯುಗೊಡು ಅಂಚತ್ತು ಕಲಿಯುಗದ ಕಾಲಡು ದೇವರಿಗೆ ಭಜನೆ ಅರ್ಚನೆ ನೈವೇದ್ಯ ಇಂಚಿನ ಮಾತ ಮಲ್ಪುನ ಮೂಲಕವಾದ ದೇವರನ್ನು ಸಾಕ್ಷಾತ್ಕಾರ ಮಲ್ಪುನತ್ತು ದೇವರನ ಅನುಗ್ರಹಕ್ಕೆ ಪಾತ್ರನಾಪೇನಿ ಅಂಚಿನಂಚಿನ ಯೋಗಾಭಾಗ್ಯ ಸತ್ಯನಾರಾಯಣ ಪೂಜಾ ಕಥೆಟ್ಟಿ ಹೆಂಗೆ ಕಾತಂಡು ಪನ್ಪುನವು ಸತ್ಯನಿ ಇನಿತ ದಿನ ಯಾನ ಅವೇನು ಮದತೆ ನಾಂಡ ಎನ್ನ ಜೀವನಗ ಅರ್ಥ ಇಜ್ಜಿನಿ ಯಾನ ತೆರಿವೆ ಜೀವನದ ಅವಿಭಾಜ್ಯವಾಯಿನ ಅಂಗವಾದುಪ್ಪನಂಚಿನ ದೇವರಿಗೆ ಶರಣಾಗತಿ ಬರ್ಪನಂಚಿನ ಈ ಸತ್ಯನಾರಾಯಣ ಪೂಜೆನು ಇನಿ ಮಲ್ಪಡುವುದು ಆಲೋಚನೆ ಮಲ್ತದೆ ಪುರೋಹಿತರಿಗೆಲ್ಲ ಯಾನು ಹೇಳಿಕೆ ಪನ್ಪಾದೆ ಸಿದ್ಧತೆ ಮತ ಆರೆ ಮಲ್ಪುನು ಇಂಚಿನ ಮತ ಬೋಡು ಅವೇನು ಮಾತ ಆರೆ ಸಿದ್ಧತೆ ಮಲ್ತಿರುಂದಾಂಡ ಭಂಡಾಗಾರಡು ಆರೆಗೆ ಬೋಡಾಯ ನೀನು ಒದಗಿಸಾದು ಕೊರ್ಪಿನು ಅಪಗಾದನ ಭಂಡಾರ ಎನ್ನೇನು ಕೊರ್ತೇನೆ ಏನು ಕಿಜ್ಜಿ ದೇವರು ಕೊರ್ತೇನೆ ಅನ್ ಕೊರ್ತೆ ಪನ್ಪಿರವು ಮಾತ್ರ ನೆಮ್ಮದಿ ಉಪ್ಪುನು ಎನ್ನವು ದಲಾತ್ ಕೊರಿನ ಆಯನವೇ ಪೂರ ಕಿರೆತ ನೀರಿನ ಕಿರೆಕ್ಕೆ ಎಂಚ ನಮ ಕೊರ್ಪನ ಅಂಚನೆ ಮುಂದೊಂಜಿ ವ್ಯವಸ್ಥೆ ನಾನು ತೆರಿದೆ ತೋಜುನತ್ತ ಕಡಲದ ಬರಿ ಊರುದಕ್ಲು ಮಾತ್ರ ಸೇರಿದೇರಿ ಅರಂತಡೆದಕ್ಕೆಲ್ಲ ಸೇರಿದೇರಿ ಪುರೋಹಿತರೆಲ್ಲ ಬೈದೇರಿ ನಡಪಡು ಪೂಜಾ ಕಥನ ನಡಪಡು ಸಾಧುಶೀಲನು ವರ್ತಕ
ಗದಿಯಲಿ ವಿಭ್ರಮಿಸುತ್ತ ಪಯಣದ ಹಾದಿಯಲಿ ವಿಶ್ರಮಿಸುತ್ತ ಚೋದಿಗದ ವ್ರತವ ನೋಡಿ ಚೋದಿಗದ ವ್ರತವ ನೋಡಿ ಪಡೆದನು ಪ್ರಸಾದವನು ಭಕ್ತಿಗೂಡಿ ಪಡೆದನು ಪ್ರಸಾದವನು ಭಕ್ತಿಗೂಡಿ ಇಜ್ಜೆ ಮಾತರೆಗಳೆಲ್ಲ ಗುರುತುಂಡು ಅಂದೆ ದಯಬಂಡಿ ನಾನು ಕುಲ್ಲಲ್ಲೇ ಕುಲ್ಲನೆ ಹತ್ತಿ ಬಕ್ಕ ಬೇರದೆ ಬೇರ ದಾದ ಬೇರ ಎಲ್ಲ ಪೂಜಾರಿ ಸಾಧು ಉಂದು ಕೆಲವುದಗಲು ಸಾಧು ವೈಶ್ಯ ಬಂಡೇರಿ ಕೆಲವುದಗಲು ಸಾಧು ಶೀಲೆ ಏನು ಬಂಡೇರಿ ಒಂಜಿ ಎನ್ನ ಬೇರಗೂ ಸಂಬಂಧಪಟ್ಟನ ಪೂಜಾರವು ಸಾಧು ವೈಶ್ಯ ನಾನೊಂಜಿ ಎನ್ನ ಗುಣಕ್ಕೂ ಸಂಬಂಧಪಟ್ಟನವು ಸಾಧು ಶೀಲ ಗುಣವಂತ ನೀ ಯಾನ್ ಮನ್ಪಣತ್ತು ಬಕ್ಕ ಮಾತೆರ್ಲ ಪಣೊಂದುಲ್ಲೆ ಎಂಕಣೆ ಈ ಊರು ರತ್ನಪುರ ರತ್ನಪುರದ ಮಾಮಲ್ಲ ಬೇರದ ಏರು ನೀರು ಕೆಂಡರ್ಲ ಏರು ಜೋಕಲ್ ಹಿಡಿದು ಶುರುವಾದ ಪರಬೇರೆ ಗುಂಟ್ಲ ಪಣಪುಣ ಒಂಜೇ ಬುದರ್ ಅವು ನಮ್ಮವೇ ಸಾಧು ವೈಶ್ಯ ಎನ್ನ ಅಮ್ಮೇರ್ಲ ಮಲ್ಲ ಬೇರದಾರಿಯೇ ಅಂದೆ ಆಮಲ್ಲ ಬೇರದ ದಾದ ಬೇರ ಅರೆಗೆ ಮಾತ ಬೇರಳ ಇತ್ತು ಇಲ್ಲಾಗ ಬೋಡಾಯನ ವಸ್ತು ಇಲ್ಲಿ ಕಟ್ಟೆರಗ ಬೋಡಾಯನ ವಸ್ತು ನನೋರಿಯಾಗಿ ಎಂಚಿನ ಮಾತ ಕೊಣತ್ತು ಕೊರ್ರ ಪುಂಡು ಐತವ ಬೇರ ಅರೆ ರತ್ನಪುರಟು ಮಾತ್ರ ಬೇರ ಮಲ್ಪತನತ್ತು ಪಿದ ಊರುಗಳ ಪೋಪಿದ್ದೀರಿ ಬೇರೆವು ಎಂಕ್ಲನ ಬೇರ ಬಂಡ ಈ ಊರು ಜವಳ ಇಡೇ ಪುಣವತ್ತವು ಒಂಜಿ ರಾಜ್ಯ ಹೊಡೆದು ನನೊಂಜಿ ರಾಜ್ಯಗು ಪೋದು ಬತ್ತದು ಮಲ್ಪುಣಂಚಿನ ಬೇರ ಬೇರಡು ಮಲ್ಲ ಮಲ್ಲ ಬೇರದಕ್ಕೆ ಉಳ್ಳೇರು ಅಂಡ ಗುಣಶೀಲೆ ಏನನ್ನ ಪಣ್ಣ ದಾಯ ಗೊತ್ತುಂಡ ನೀರು ನಮ್ಮ ಬೇರೋಡು ಮೋಸಚ್ಚಿ ಬೇರೆದಾಗ್ಲಿ ಮಸ್ತ್ ಜನ ಮೋಸದಾಗ್ಲತ್ತಿ ಕರಿ ವರ್ಷ ಕೊಣತು ದಿನಂಚಿನ ವಸ್ತುಲೇನೆ ಈ ವರ್ಷ ಮಾರನ ಕರಿ ವರ್ಷ ಐಕೆ ಕಡಿಮೆ ಇಪ್ಪುಂಡು ಕ್ರಯ ಈ ಸರ್ತಿ ಹೆಚ್ಚಾದ ಇಪ್ಪುಂಡು ಆಯ ಕಡಿಮೆ ಕ್ರಯ ಕೊಣತು ದೀಪುಣ ಐಲಿ ಈ ವರ್ಷ ಹೆಚ್ಚು ಕ್ರಯಗೂ ಮಾರನ ತೊಲೆ ಲಾಭ ಮಲ್ಪುಣ ಬೇರೆ ಇನ್ನು ಆತ ಮಾತ್ರ ಕೆಲವುದಾಗಲಿ ಎಂಚ ಗೊತ್ತುಂಡ ಎಂಚ ಎಡ್ಡೆ ಮುಂಚಿಂದ ಮಾರುನ ಐತ ಹುಳ ಇಡ ಕಾಡಿಡು ತಿಕ್ಕುಣು ಕೆಲವು ಅವೇ ಗಾತ್ರದ ಅವೆಲ್ಲ ಉಣುಂಗದೈಕೆ ಸೇರ್ಸಪಣ ಇದಕ್ಕೆ ತೆರಿನಗಲು ಬಂಡರು ಕಲ ಬೆರಕೆ ಅಂದು ದಾದವು ಕಳವುದ ಒಂಜಿ ಬೆರಕೆ ಮಲ್ಪುಣ ಅಂಚಿನ ಕಳವು ಇಂಚೆಂಚಿನ ಕಳವು ಬೆರಕೆ ಮಲ್ಪೇರಿ ನಮ್ಮಡ ಅವುಲೈಜಿ ನಮ್ಮನ ಸ್ವಚ್ಛ ಅಂಚನೆ ತಾಜಾ ಅಂಚಿನ ವಸ್ತುಲೆ ನಾವು ಮಾರಾಟ ಮಲ್ಪಣಾಗ್ಲಿ ಅಂಚಾದು ತುಲೆ ನಮ್ಮ ಪುದರು ರಾಜ್ಯ ರಾಜ್ಯ ಹಿಡಿತು ಊರು ಊರು ಹಿಡಿದು ನೀ ಭಾರಿ ಪ್ರಚಾರಡುಂಡು ಯಾನು ಬೇರದಗಲ್ಡ ಮಸ್ತ್ ಕ್ರಮ ತಕ್ಕೊಳ್ಳೇರಿ ಒಂಜೇ ಕಡೆ ಕುಳ್ಳುದು ಬೇರೆ ಮಲ್ಪಣಕ್ಕೊಳ್ಳೇರಿ ಕೆಲವುದಕ್ಕಲು ಮಾರ್ಗದ ಬರೀಟೆ ಪೋದು ಪೋದು ಬೇರೆ ಮಲ್ಪಣಕ್ಕೊಳ್ಳೇರಿ ಕೆಲವುದಕ್ಕಲು ಇಲ್ಲಿಲ್ಲಿ ಪೋದು ದೆತ್ತಂತು ಕುಡಾಯಿನ ಕೊಣತ್ತು ಮಾರದು ಬೇರೆ ಮಲ್ಪಣಕ್ಕೊಳ್ಳೇರಿ ನಮ್ಮಂದು ಅವಲತ್ತು ನಮ ಕಪ್ಪಲಿಡ್ಬೋದು ಬೇರೆ ಮಲ್ಪಣಕ್ಲು ಇರ ಗೊತ್ತಾವು ಕಪ್ಪಲ್ಡು ಬಂಡ ಮಲ್ಲ ಬೇರವು ಕಪ್ಪಲ್ಡು ಬಂಡ ನೀರಿಡು ಪೋಪಣ ನೀರಿಡು ಕಪ್ಪಲಿಡು ಪೋದು ಒಂಜಿ ಊರುಡು ನನಂಜಿ ಊರಿಗೆ ಬೋದು ಅಲ್ಪಾಡದ ವಸ್ತುಗಳನ್ನು ಕಣತದು ಓಡೆಗ ಆ ವಸ್ತು ಬೋಡೋ ಆಡೆಗೆ ಮಾರುನ ಅಲ್ಪ ನನ್ನ ಒವು ಹೆಚ್ಚುಂಡು ಅವನಿಗೆ ತಂದು ಕುಡಂಜಿ ಊರಿಗೂ ಮಾರುನ ಕಡಿಮೆ ಎತ್ತಿನಾಡೆ ಇಂದು ಬೇರದಾಯನ ಒಂಜಿ ಕ್ರಮ ಬೊಕ್ಕ ಬೇರ ಮಲ್ಪುಣಗ ಎಲ್ಲ ಅಮ್ಮೇರ ಒಂಜಿ ಪಾತರ ಬಂತೇರು ಮಗ ಬೇರ ಈ ಆರಂಭ ಮಲ್ಪುಣೆ ಯಾನು ಮಸ್ತ್ ವರ್ಷ ಮಲ್ತೊಂದುಲ್ಲೆ ಬೇರ ಆರಂಭ ಮಲ್ಪಣಗನೆ ಶುರು ಮಲ್ಪಣಗನೆ ಲಾಭ ಬರು ಒಂದು ಗ್ರಹಿತದ ಬೇರಗು ಜಪ್ಪಡ ಅವು ಒಂಜಿ ಕೆಬಿಕ್ಕನ್ನ ಪಾತ್ರ ಕೊರ್ನಬಾರ ಬೇರ ಒಂದು ನಮ್ಮ ಜತ್ತನು
ಲಾಭ ನಷ್ಟ ರಡ್ಡಲ ಉಂಡು ತೆರಿದೆ ಜಪ್ಪಡು. ಯುದ್ಧದ ಕಳಕು ಪೋನಾಗ ಸೈನಿಕ ಆಯ್ನೆ ಒಂಜೋ ಸೈಪೆ ಇಜ್ಜಂಡ ಕೆರ್ಪೆ ಈ ರಡ್ಡಡು ಒಂಜನ ಆಯ್ಕೆ ಮಲ್ತದೆ ಬೋಡಾಯ್ ಅವೇ ರೀತಿ ಬೇರೆದಾಯಲ್ಲ. ಒಂಜೋ ನಟ್ಟೇನು ಮಸ್ತ್ ಲಾಭ ಪಡೆಪೆ ಇಜ್ಜ ನನ್ನ ನಷ್ಟಾಂಡಲ ಇನ್ನು ಸುಧಾರಿಪುವೆ ಆ ಒಂಜಿ ಸಿದ್ಧಾಂತಡು ಬೇರೆ ಮಲ್ಪಡು ಮಗ ಅಂತ ಬಂಡೇರು. ನಾನೊಂಜಿ ಬಂತೇರು ಎಂಚ ಮಲ್ಲಾಪುಣ ಅಮ್ಮರೆ ಅನ್ಕೊಂಡೆ ಬೇಗ ಅದೊಂದು ಎಡ್ಡೆ ರಡ್ಡು ಬಾತರ ಬಂಡೇರು. ಈ ಸಂಪಾದನೆ ಹೆಚ್ಚು ಮಲ್ತದೆ ಖರ್ಚಿನ ಕಡಿಮೆ ಮಲ್ಪಳ ಮಗ ಅಂಚಂಡ ಈ ಬೇಗ ಮಲ್ಲಾಪ ಕೆಲವುದಗಲ ಅಂಚತ್ತು ಸಂಪಾದನೆದ ರಡ್ಡು ಬಾಲ ಖರ್ಚು ಮಲ್ಪಣ ಸುರುಡೆ ಖರ್ಚಿನ ಬಂಡ ಈ ಎಂಕಲ್ನ ಹಳ್ಳಿಡೊಂಜಿ ಪಾತರ ಉಂಡು ಮದಿಮೆದ ಖರ್ಚಿ ಚಪ್ಪರೊಡು ಮುಗಿಂಡು ಮದಿಮೆಗೆ ಖರ್ಚು ಮಲ್ಪಡೇನ ಪೂರ ಮೇನ ಚಪ್ಪರೊಡೆ ಮುಗಿಂಡು ಮದಿಮೆದ ಖರ್ಚು ಮಲ್ಪಣ ಅಂಚನೆ ಬ್ಯಾರಗು ಸುರು ಮಲ್ತದಿಜೆ ಇತ್ತನೆ ಬಾರಿ ಮಲ್ಲ ಪ್ರಚಾರ ಐಕ ಬೋಡಾಯನ ಕಪ್ಪಲ್ಲು ಮಲ್ಲ ಮಲ್ಲ ಕಪ್ಪಲು ಸುರುಗು ಓಡೋಡ್ಬೋದು ಬೇರೆ ಮಲ್ಪೋಡು ಅವೆಡ್ದು ಬುಕ್ಕ ಕಪ್ಪಾಲು ಅವೆಡ್ದು ಬುಕ್ಕ ರಡ್ಡು ಕಪ್ಪಾಲು ಅವೆಡ್ದು ಬುಕ್ಕ 4 ಕಪ್ಪಾಲು ದೇವರು ಒದಗಾಯರು ನಂಡ ಅವು ಎನ್ಮೋನ ಪತ್ತೋ ಅವು ಇಂದೇನು ಅಮ್ಮೇರು ಪಣ್ಣೆನು ಸರಿಯಾದ ಎನ್ಕೆಂಡೆ ತುಲೆ ಇನ್ನೆರಡ ಒಂಜತ್ತು 4 ಕಪ್ಪಲುಂಡು 4 ಕಡೆಗೆ ಕಪ್ಪಲಿಡ್ಬೋದು ಬೇರೆ ಮಲ್ಪಣಕ್ಕೊಳ್ಳೇರು ಬೇರೆದಕ್ಕಲ್ನ ನಾಯಕೆ ಯಾನು ಅಕಲ ಯಜಮಾನಿ 10 ಜನ ಉಂಡು ನಮ್ಮ ಬೇರಡು ಅಂಚಾದು ಇನಿಲ ಕಪ್ಪಲ್ಗೆ ಈ ಊರುದ ಪೂರಾ ಸ್ವತ್ತುಲೇನೆ ದಿಂಜಾದೇರೆ ದಿಂಜಾದ ನಮ್ಮ ನೀರಿಡೆ ಕಪ್ಪಾಲಡೆ ಪೋವಡು ಒಂದು ಬಂತು ಮನಸ್ಸು ಮಲ್ತದ ಬಯ್ಯದ ಹೊರತು ಎಂಕ್ಲೆಗೆ ರಾತ್ರ ಪಗೆಲು ಬಂಡದು ದಾಳ ವ್ಯತ್ಯಾಸ ಇಜ್ಜಿ ಬೇರೆವು ರಾತ್ರಿಲ ಪಗೆಲ್ಲ ಬೇರೆನೆ ಏಪ ನಿದ್ರೆ ಬತ್ತುಂಡೋ ಅಲ್ಪ ಒಂಜಿ ಚೂರು ವಿಶ್ರಾಂತಿ ಇಜ್ಜಿನಂಡ ಬೇರೆ ನಡತೊಂದೇ ಇಪ್ಪುಂಡು ಈತ ನೀರಿಗೆ ಕಪ್ಪಾಲು ಜಪ್ಪುದು ಬತ್ತುದೋ ಓ ಮುಲ್ಪ ಬರಿಡು ಭಾರಿ ಜನ ಉಂಟತ್ತ ಆಯ್ದಾಯ್ತು ಕಪ್ಪಾಲು ಬರಿಡು ಉಂಟಾದ ಈ ಜನದಾಜ ಸೇರಿದಿನ ಅಂದೋರ ತೂಡಾಪುಣು ಬಂಡ ಮುಲ್ಪನೆ ಅಪ್ಪುಜಿ ಕಪ್ಪಾಲು ಜತ್ತದು ಒಂತ ದೂರ ಹೋವೊಂದು ತೂನಗ ಅಲ್ಪ ಪುಗೆ ಪೋಪುಂಡು ಮಂಡ ಇಲ್ಲತ್ತು ಅಪಗಾಣ ಇಲ್ಲತ್ತು ನಂಡ ಪುಗೆದಾಯ ಬೋಡು ಮುಲ್ಪ ದಾಯ್ದವೋ ಒಂಜಿ ಪೂಜೆ ಒಂದುಂಡು ಅಂತ ಏರು ಪೂಜೆ ಮಲ್ಪ ಬೇರೆ ಭಾರಿ ಜನ ಉಂಡಿಯೇ ಜನವಂತ ಬಿರಿಯಾಡು ನಂಗೆ ಪಾತ್ರೊಡಂಡ ಜನ ಇತ್ತಿತ್ತನ ಪಾತ್ರ ರಾವಂದೆ ಎಂಕ್ ಈ ಪೂಜೆ ಏರು ಮಲ್ಪ ಬೇರೆ ಅರಡನೇ ಒಂಜಿ ಚೂರು ಪಾತ್ರ ಕೆಲಸ ಉಂಟು ಅಂಚಾದು ಪುಣಗ ಜನ ಓ ಇದು ತೂಣಗ ಅರಾರೆ ದಾಯ್ತಂದು ಅರಾರೆ ಏನಿದು ಭರಿತ ಚೋದ್ಯವು हरिय पूजे गई वे भी भवदिए
ಕರಿಯ ಪೂಜೆ ಕರಿಯ ಪೂಜೆ ಗೈವೆ ವಿಭವರಿ ವಿಶೇಷವೇನು ವಿಶೇಷವೇನು ಅರುಗು ನಿನ್ನಾಡಳಿತ ಮರ್ಮದಿ ಈ ಪಾರಮಾರ್ಥ ಬೆರೆಸಿಗೆ ಕೊರತೆಗೆ ಪರಿಹರವಿದಿರಿಂ ದೊರಕುವುದೇ ಅರುಕು ನಿನ್ನಾಡಳಿತ ಮರ್ಮದಿ ಈ ಪಾರಮಾರ್ಥ ಬೆರೆಸಿಗೆ ಕೊರತೆಗೆ ಪರಿಹಾರವಿದೆಯ ದೊರಕುವುದೇ ಅರರೆ ಅರರೆಗೆ ಏನಿದು ಚೋದ್ಯವೋ ಅರರೆ ಏನಿದು ಮನಗೆ ಭರಿತ ಚೋದ್ಯವೋ ಅರಸದಿ ನಿಲ್ಲಿ ಬಂದು ಪರಿವಾರವ ಕೂಡಿಕೊಂಡು ಅರಸವೇ ಸ್ವಾಮಿ ನಮಸ್ಕಾರ. ಓ ಓ ನಮಸ್ಕಾರ ನಮಸ್ಕಾರ. ಆಶ್ಚರ್ಯ ಎಂಕ ಇರಡ್ದ ಮಲ್ಲ ಆಶ್ಚರ್ಯ ಆತಂಡು ಈತಿನೇಟ ತೂತಿನ ಮೋನೆ ಉಂದತ್ತು ಆ ಯಾನಲ ಇರನೆ ತೂದು ನಾವು ನೆನಪು ಬರ್ಪುಜಿ ಹೊಸ ಮೋನೆ ಹೊಸ ಮೋನ ಹತ್ತು ಜನನೇ ಹೊಸತ್ತು ಒಂಜಿ ಅಂಚ ಕುಡೊಂಜಿ ವಿಚಾರಡು ತೂನಗ ಈರ್ನ ದುತ್ತಾಯ್ತ ಕೈಟ್ ಪತ್ತೊಂಡಿನ ಕೈ ಚೀಲ ಜೊತೆಟ್ಟು ಈರೆನ ವ್ಯವಸ್ಥೆ ಒಂದು ಮಾತ ತೂನಗ ಈರೆನು ಯಾನ್ ಪನೋಲಿಯ ಗೊತ್ತಿಜ್ಜಿ ಈರ್ ಬೇರೆದಾರ 4 ವರ್ಣಡು ಮೂಜಿನದೆ ಯಾನ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರೆ ಈ 4 ಮೂಜಿನದ ವೈಶ್ಯ ವರ್ಗದ ಯಾನ ಯಾನಂಜಿ ಬೇರೆದಾಯನ ಬೇರೆದಾರ ಪಂಡಿ ಲೆಕ್ಕ ಇಂಚು ಬೇರೆಗೂ ಬತ್ತಿನಾರ ಹಾ ಬೇರೆಗೆ ಬತ್ತನ ನಮ ಬೇರ ಇಂಚಿ ಮಾತ್ರ ಮಾತ ಕಡೆಟ್ಲ ಉಂಡು ಒಂಜಿ ಎಡ್ಡೆ ನಮ್ಮ ಸುತ್ತಮುತ್ತಡೇ ಬದುಕುನತ್ತು ನಮ್ಮ ವಿಸ್ತಾರವಾದ ಜೀವನ ಅನ್ಕೊನೋಡು ಅಪಗದಾಂಡ ಈ ಲೋಕವರ ಮೇಲೆ ತಿರುಗುವರ್ನಾಂಡ ಆ ಲೆಕ್ಕಡು ಹಾ ಸಾಮಾನ್ಯವಾದ ಎಂಕ್ಲೆಗೆ ತೀರ್ನಾದ ಕಡೆಗೆ ಪೋಪ ಎಂಕ್ಲ ಕೈತಲದ ಊರು ರತ್ನಪುರ ಅಂದ ಎನ್ನ ಊರು ರತ್ನಪುರ ತಾರು ಪುದರ್ಗೆ ಎಂದಾರೀರಿ ಪುದರ್ಕೆ ಏನಿದೆ ಅಲ್ಪ ಸಾಧು ವೈಶ್ಯ ಏನ್ ಪುದರ್ ಮಿನಿಗೆ ಎಂದಾರ ಪೂರ್ಣ ಕೇಂಡಿದೆ ಎಂದು ಯಾನು ಪನಯೇ ಅಂಡ ಅವಲು ಮೂಲು ಕೇಂಡುದುಪ್ಪು ಅನ್ನ ಪರಿಚಯದ ಅಂತಿನ ವ್ಯಕ್ತಿ ಬನ್ಪನವು ಸತ್ಯನೇ ಅಣ್ಣ ನಿಕ್ಕಲ್ನ ಊರದ ಬೇರೆದಾಗಲಿಗೆ ಎಂಡ ಎನ್ನ ಬುದಾರ ಬನ್ಬೇರಿ ವಂಚನೆ ದಯಪಂಡ ಎಂಕ್ಲಿ ಬೇರೆದಾಗ್ಲಿಗೆ ಸಂಬಂಧತ್ತೆ ಅಂದು ಮುಂಜೆ ವೃತ್ತಿ ದಕ್ಕಲೆಗೂ ದಿಕ್ಕಲೆಗೆ ಹೆಚ್ಚು ವ್ಯಾಪಾರ ಜನಕ್ಕೆ ಮನ್ಪುನೆ ಹಿಡ್ದಾರ ಅಕಲಟ್ಟಿಗೆ ಸಂಬಂಧ ಹೆಚ್ಚು ಒಪ್ಪುನು ಇತ ಒಂಜಿ ಊರದ ರಾಜಾಗ ನನೊಂಜಿ ಊರದ ರಾಜಡ ಸಂಪರ್ಕ ಇಪ್ಪುಂಡು ಪರಿಚಯ ಇಪ್ಪುಂಡು ಒಂಜಿ ವಿಷಯ ಅಂಚನೆ ಒಂಜಿ ಊರದ ಅರಸುವಾಯಿನಾಯೇ ಕುಡೊಂಜಿ ಊರದ ದಾನಾತ್ತಂದ್ರೊಂಜಿ ವ್ಯಕ್ತಿಯ ವ್ಯವಹಾರ ಮಲ್ಪೆರಬಲ್ಲಿ ಇಜ್ಜತ್ತ ಸಮಾನತೆ ಬೋಡು ಸರಿನಾಗ್ಲಿ ಬಂಡಿರತ್ತ ಅಂದ ಆಯನ ರಾಜತಾಂತ್ರಿಕ ವ್ಯವಹಾರ ಎಂಚೊಪ್ಪೋಡುದಂಡ ಸಮಾನ ಸ್ಕಂದರಾಯನ ಸಮಾನಶೀಲರಾಯನೊಟ್ಟಿಗೆ ಆಯನ ವ್ಯವಹಾರ ಒಪ್ಪೋಡು ಬೇರೆದಾಡ ರಾಜಾಗಿ ರಾಜಾಡ ಗುರುಕುಲೆಗೆ ಗುರುಕುಲೆಡ ಜಮಾದ ಉಂಡೊಂದು ತೆರಿನಾಗ್ಲಿ ಪಂತೆರೆ ಅದು ಸಮಾನತೆ ಬನ್ಪನವು ನೋಕೊಡು ಬೋಡು ಅಂಚಾದ ಉಪ್ಪುನಗ ಎನ್ನ ಪರಿಚಯ ಈರೆಗೆ ಸರಿಯಾದ ಉಪ್ಪಂದು ಎನ್ನ ಪುದರ್ ಸಾಧು ವೈಶ್ಯ ಸಾಧು ವೈಶ್ಯ ಪಂಡ ಈರತೆ ಇಂಚಿ ಬರಡು ದಾಂಡ ಬರಡು ದಾಂಡ ಎನ್ನ ಬೇರ ಬಾರಿ ದೂರೋಡು ಮೋತ ಪೋತು ನಡಪ್ನ ಎಂಕಲ ಕುಲ್ಲುದು ಬೇರೆ ಮಲ್ಪಣಕ್ಲತ್ತು ನಡತ್ತದು ಲತ್ತು ಪೋದು ಪೋದು ಬೇತ ಬೇತ ಊರುಡು ಬೇರೆ ಮಲ್ಪಣಕ್ಲ ಈತ ಈರು ಬೇರೆ ಮಲ್ಪುನಂದು ಈರು ಅಡುಗೆದ ಸಾಮಗ್ರಿಲೇನು ವ್ಯಾಪಾರ ಮಲ್ಪುನಾರ ಅತ್ತು ಬೇತದಾದ ಅನ್ಲ ವ್ಯಾಪಾರ ಮಲ್ಪುನಾರ ನಮ್ಮಡ ಪೂರ ಉಂಡು ಇಲ್ಲಿಗಳ ಉಂಡು ಇಲ್ಲಿಗೆ ಬೋಡಾಯಿನವಳ ಉಂಡು ಅಂಚಣ್ಣ ಈರು ಬಹುಪಯೋಗಿ ವ್ಯಾಪಾರಿನ ಅಂಡೀರು ಅಂದ ಎಂಕಲ್ ನಾವು ಮಲ್ಲ ಬೇರ ಎಂಕಲ್ನಾಗ ಹಿಡಿದು ಎಲ್ಲೆಲ್ಲ ಬೇರದಾಗ್ಲು ಕೊಂಡೋದ್ದು ಚಿಲ್ಲರೆ ಬೇರವನ್ನು ಮಲ್ಪ ಬೇರೆ ಒಂಜಿ ಅಂಚಲ ಕುಡೊಂಜಿ ವಿಷಯ ಉಂಡು ಒಂಜಿ ವಸ್ತುಗೂ ಬೋಡಾದು ನಾನಾ ಕಡೆಗೆ 10-15 ಕಡೆಗೆ ಪೋಪಿನ ಬದಲ್ಗೆ ಈರ್ನಂಚಿನ ಒರಿಯನ ಕಡೆಗೆ ಬತ್ತನ ಪೂರತಿ ಕಂಡ ಎಡ್ಡೆನೆತ್ತೆ ನಮಡ ಉಂಡು ಆಂಡ ಒಂಜಿ ಉಂಡು ಈ ಮಲ್ಲ ಬೇರದಾಗ್ಲೆ
ಒಂಜೊಂಜಿ ವಸ್ತುನು ಕೊರ್ಪುಜೇರು ಅಕ್ಲಿ ಚಿಲ್ಲರೆ ಬೇರದಗ್ಲಿಗೆ ಕೊರ್ಪುಣ ಚಿಲ್ಲರೆ ಬೇರದ ಅಂಡ ಒಂಜೊಂಜಿ ವಸ್ತುಲ ಕೊರ್ವಿ ಅಂಜ ಮಲ್ಲ ಬೇರೆ ಅಂಕಲ ಯಾನಿದೆ ಕಪ್ಪಲ್ಡು ಬತ್ತನ ಅವೇ ಅಲ್ಪ ತೂಲೆ ಬಾರಿ ಜನಮತ ಉಂಡೆ ಬಿಟ್ಟು ಉಪರ ಅಂಕಲ ಬೇಲದಗ್ಲಿ ಈ ಅಕ್ಕಲೇನ ಮತ್ತೆ ಕೇನು ಅರ್ಥೋಜೋಡು ಅಕ್ಕಲೇನ ಮಟ್ಟಿಗೆ ಒಂಜಿ ಒಂಜಿ ಯಜಮಾನಿ ಗುರಿಕಾರೆ ಮಸ್ತ್ ಜನ ಉಂಡು ಮಾಡ ಒಂಜತ್ತು ಕಪ್ಪಾಲು ಇತ್ತ ಮುಟ್ಟುದು 4 ಕಪ್ಪಾಲು ದಾಡಿ ಮುಟ್ಟುಡು ಅಂಜ ಒಂಜಿ ಕಪ್ಪಾಲಡು ಯಾನು ಬತ್ತೆ ಯಾನು ಈ ಸರ್ತಿ ಈ ಕಪ್ಪಾಲಡು ಬತ್ತಂಡ ನಾನೊಂಜಿ ಸರ್ತಿ ನೆಟ್ಟಿ ಪೋಪುಜಿ ಕುಡೊಂಜಿ ಕಪ್ಪಾಲಡು ಪೋಪೆ ದಯವಿಟ್ಟು ಬೇಲದಾಗ್ಲೇನು ತೂವೊಂದು ಪುಡಪು ದೇವೇರಿ ಈರೆಗೆ ಬೋಡಾಯಿನಾತು ಕೊರಡು ಎಡ್ಡಾಂಡಿ ಎಂಕಿತ್ತೆ ಆಶ್ಚರ್ಯ ಏನದ ಆಯ್ದ ಗೊತ್ತುಂಡ ಚೋದಿಗ ಈ ರವೆ ಕಣ್ಣು ಮಲ್ಲೆ ಬಲ್ಪರು ಮುಂಡಡು ನೆರಿ ತೋಜುಂಡು ಅಪಗ ಅಪಗ ಆಮೆ ಕೊರ ತೂಪರು ಈಮೆ ಕೊರ ತೂಪರು ಒಂಜಿ ಚೋದಿ ಗಡುಲ್ಲ ದಾಯೆ ಒಂದು ದಾದ ಅಂದು ಗೊತ್ತಾಯ್ತು ಬರೋದು ಪುಣಗ ಮಸ್ತ್ ಜನ ಉಂಡು ಕೆಲವುದಾಗ್ಲಿ ಬತ್ತದು ಪೋವಂದುಳ್ಳರು ಕೆಲವುದಾಗ್ಲಿ ನನಲ ಕುಲೊಂದುಳ್ಳರು ಎರಡಕೇಂಡ ಪರಿಚಯ ತಿಕ್ಕೂನ್ ಪಣ್ಣಗ ಮಾತ ಪಂಡರಿ ಹಿರೇಣ ಕೈದೋ ಜೈರಿಂಚ ಓ ಅರಡಕೇನುಡು ಆರು ಬಣವೇರು ಪಂಡ ಈ ಕೆಲಸ ಪುರ ಮಲ್ಪಾಪಣರ ಆರು ಒಂದು ಆಯ್ದವು ಒಂದು ಎಂಚಿನ ಕ್ರಮ ಒಂದು ಗೊತ್ತಾಯ್ಜಿ ಮುಲ್ಪ ಈರು ಲೆತ್ತದೇ ಮಾತ ಬತ್ತನ ಕ್ಲಿಪ್ಪಣ ಅತ್ತ ಲೆಪ್ಪಾಂತಲ ಬತ್ತನ ಕ್ಲಿಪ್ಲೇರ ಇನ್ನು ಈರ್ನ ಇಲ್ಲಿ ಮುಲ್ಪ ತೋಜು ಲೆಕ್ಕದಾಲ ಇಜ್ಜೆಂಕ್ ಇಲ್ಲ ತಲ್ಪಂಡ ಅಕ್ಕಳದಾದವೋ ಇಲ್ಲದ ಕೆಲಸ ಒಂದು ಅದು ಇಲ್ಲ ಇಜ್ಜಿ ಮುಲ್ಪ ಈ ನೀರಿದ ಬರೀಡು ಈ ಮರತ ಅಡಿಟ್ ಅಂದ್ ಒಂಜಂಚ ಬುಕ್ಕ ಈ ಪೊಯ್ಯದ ರಾಸಿಡ್ ವಾಸ್ತು ಪೂಜೆ ಮಲ್ಪೇರ ಸಾಧ್ಯ ಇಜ್ಜಿ ಇಲ್ಲಿ ಕಟ್ಟಾಪಣ ಕ್ರಮ ಇಜ್ಜತ್ತ ಅಂಜಾದಿ ಉಪ್ಪಣಗ ಇದು ದಾಯ್ದ ಅಂತ ತೆರಿಪಾವಳಿಯ ಇದು ಪೂಜಾ ಅಂದಿರೆಗೆ ಅರ್ಥ ಪೂಜಾನು ಗೊತ್ತಾಂಡು ಎಂಚಿನಾನು ಗೊತ್ತಾಯ್ತು ಮಲ್ಲ ದೇವರನ ಪೂಜೆ ವರ್ತಕನೆ ನೀ ಕೇಳು ಶುಭಗಾಗಿ ಈ ವ್ರತವ ಗೈಯುವೆ ಅರ್ತಿಯುನ್ನ ಪಂಚಪರ್ವದಲ್ಲಿ ವರ್ತಕನೆ ನೀ ಕೇಳು ಶುಭಗಾಗಿ ಈ ವ್ರತವ ಗೈಯುವೆ ಅರ್ತಿಯಲಿನ ಪಂಚಪರ್ವದಲ್ಲಿ ಸತ್ಯನಾರಾಯಣನ ವ್ರತವಿದು ಕ್ಷೇತ್ರ ಕಾಶಿಯ ವಾಸಿಯಾಗಿಗ ಸತ್ಯನಾರಾಯಣನ ವ್ರತವಿದು ಕ್ಷೇತ್ರ ಕಾಶಿಯ ವಾಸಿಯಾಗಿಗ ಸತ್ಯ ಸುಂದರಿ ಧ್ವಜನು ಗೈದಿ ಕಾಶ ಚೇತನ ಭಾಗ್ಯ ಗಳಿಸಿದ ವರ್ತಕನೆ ನೀ ಕೇಳು ಶುಭಗಾಗಿ ಈ ವ್ರತವ ಗೈಯುವೆ ಅರ್ತಿ ಇನ್ನ ಪಂಚಪರ್ವದಲ್ಲಿ ಓ ಬೇರದವರೇ ಸಾಧುಶೀಲೇರು ವಿಚಾರವಂಜನು ತೂದು ಅವನು ತೆರೆಯೋಡು ಬರಪನಂಚಿನ ಕುತೂಹಲಡಿ ಬತ್ತಿನಾರು ಸಂತೋಷನೇ ಈ ಊರದ ಪರಿಚಯ ಆಯ್ಜಿ ಈರ್ನ ಪುದರ್ಲ ಗೊತ್ತಾಯ್ಜಿ ಈರ್ನ ರತ್ನಪುರತೆ ಒಂದು ಕನಕಾವತಿ ಪಟ್ಟಣ ಓಹೋ ಕೇಂದೆ ಅಂದಂದು ಊರುಗಳ ಸಾಮ್ಯತೆ ಉಂಡು ತೋಜಡು ಒಂಜಿ ಅರ್ಥಡ್ತು ಈ ಊರು ಮಾತರೆಗಳ ನೆಮ್ಮದಿಡುಪುರಂಚಿನ ಊರು ಬತ್ತು ಸೇರಿನಕ್ಲೇನು ತೂಲೆಗೆ ಒರಿಯನ ಮೋನೆಡ್ಲ ಆತಂಕ ಇಜ್ಜಿ ಒರಿಯನ ಮೋನೆಡ್ಲ ಬೇಸರಿಜ್ಜಿ ಒರಿಯಗಲ ಇಲ್ಲಡೆಗೆ ಪೋವಡು ಬನಪುರಂಚಿನ ಅಮಸರಲ ಇಜ್ಜಿ ಅಂದಪ್ಪ ಮಾತೆರ್ಲ ಉಂದೆನು ತೂವಡು ಮಾತೆರೆಗಳ ಉಂದೆತ್ತ ಒಟ್ಟಿಗೆ ಉಪ್ಪಡು ಪನ್ಪುಣಂಚಿನ ಭಾವನೆಡೆ ಉಲ್ಲೇರು ಮುಗಿ ಅಂತ ಪೋಪಣ ಅಂದಾಜಿ ತೋಜುಜಿ ಮುಗ್ಲೇರ್ಲ ಹೆಚ್ಚಂ ಕಡಿಮೆ ಪಂಡ ಬಾನಡು ಮೂಡಿನ ಆ ಬಾನದ ದೇವರು ಕಂತುನಂಚಿನ ಪೊರ್ತಾತನು ಕಂತೋನು ಪುನಃ ಪೊರ್ತುಂದು ಗೋಧೋಳಿ ಮುಹೂರ್ತ ಅಂದು ಯಾನು ಪಿದಂಡನೆ ಬೈಯಾಗ ಅಲ್ಪಡ್ದು ಸಾಧಾರಣ ನನ್ನ ಕತ್ತಲೆ ಆಡಲ ಮುಕುಲು ಪೋಪುಜೇರು ಮಾತ್ರ ಅಪಗಣ ತಾನೋಂಜಿ ಮಲ್ಲ ಕಾರಣ ಪೋಡು ಈ ಪೂಜೆದ ಬಗ್ಗೆ ಅಕ್ಕುಲೆನ ಮನಸ್ಸು ಪನ್ಪನವು ಏಕಾಗ್ರತೆಡು ಒಂಜೇ ಲಕ್ಷದೀದು ಒಂಜೇ ಕಡೆಕ್ಕೆ ಶರಣು ಬರ್ಪುನಂಚಿನ ಒಂಜಿ ಪರಮ ಪಾವನವಾಯಿನಂಚಿನ ಒಂಜಿ ಲೋಕಡೆ ಪುಗರ್ತೆ ಪಡೆಯಿನಂಚಿನ ಒಂಜಿ ಸೇವೆ ಮೂಲು ನಡತೊಂದುಂಡು ಇರೆಗೆ ತೆರಿಯರ ಸಾಧ್ಯ ಉಂಟು ಅಂಚಿನ ಸೋಜಿಗೆದವು ದಾದಾನು ಪನುಲಿ ಲೋಕಡು ಸರ್ವರೆಗ್ಲ ಕ್ಷೇಮ ಬೋಡು
ಯೋಚನೆ ಮಲ್ಪಲೆ ಬೊಡನಾತು ಸಂಪತ್ತು ದಾಂತಿನಾಯೇ ಬಡವ ಎತ್ತು ಮನಸ್ಸಿಗೆ ಸರಿಯಾಯಿನ ನೆಮ್ಮದಿ ಏರಿಗಿಜ್ಜ ಆಯ್ ನಿಜವಾಯಿನ ಬಡವೆ ಅತ್ ಮಸ್ತ್ ಮಸ್ತ್ ತಯಾರು ಮಾಡ್ದ ದಿನ ಎಲ್ಲ ಸರಿ ನಿದ್ರೆ ಮಲ್ಪೇನಾ ಅಂದಿ ಈತ ಮೂಲು ಬತ್ತು ಸೇರಿ ನಾಯಗೆ ಬೋಡೈನಾಥ್ ಪಾಡರ ದುತ್ತೈತ ಉಂಡೋ ಅವು ತೆರಿಯಂದು ಬೋಡೈನಾಥ್ ಮಲ್ಲ ಇಲ್ಲು ಉಂಡ ಅವು ತೆರಿಯಂದು ಅಂಡ ಪ್ರತಿ ವರ್ಯಗಳು ನೆಮ್ಮದಿ ಒಂಜಿನ ಪುಣ ಬೈದಿನಿ ಅವು ಮಲ್ಲ ಸಂಪತ್ತು ಆ ನೆಮ್ಮದಿ ಬರಡುನ ಅಂಡ ಆ ಒಂದು ಉಪ್ಪುನಂಚಿನ ಪೂಜಾ ಕಾರ್ಯಕ್ರಮನೇ ಕಾರಣ ಅದುಂಡು ಒಂದು ದಾದ ಪೂಜೆ ಒಂದು ಸತ್ಯನಾರಾಯಣ ದೇವೇರ್ನ ಪೂಜೆ ಸತ್ಯನಾರಾಯಣ ದೇವೇರ್ನ ಪೂಜೆ ನಾರಾಯಣ ನಾವು ನಾರಾಯಣ ದೇವರನ್ನ ಪೂಜಾರ್ಗೆಂತೆ ಹಳ್ಳಿ ಕಡಲು ಸತ್ಯನಾರಾಯಣ ಅಂದು ಈ ಹಳ್ಳಿ ಕಡಲು ಸುಳ್ಳಿ ಕಡಲು ನೀರ ಕಡಲು ಪಾಮಾಜಿ ಕಡಲು ಪೇರ ಕಡಲು ಅವು ತುಳುವೇರಿನ ಕಲ್ಪನೆ ಅಂದ ಇಂಚಿನ ಈ ಕಡಲು ದಾಂಟದು ಪೂನಗ ಗರುಡಂದಿ ಲೋಕ ಅನ್ನಪುಣಂಜಿ ಲೋಕ ಉಂಡು ಅವು ಪೇರ ಕಡಲದ ಲೋಕ ಪೇರ ಕಡಲಿಡು ನಾರಾಯಣ ದೇವರೆಲ್ಲರಿ ಎಂದೆಂತೆ ಅಂದೆ ಸತ್ಯನಾರಾಯಣ ಬಂಡದ ಆ ಪೇರ ಕಡಲಿಡು ಇಪ್ಪುನ ದೇವರೇ ಲೋಕಡು ಸತ್ಯ ಒರಿಯೋಡು ಧರ್ಮ ಒರಿಯೋಡು ಪನ್ಪಿನಿಡ್ದ ಆವರಣೆ ಆ ದೇವರಿಗೆ ಅರ್ಚನೆ ಮಲ್ಪುನ ಆ ದೇವರಿಗೆ ಅರ್ಪಣೆ ಮಲ್ಪುನಂಚಿನ ಪೂಜೆನೆ ಈ ಸತ್ಯನಾರಾಯಣ ಪನ್ಪುನಂಚಿನ ಪೂಜೆ ಇತ್ತ ನೆನಪಾಂಡೆಂಕ್ ಈ ಪಣ್ಣಾಗ ಇಲ್ಲಡ ಅಜ್ಜೇರು ಒಂಜಿ ಕತೆ ಅನ್ಪೇತೀರಿ ಒಂಜಿ ಸಾರಿ ಈಶ್ವರ ದೇವರು ಲಿಂಗರೂಪಡು ಭಾರಿ ಮಲ್ಲ ಶರೀರವನ್ನು ಒಂದು ಉಂತಿಯರಿಗೆ ಯಾರ ಇನ್ನ ಒಂತೆ ಪನ್ಪುಣ ಇರಲ್ಲ ದುಂಬಳ ಮಸ್ತ್ ಉಂಡೈಕೆ ಇತ್ತ ನಂಗೆ ಸಮಯ ಲಜ್ಜಿ ಅದು ಪೂರ ಪಂಡೊಂದು ಪೆರಲಿಲ್ಲ ಅಂದಾದ ಪುನಃ ಅಲ್ಪ ಬ್ರಹ್ಮಗಳ ವಿಷ್ಣುಗಳ ಭಾರಿ ಜಟಾಪಟ್ಟಿ ಅಂಡಿಗೆ ಯಾನು ಮಲ್ಲೆ ಅಂದು ಈಶ್ವರ ದೇವರಿಗೆ ಒಂದು ಪರೀಕ್ಷೆ ಮಾಡ್ಕೊಡೋದು ಅಂಟಿಗೆ ಪಂಡರಿಗೆ ಈ ರೂಪದ ಬುಡ ಓಲುಂಡು ಎಂದು ಅರಿತೂಲೆ ನಾನು ಅವ್ರಿಗೆ ತರ ಓಲುಂಡು ಅಂತೂಲೆ ತೂದು ಬಲೆ ಬುಕ್ಕ ಇತ್ಯರ್ಥ ಪಂಪೆ ಪಂಡರಿಗೆ ಅಂಚ ವಿಷ್ಣು ದೇವರೇ ತಿರುತುಬಯರಿಗೆ ನಾಡೊಂದು ಬ್ರಹ್ಮದೇವರೇ ಮಿತ್ತು ಬಯರಿಗೆ ಮಿತ್ತು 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 ಏತು ಬೋಣ್ಲ ತರ ಓಜಿಸಿ ಉಂಜಂಚ ನನೊಂಜ ವೆಟ್ಟು ವಿಚಾರ ತೆರಿವು ರಡ್ಡು ಜನಕ್ಕೆ ಒಮ್ಮತ ಬತ್ತು ದಯಬಲ್ನಿಗೆ ಕಡೆ ಕೊಡಿ ತುಯ್ಯರ ಪಂಡಿನಿ ಬಲ್ಲಿ ಅತ ತುಯ್ಯರಾಗ ಪಂಡಿನಿ ವಿಷ್ಣು ದೇವರ ಕಡೆ ಓಲುಂಡು ತುಯ್ಯರ ಪೋಯಿರು ಬ್ರಹ್ಮದೇವರು ಕೊಡಿ ಓಲುಂಡು ಏಪು ತುಯ್ಯರ ಪೋಯಿರು ಇರುವೆರ್ಲ ಕಡೆ ಕೊಡಿ ತುಯ್ಯರ ಪೋತಿಜೇರು ಒಂಜಿ ಮಿತ್ತವರಿ ಇರ್ತ ರಡ್ಡು ಜನತ ಒಂಜಿ ಮನಸ್ಸಾಂಡತ್ತ ಅಂದ್ ಆಂಡ ಪರಿಣಾಮ ಆಯ್ನ ಬೇತೇನೆ ಮಿತ್ತು ಪೋಯಿನ ಬ್ರಹ್ಮದೇವರು ಇಂದು ತರ ತೋಜುಜಿ ನಾಲ್ನ ಬಂಡ ಯಾನು ದೆಟ್ಟು ಗೆಂದೋಡು ವಿಷ್ಣು ತಿರ್ತಿರ್ದು ಬತ್ತ ಪಂಡೆಂಡ ಪಂಡರಿಗೆ ಅಲ್ಪ ರಡ್ಡು ಜನನು ತುಯ್ಯರಿಗೆ ಒರಿ ಒಂಜಿ ಪೆತ್ತಗೆ ಪೆತ್ತ ತೂವೊಂದು ಉಂಡಿಗೆ ಲೆತ್ತರಿಗೆ ಬಲ ಇಡಿ ದಾನೆ ಈ ಒಂಜಿ ಸಾಕ್ಷಿ ನೋಡಿ ದಾದ ಸಾಕ್ಷಿ ಇತ್ತ ಏನು ತಿರ್ತಿರೆ ಒಪ್ಪೆ ಅಲ್ಪ ನೀ ನಡಕ್ಕೆ ಏನು ಬೇರೆ ಇಮ್ಮೇರು ತರೇಣೆ ತುಯ್ಯರ ಅಂತ ಪಂಡರ್ಂಡ ಈ ಇಂಚ ಬರು ಅವ ಯಾರುಂಡು ನಲ್ಲೊಂಜಿ ಕೇದಗೆದ ಪೂ ಇತ್ತನಿಗೆ ಅಲ್ಪ ಕೇದಗೆದ ಪೂ ನಲ್ಲೆತ್ತರಿಗೆ ಬಲ ಇಡಿ ಈಲೊಂಜಿ ಸಾಕ್ಷಿ ನೋಡು ಆಯ್ದವು ಇಮ್ಮೇರು ಮಿತ್ತು ತರೇಣೆ ತೂತಾರ ಅಂದ್ ಮಂಡ ಅಂದು ನೋಡು ಬೇತದ ಅಲಂಚಿ ಅವು ಸೈ ಬಂಡೆ ಬತ್ತೆರಾಗ್ಲಿ ಬತ್ತದ ಕೇಂಡರಿ ಈಶ್ವರ ದೇವರಿಗೆ ತುಯ್ಯರ ಮೇರೆ ತರ ತುಯ್ಯನಾಯಿ ಯಾನು ತೂದೆ ಸ್ವಾಮಿ ಆ ಮುಕುಂಡ ಬೊಂಡ ಕೇಳಲಿ ಸಾಕ್ಷಿ ನೆಲತ ಬತ್ತೆ ಪೆತ್ತಡ ಗೆಂಡರು ಪೆತ್ತ ಅಂದು ಬಂಡು ಕೇದಗದ ಪೂಡ ಗೆಂಡರು ಕೇದಗದ ಪೂಲ ಬಂಡಿಗೆ ಅಂತಿಂದು ಪಂಡರಿಗೆ ವಿಷ್ಣುಡ ಗೆಂಡರಿಗೆ ದಾನೆ ತುಯ್ಯನ ಯಾನು ತೂದುಜಿ ಸ್ವಾಮಿ ಎಂಕ ತೂವರ ಐನ್ನೇಜಿ ಅದು ತಿರ್ತು ಪೋಂಡ್ಲ ಓಲ್ಲ ಕಾರದ ಬುಡದೋಜಿಜಿ ಯಾನ ಬತ್ತೆ ಬಂಡರಿಗೆ ಈ ಸತ್ಯ ಬಂಡ ಇಂಬೆ ಸುಳ್ಳು ಬಂಡಿ ಪೆತ್ತಗ್ಲ ಒಂಜಿ ಶಾಪ ಕೊರಿಯರಿಗೆ ನನ್ನ ಓ ಸಂದರ್ಭಡು ಗೋವುಗು ಪೂಜಾನಗ ಮೋನೆಗ ಆರತಿ ಪತ್ತರ ಬಲ್ಲಿ ನಿನ್ನ ಪಿರಾವದ ಬೀಲದ ಮೈಕ ಆರತಿ ಪತ್ತೋಡು ಬ್ರಹ್ಮದೇವರನ ಶಾಪ ಕೇದಗೆಲ್ಲ ಶಾಪ ಕೊರಿಯರಿಗೆ ಇಲ್ಲ ಸುಳ್ಳು ಸಾಕ್ಷಿ ಬಂಡ ವಾ ಪೂಜೆಗಳ ಈ ಅರ್ಹೆತ್ತಿ ಯೋಗ್ಯತ್ತಿ ಆಪಣೆ ಎತ್ತಿ ಐದು ಬುಕ್ಕ ಕೇದಗೆದ ಪೂನು ಓಬ ಪೂಜೆಗಳ ದೀಪೂಜೆರು ಬ್ರಹ್ಮಗಳ ಅಂಚನೆ ಅಂಡೆ ನಿಕ್ಕ ನಾನ ಪೂಜೆನೇ ಇದ್ದಿ ವಿಷ್ಣುಡ ಬಂಡರಿಗೆ ಈ ಸತ್ಯ ಬಂಡ ನನರ್ದು ನಿನ್ನ ಬುಧರ ಸತ್ಯನಾರಾಯಣೇ ಒಂದು ಅಜ್ಜರಿ ಬಣ್ಣವು ತಪ್ಪು ಇತ್ತಿಂದ ಸರಿಪಡಿಸೋಡಿರು ಸರಿಯಪ್ಪ ಅವೆಟ್ಟು ತಪ್ಪುದಲ್ಲ ತುಯ್ಯರೆಜ್ಜಿ ದಾಯಿ ಲೋಕಗೂ ಸತ್ಯವನು ತೋಜಾವುನ ದೇವರೇನೆ ಪೂಜೆ ಮಲ್ಪುನ ಒಂಜಿ ಸತ್ಯನೆತ್ತ ಅಪಕಂಡ ಸತ್ಯನೇ ಈ ಭೂಮಿ ನೆಲೆ ಉಂಟುದುಂಡು ಪನ್ಪುನೆಲ್ಲ ನಮ್ಮ ಒತ್ತೊನೆರ ಬೋಡಾದನ ನಾರಾಯಣ ದೇವರೇನೆ ನಮ್ಮ ಪೂಜೆನೆ ಮಲ್ಪುನು ಇಂಚಿನ ಒಂಜಿ ಪುಣ್ಯವಾಯಿನಂಚಿನ ಸತ್ಯನಾರಾಯಣ ದೇವರನ ಪೂಜೆ ಇಂದಿತ್ತೆ ಸತ್ಯನಾರಾಯಣ ಪೂಜೆನೋ ಸತ್ಯನಾರಾಯಣ ಸ್ವಾಮಿ ವೃತ ಮಹಾತ್ಮೆನ ವೃತಲ ಅಂದು ಹೌದೇ ಕಥೆಲ ಅಂದು ವ್ರತ ಪಂಡ ಆಚರಣೆ ನಮ್ಮ ಒವೇ ರೀತಿಯ ತಪ್ಪುದ ಅಂತ ಲೆಕ್ಕ ವ್ಯವಹಾರ ಮಲ್ಪು ನಾವು
ಕಥೆ ಪಂಡವು ಕೇನೆ ರೀತಿ ನಾವು ಕೆಲವು ಸರ್ತಿ ಕೇಣು ನೆಡಿ ಹೆಚ್ಚು ಜ್ಞಾನ ಬರ್ಪುಣೋದಲ್ಲ ಒಂಜುಂಡು ಶ್ರವಣ ಮಲ್ಪು ನೆಡು ಜೊತೆಟ್ಟು ದೇಹಕ್ಕೆ ಬೋಡಾಯನಂಚಿನ ಪಾಪ ದೂರಾಪುಣದಲ್ಲ ಉಂಡು ಅವೆಡ್ದಲ ಕಥಾಪಾರಾಯಣಲ ಅಂದು ವ್ರತ ಮಹಾತ್ಮೆಲ ಅಂದು ಇಂಚಿನ ಪೂಜೆದ ಕ್ರಮ ಒಂದು ಯಾನು ಎಂಕ್ ತೆರೀದು ಒರಿಯದ ತೆರೀದು ಮಲ್ತೇನಂಚಿನ ಪೂಜೆ ಎಂದು ನಿಜವಾದ ಪನ್ಪುಂಡ ಒಂದು ಯಾನೇ ಇದೇನು ಆರಂಭ ಮಲ್ತೇಂದು ಯಾನು ಪನೆ ಕಾಶಿದ ಪ್ರದೇಶಡುವರೋ ಯಾನು ಪೋನಗೊಂಜಿ ಬಡವೆ ಶ್ರೀಮಂತ ಬ್ರಾಹ್ಮಣನು ತುಯೆ ಬಡವೇ ಶ್ರೀಮಂತ ಬ್ರಾಹ್ಮಣ ಅಂತ ಪಂಡ ಇಂಚ ಪಂಡ ಜ್ಞಾನಡು ಶ್ರೀಮಂತೆ ಇಲ್ಲಕ್ಕೆ ಬೋಡಾಪಿನ ತಿಪ್ಪುನಾಯಿ ಅತ್ತು ಅಂದು ಅಂಡ ಜ್ಞಾನಡು ಬ್ರಾಹ್ಮಣ ಪನಪುನಾಯೇ ಶ್ರೀಮಂತ ಆಪನ ಒವೆಟ್ಟು ಬಂಡ ವೇದಾಧ್ಯಯನದ ಮೂಲಕವಾದೇ ಬ್ರಾಹ್ಮಣತ್ವ ವಿದ್ಯೆನೇ ಸಂಪತ್ತು ಅಂದು ಕ್ಷತ್ರಿಯಾಗ ಶೌರ್ಯನೇ ಸಂಪತ್ತು ಎಂಕಲಕೊಂದು ನಕ್ಲೆಗಿಂದ ಎಂದುವೇ ಸಂಪತ್ತು ಅಂದಪ್ಪ ಅಜ್ಜ ಬೆರಣೆ ಮಲ್ಲ ಶ್ರೀಮಂತಿ ಆ ಬ್ರಾಹ್ಮಣ ತೂನಗ ಹೀರಿ ಈತ ನೆಮ್ಮದಿಲ್ಲರು ಸ್ವಾಮಿ ಎಂಚ ಮುಂದೆ ಕತೆ ತಾನೆ ಯಾರು ಊರಿಗೂ ಅರಸು ಮುತ್ತದ ಉಂಡಾಸದೀದು ಊರು ತಿರುಗುನಾಯಿ ಸಂಸಾರ ಉಂಡು ಮಾತಲ ಉಂಡು ಅನ್ನ ಇಂಕ ನೆಮ್ಮದಿಜ್ಜಿ ಆ ಜನ ಒಂಜಿ ಕತೆನು ಎಂಕಂಜಿ ಪಂಡೇರು ಆರಲಾ ನೆಮ್ಮದಿದ ಅಂತ ಇಪ್ಪನಂಚಿನ ಪೊರ್ತುಡು ಕನಟ್ಟು ದಾದನೋ ಒಂಜಿ ವಿಶೇಷ ಶಕ್ತಿಯಾರೆಗೆ ಬತ್ತದು ಪಂಡಿನಂಚಿನಲೆ ಕಾಣಿಗೆ ಸತ್ಯನಾರಾಯಣ ದೇವೇರ್ನ ಪೂಜೆನು ಮಲ್ಪಲ ವ್ರತ ಮನ್ಪುಲ ಕಥೆನು ಕೇನಲ ಅಂಚ ಮಲ್ತಂದಾಂಡ ನಿನ್ನ ಮನಸ್ಸುಗೆ ನೆಮ್ಮದಿ ತಿಕ್ಕೊಂಡು ಪನ್ಪಿನೇನು ಪಂಡಿನ ಪೊರ್ತುಡು ಆರು ಆ ಕ್ರಮಟ್ಟು ಅವೆನು ಪೂಜೆನು ಮಲ್ತೇರಿ ಐನ ಪರಿಣಾಮವಾದದಾನೆ ನೆಮ್ಮದಿದ ಜೀವನ ಆರೆಗೆ ತಿಕ್ಕಂಡು ಆರ್ನ ನೆಮ್ಮದಿನ ತೂದು ಒರಿ ಕನಕಮಾರನ ಎಲ್ಲ ಬತ್ತದ ಕೇಂಡಿಗೆ ಈರೆಗೀತ ನೆಮ್ಮದಿ ಎಂಚ ಊರೊರ್ಮೆ ಕನಕಮಾರದು ಬೋಡಾಯ್ನಾತ್ ಮಲ್ತೊಂದ ಯಾನು ಅಂದಪ್ಪ ಎಂಕ್ ಜೀವನನೇ ಬೊಡ್ಚಿದು ಪನ್ಪನಂಚಿನ ಸ್ಥಿತಿ ಆತಂಡು ಅಪ್ಪಗ ಆಯಗಲಾ ಬೆತ್ತ ವಿಚಾರ ಪಂಡೇರಿಗೆ ಆ ಭಟ್ರು ಪಂಡೇರು ಅಂದ್ ಅಂಚಾಯ ನಿರ್ಧಾರ ಬ್ರಾಹ್ಮಣೆ ಒರಿ ಭಿಕ್ಷೆ ಮಲ್ತಿನೇಟು ಒರಿನ ಸಂಪತ್ತು ದೇವರಿಗೆ ಪೂಜೆ ಮಲ್ತದು ನೆಮ್ಮದಿ ಪಡೆ ಮಾರಿನ ಕನಕದ ಪನವುಡು ಒರಿ ಕನಕಮಾರುನ ಎಲ್ಲ ಜೀವನ ಪಡೆ ಅಪಗ ನನ್ನ ಊರುದಾರ ಸ್ವಾದಲ ನೆಮ್ಮದಿದ ಅಂತಾನೆ ಎಂಕ್ ನೆಮ್ಮದಿ ಆವಡ್ದಾಂಡ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪುನು ತೀರ್ಮಾನ ಮಲ್ತೆ ಅಪಗಡ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಯಾಪ ಮತ ಮಲ್ಪುನು ಎರಡ ಎಂಚಲ ಆಸ್ತಿ ಸಂಪತ್ತು ಉಂಡತೆ ಅಂದಪ್ಪ ಅವೆಕ್ ಬೋಡಾದು ತಿಂಗಳದ 5 ದಿನ ಹುಣ್ಣಿಮೆ ಹುಣ್ಣಮೆ ಅಮಾಸೆ ಸಂಕ್ರಾಂತಿ ಏಕಾದಶಿ ಇಂಚಿನ ಪ್ರದೋಷ ಇಂಚಿನ ಕಾಲಡು ಪೂರ ಗೋಧೋಳಿ ಮುಹೂರ್ತಡು ಯಾನು ನಿತ್ಯ ಪೂಜೆ ಮಲ್ತದೆ ಈ ಪೂಜರ್ದಾರ ಎಂಕ ಮಾತ್ರ ಈ ಕಲಿಯುಗದ ಜನಕ್ಕಲಿಗದ ಅದ್ರ ಗೊತ್ತು ಕಲಿಯುಗದ ಕಟು ಕಷ್ಟ ಪೀಡಿಯ ಕಲಿಯುಗದ ಕಟು ಕಷ್ಟ ಪೀಡೆಯ ತೊಲಗಿಸುತ್ತ ನಿಷ್ಠಾರ್ಥ ಸಂಪದ ತೊಲಗಿಸುತ್ತ ಇಷ್ಟಾರ್ಥ ಸಂಪದ ಸಲಿಸುವಿ ವ್ರತ ಸಕಲ ಜನರುದ್ಧಾರ ಕಹುದೆಂದು ಒಲವಿನೂ ನಾಗೈವೆಗೆ ಅಂದೆ ಒಲವಿನೂ ನಾಗೈವೆ ಸಂತತಿ ಫಲವ ಗಳಿಸಿಗೆ ನಿದರ ಮಹಿಮೆಯ ದಾದಾ ನಾನವರ ಬಲ್ಲೆ ಒಲವಿನೂ ನಾಗೈವೆ ಸಂತತಿ ಫಲವ ಗಳಿಸಿಗೆ ನಿದರ ಮಹಿಮೆಯ ತಿಳುಗೆ ನಾನ ಸಮರ್ಥ ಸುರತ ಸುರಭಿಯಂತಿ ಹೂದು ಸುರತ ಸುರಭಿಯಂತಿ ಹೂದು ಕಲಿಯುಗದ ಕಟು ಕಷ್ಟ ಪೀಡೆಯ ತೊಲಗಿಸುತ್ತಲಿಷ್ಟಾರ್ಥ ಸಂಪದ ಸಲಿಸುವಿ ವ್ರತ ಸಕಲ ಜನರುದ್ಧಾರ ಕಹುದೆಂದು ಒಲವಿನೂ ನಾಗೈವೆ ಸಂತತಿ ಫಲವ ಗಳಿಸಿಗೆ ನಿದರ ಮಹಿಮೆಯ ತಿಳುಗೆ ನಾನ ಸಮರ್ಥ ಸುರತ ಸುರಭಿಯಂತಿ ಹೂದು ಸಾಧುಶೀಲರೇ ಕಲಿಯುಗ ಪನ್ಪನವೇ ಒಂಜಿ ಅರ್ಥಡ್ ಕಷ್ಟಪಡೆ ರಿಪನಂಚನವೇ ಕಾಲ ಸತ್ಯದ ಕಾಲ ಇತ್ತಂಡು ಧರ್ಮದ ಕಾಲ ಇತ್ತಂಡು ಪರಿವರ್ತನಾಶೀಲವಾಯಿನ ಪ್ರಪಂಚ
ಯುಗ ಧರ್ಮಗ ಅನುಸಾರವಾದ ಪರಿವರ್ತನೆ ಅವೋ ಒಂದು ಪೋಬಂದು ಅಪಗಂದ ಕಲಿಯುಗದ ಈ ಕಾಲಡು ಧರ್ಮ ಪನ್ಪುನ ಒಂಜಿ ಪಾದಡು ಉಪ್ಪುನಂಚಿನ ಈ ಕಾಲಡು ಯಾಂಚ ಬದುಕುನು ಪಂಡ ನರಮಾನಿ ನರಮಾನಿ ಕಂಟಿಯನ್ನು ನಾವು ನರಮಾನಿ ನರಮಾನಿ ಕೆರೋಂಡು ನಾವು ಜೊತೆಟ್ಟೆ ಮಹಾರೋಗ ಮಹಾಕ್ಷಾಮ ಇಂಚಿನ ಮಾತ ಬರ್ಪುನಂಚಿನ ಈ ಬರ್ಸ ಬರೋಡಾಯಿನಾಗ ಬರ್ಪುಜಿ ಅಂದಿ ಬರ್ಚಿದ ಬಂಡ ಗುಡುಗು ಸಹಿತ ಬರ್ಪುನು ಕೆಲವದ ಇಲ್ಲಿ ತೋಟ ಪೂರ ಅಂಚಿನ ಬದುಕೇ ನಾವು ಇತ್ಯದ ಕಾಲ ಇಂಚಿನ ಕಲಿಯುಗದ ಕಾಲಡಿ ಅಯ್ಬೇಕು ಸರಿಯಾದ ಉಪ್ಪೊಡುನಾಂಡ ಆಯಗೊಂಜಿ ಒವೇ ರೀತಿದ ತೊಡಕು ತೊಂದರೆ ಇಜ್ಜಾಂದೆ ಬದುಕೋಡು ಒಂದುಂದಾಂಡ ಅವೆಕ್ಕು ಪುರಾಯನ ಕಾರಣದಾನೆ ಕಲಿಯುಗದ ಕಡು ಕಷ್ಟ ದೂರ ಆವೋಡುನಾಂಡ ದೇವರಿಗೆ ಶರಣು ಬರ್ಪಿನಿ ದೇವರಿಗೆ ಶರಣು ಬರ್ಪನೆ ಇಂಚ ಆಯಗ ನಮ್ಮ ದೇಹತ್ತು ನಮ್ಮ ಆತ್ಮರದೆ ಪೂರ್ಣವಾಯನ ಮನಸ್ಸುಡು ನಮ್ಮನ್ನು ಸಮರ್ಪಣೆ ಮಲ್ಪುನ ಪಂಡ ಪೂಜಾದಿ ಸತ್ಕರ್ಮದ ಮೂಲಕ ಬೆಂದಿನ ಪಣವನ್ನು ಒಂತೆ ಆಡಲ ದೇವರಿಗಾತ ಖರ್ಚು ಮಲ್ಪಡು ದೇವರಿಗೂ ಕೊರ್ಪಣ ಜೊತೆ ಲೋಕದ ಸರ್ವೇರಿಗೊಂಜಿ ವನಸ್ಸು ತೆನಸುದ ವ್ಯವಸ್ಥೆನ ಮಲ್ತಂದ ಅಬಿಟ್ಟು ಪುಣ್ಯ ಎಂಚಲ ಅಭ್ಯಾಪುನ ಸಾಧು ಶೀಲೇರಲೇಖನ ಆತನ ಸತ್ಯಸಂಧರಿಗೆ ತಿಕ್ಕನ ಎಂಚನ ಆತನ ಕನಕದಾಯಗ ತಿಕ್ಕಿನ ಅಂಚನೆ ಯಾನಲ ಅಂಚನೆ ಎನ್ನ ವಂಶನು ದುಂಬು ಕೊನಪ್ಪನಂಚಿನ ಒಂಜಿ ಆನುಬಾಲೆ ದಾಂತೆ ಮಾರಿ ಬೇಜಾರಡಿತ್ತೇ ಅನ್ನ ಸತ್ಯನಾರಾಯಣ ಪೂಜೆ ಯಾಪ ಮಲ್ತೆನ ಎನ್ನ ಮನಸ್ಸುದ ಬೇಜಾರು ದೂರ ಮಲ್ಪೆರ ಬಡದು ಎಂಕೊಂಜ ಆನುಬಾಲೆಲ್ಲ ಅದು ಸಂತಾನ ಫಲ ತಿಕ್ಕೊಂಡು ಸಂತಾನ ಫಲ ತಿಕ್ಕೊಂಡು ಅಂಚ ಏನಿಡ್ದವರ ಇನಿಕ್ ಈ ಉಲ್ಕಾಮುಖ ಬನ್ಪನ ಯಾನು ನೆಮ್ಮದಿ ಉಲ್ಲೇನಾಂಡ ಸತ್ಯನಾರಾಯಣ ಪೂಜೆನೇ ಕಾರಣ ಕಲಿಯುಗದ ಮಲ್ಲ ಪೂಜೆ ಒವ್ವೊಂದು ಕೇಂಡ ಅವು ಸತ್ಯನಾರಾಯಣ ದೇವರನ ಪೂಜೆ ಇತ್ತ ಅವು ಊರ ಸರಿ ಈ ಊರು ತ ರಾಜ್ಯ ಅರಸು ಇರೆಗ್ ಈತ ಜನ ಸೇರ್ಸಾದು ಪೂಜೆ ಮಲ್ಪಾರದಲ್ಲ ಮಲ್ಲ ಬಂಗಾವಂದು ದೇವ್ರಿ ಬಡವೆ ಹಾಯದನ್ನ ಎಂಚ ಮಲ್ಪೊಳಿ ಸ್ವಾಮಿ ವಂಜಿ ಎರಡನೇದ ಬಾದು ಈ ಪೂಜಡಿ ಮಲ್ಲ ಪುರುಸಾದದಾಯ್ದವು ಅಂದು ಇತ್ತ ಒಂಜೊಂಜಿ ಪೂಜೆಡೆ ಒಂಜೊಂಜಿ ಪುರುಸಾದ ಉಂಟು ಬಂಡೇರಿ ಗಣಪತಿ ದೇವರಿಗೆ ಪಂಚಕಜ್ಜಾಯ ಮಲ್ಲ ಪುರುಸಾದ ಅಪ್ಪ ಸೇವೆ ಅಂಚ ಮಾತ ಉಂಟು ಅಂಚ ಈ ಪೂಜೆಡೆ ಮಲ್ಲ ಪುರುಸಾದ ಆಯ್ತಾ ಅಂದು ತೆರಿಂಡ ಟ್ಯಾಂಕ್ ದೇವರಿಗೆ ಅಲಂಕಾರ ಮಲ್ಪೊಡು ಒಂದು ಲೆಕ್ಕ ಈ ಸೂರ್ಯಗಾಂಡ ನಮಸ್ಕಾರ ಯಾವುಂಡು ಈಶ್ವರಗ ಅಭಿಷೇಕ ಬೋಡು ನಾರಾಯಣ ದೇವರಿಗೆ ಪೊರ್ಲುದ ಶೃಂಗಾರ ಅಂದು ಪುರ್ಲು ಶೃಂಗಾರ ಮಂತಡ ನಾರಾಯಣ ದೇವರು ಒಲಿದು ಬರ್ಪೇರು ಅಂಚಾದ ಒಂದು ಒಂಜಿ ಬಡಮಗು ದೇವರಿಗೆ ಬೋಡನ ಅದು ಪುರ್ಪ ಪಾಡರ ಆಡತ ಸಾಮರ್ಥ್ಯ ಯಾವನ್ ಸರಿ ಅಪಗಂದಾಂಡ ತಾನೆ ಈಶ್ವರ ದೇವರಿಗೆ ಬಿಲ್ವ ಪತ್ರೆ ಪಾಡ್ಲೇಕನೆ ನಾರಾಯಣ ದೇವರಿಗೆ ತುಳಸಿ ಪತ್ರೆ ಏಕದಳ ತುಳಸಿ ಪತ್ರೆ ಪಾಡ್ನಲ್ಲ ದೇವರ ಅವಕ್ಕೆ ಒದಗಿ ಸಾಧು ಕೊರ್ಪೇರು ಕಲ್ಯಾಣ ಭಾಗ್ಯನ ಒದಗಿ ಸಾಧು ಕೊರ್ಪೇರು ಸಂತಾನ ಭಾಗ್ಯನ ಒದಗಿ ಸಾಧು ಕೊರ್ಪೇರು ಒಂಜಿ ಅಂಚನೆ ಸಪಾದ ಭಕ್ಷ ಅವೆಂಚಿನ ಅವು ಪಂಡ ಅವಕ್ಕೆ ನಾನಾ ಕ್ರಮ ಉಂಟು ಅಲ್ಲಿ ಸಕ್ಕರೆ ಗೋಧಿದ ಪೊಡಿ ಸಜ್ಜಿಗೆ ಇಂಚಿನ ಮಾತ ಸೇರ್ಸಾದು ಮಲ್ಪುನಂಚಿನ ಸಪಾದ ಭಕ್ಷ ಅವೇನು ಮಲ್ತದು ದೇವರಿಗೆ ಅರ್ಪಣೆ ಮಲ್ತದು ಅಪ್ಪ ಪೂರಲ್ಲ ಒಂಜೇ ಪ್ರಮಾಣ ಪಾಡೋಡು ಒಂಜಿ ಅಂಚ ಅವಲ ಪ್ರಮಾಣ ನನೊಂಜಿ ಉಂಟು ಒವ್ವೇ ಕಾರಣಗ್ ಸತ್ಯನಾರಾಯಣ ದೇವರನ ಪೂಜೆ ಆರಂಭ ಆಯಿ ಬೊಕ್ಕ ಅವು ಮಹಾಪೂಜೆ ಆದು ಪ್ರಸಾದ ಸ್ವೀಕಾರ ಮಲ್ಪಂದೆ ಲಕ್ಕದು ಪೋಯಿರಂದ ಅಂಡ ಆಯಗವೆತ್ತ ಫಲ ತಿಕ್ಕಂದು ಬಹು ಸಂಕಲ್ಪ ಮತ್ತೆನ ಈತ ಮಂತ್ರ ಒಂಜಿ ಮಂತ್ರನು ಓದುನಗ ತಪ್ಪು ಓದುನದಾನೆ ಪುರು ಓದಂತ ಇತ್ತಂಡ್ಲಾವು ತಪ್ಪು ಓದರವಲ್ಲಿ ತಪ್ಪು ಉಚ್ಚಾರ ಮಲ್ತಿನಿರ್ದವರ ದೇವೇಂದ್ರನು ಸೋಪಾವುಡಾಯನ ಮಗೆ ಪುಟ್ಟನ ಬದಲು ದೇವೇಂದ್ರನು ಸೈಪುನ ಮಗೆ ವೃತ್ರಾಸುರ ಪುಟ್ಟನ ಕಥೆ ಅಂಚನೆ ದೇವರನ ಪೂಜೆ ಮಲ್ಪನ ಪೊರ್ತುಡು ಒವೇ ಕಾರಣಗಳ ತಪ್ಪು ಬರಂದಿ ಲೆಕ್ಕ ನಮ್ಮ ನಿಷ್ಕಲ್ಮಶವಾಯಿನ ಆ ಮನಸ್ಸುಡು ಪೂರ್ಣವಾದ ದೇವರಿಗೆ ಅರ್ಪಣೆ ಮಲ್ಪನ ಜೊತೆಟ್ಟು ಪೂಜೆದ ಪೂರ್ಣ ಅಪನಾಡೆ ಮುಟ್ಟ ವೆತ್ತ ಜೊತೆಟ್ಟು ಪೊಡು ಸತ್ಯನಾರಾಯಣ ದೇವರನ ಪೂಜೆದ ವ್ರತತ ಮಹಾತ್ಮೆ ಇನ್ನು ಮಹಾತ್ಮೆ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ತಂಡ ಸಂತಾನ ಭಾಗ್ಯಲ ದೊರಕುಂಡು ಕಲ್ಯಾಣ ಭಾಗ್ಯಲ ಆಪುಂಡು ಇನ್ನಿತ್ತ ಇರು 4 ಕಪ್ಪಲು ಮಲ್ಪೊಡಂಡ ಈತ್ ಭಂಗ ಬತ್ತಾರೆ ನಾನು ಒಂಜಿ 5 ಕಪ್ಪಲ ಹೊಡೆದಂಡ ಹೆಚ್ಚಿರ ಆಲೋಚನೆ ಮಲ್ಪೊಡ್ಚಿ ಒಂಜಿ ಪೂಜೆ ಮಲ್ತದ ಒಂಜಿ ಸಂಕಲ್ಪ ಮಲ್ತಂದಾಂಡ ದೇವರೇ ಕೊರ್ವೇರು ಬರಡ ಏನ ಭೂಮಿ ಅಂಡಲ್ಲ ಬೋಡೇನಾತು ಫಲ ಕೊರು ಮದಿಮೆ ಅಂದಾಗ ಮದಿಮೆ ಆಪುಂಡು ಇಲ್ಲಿ ಚೆನ್ನಾಗಿ ಇಲ್ಲಿ ತಿಕ್ಕೊಂಡು ಜೋಕಲಿ ಚೆನ್ನಾಗಿ ಜೋಕಲಾಪುಂಡು ಉದ್ಯೋಗ ಚೆನ್ನಾಗಿ ಭದ್ರತೆ ಚೆನ್ನಾಗಿ ಉದ್ಯೋಗ ಆಪುಂಡು ಇನ್ನು ಪೂರ ಈ ಒಂಜಿ ಪೂಜೆ ಆಪುಂಡು ಅದೇ ಅರ್ಥಾಂಡು ಮನದನು ಮಾನವು ಕಳೆಯಲು ಮತ್ತಿ ಘನವ್ರತವನು ನಾನು ಅನುವಿನೊಡೆ ಸಗುವೆ ಸಂತತಿ ಗೋಸುಗ ಕಣವರಿಸುತ್ತಲಿಗೇನೋ
ಪನ್ನಗ ಎನ್ನ ವಿಷಯಲ ಎಂಕ ನೆನೆಪಾಂಡು ಎಂಕ್ಲ ಸಂತಾನವಾಗಿ ಅಜ್ಜಿ ಮದುವೆ ಅದೇ ಮಸ್ತ್ ವರ್ಷ ಅಂಡ ಭಾರಿ ಸರ್ತಿ ಸಂತಾನದ ವಿಚಾರಣೆ ಕೇರ್ನಾಗೆ ಯಾನ್ ಅಂದಾಜಿ ಮಲ್ತೆ ಯಾನು ಕುಡೋರ ಬಲ್ನೆ ಬಂಡಿಜ ಐಕ್ ಬಿಡದೆ ಬಣ್ಣ ನಮ್ಮ ವಿಷಯ ಆಯ್ತು ಉಂಡು ಅಂದು ಬುಕ್ಕವರಿ ಕೇಂಡೆ ಮಲ್ಪುನ ಹಿಡ್ದಲ್ಲ ನಿಘಂಟು ಮಲ್ತೊಂದು ಮಲ್ಪುನ ಇಡ್ಡೆ ಅಂದ ಅಂಚಾದು ಪುಣಗ ಕೈ ಬತ್ತನಂಚಿನ ಬುಡದಿ ಅತ್ಯಂತ ಗುಣಶೀಲೆ ಆಂಡಲ ಇನಿ ಮುಟ್ಟೆ ಎಂಕ್ಲಿಗೆ ಜೋಕ್ಲಾಯಿಸಿ ಚಾಚೆ ಮಸ್ತ್ ಮರ್ದು ಮಲ್ತ ಮಸ್ತ್ ಕ್ರಿಯೆలను ಮಲ್ತ ಒವೆಟ್ಲ ಫಲ ತಿಕ್ಕಿಜಿ ಅಂಚಾದು ಪುಣಗ ಈರು ಅವು ಆಪುಂಡು ಒಂದು ಮಲ್ಪುಣ ಎಂಕಿನಿ ಪಂಡದು ಕೊರಿಯಾರ ಅಪ್ಪಗೆ ಯಾನ್ಲ ಇದುವೇ ಒಂಜಿ ಸತ್ಯನಾರಾಯಣ ಪೂಜೆನು ವೃತ ಸಹಿತ ಈ ವೃತಾನ್ ಪಣ್ಣಾಗ ಕೆಲವದಾಗಲೆಂಚಗ್ರೇಪಣ ಆನಿ ಬೊಲ್ಪುಡ್ ತಿಂಚಿ ಒಣಸು ಮಲ್ತು ಜಿಲ್ಲ ಆಂಡು ಆತ ಮಾತ್ರ ಅತ್ತು ಸತ್ಯ ಶುಚಿತ್ವ ಆ ಮೂಲಕವಾದ ಉಪವಾಸ ಬಂಡದಾಯ್ದ ಉಪವಾಸ ಬಂಡ ದೇವರನ್ನ ಕೈತಾಲು ಉಪವಾಸ ಕೈತಾಲು ಬಂಡ ಎಂಚ ನಮ್ಮ ಶುದ್ಧ ಸಚ್ಚಾರಿತ್ರ್ಯ ಸತ್ಯ ನೆತ್ತ ಮೂಲಕವಾದ ಅಂಚಾದ ವೃತಾಚರಣೆ ಮಲ್ತದೆ ಮಲ್ಪುಣೆಡ್ದವರ ಇದು ಸತ್ಯನಾರಾಯಣ ವೃತ ಮಹಾತ್ಮೆ ಪನ್ಪುಣಂಚಿನ ಎಂಕ ಈರ್ನ ಪಾತ್ರದ ಅರ್ಥಾಂಡು ಸ್ವಾಮಿ ಏನ್ ಒಂಜಿ ನಿರ್ಧಾರ ಮಲ್ತೆ ಈರೆಂಕ ಪುರುಸಾದ ಕೊರಿಯಾರ ಸಪಾದ ವಕ್ಷದ ಪುರುಸಾದನ ಕೊರಿಬೇಕು ಅವೇನ ಸ್ವೀಕಾರ ಮಲ್ತದೆ ನೆನ್ನಿಯಾನೆ ನನೊಂತ ಇರಡಕ್ಕೆ ಏನೊಂದುಲ್ಲ ದಯೆ ಎನ್ನ ಬುಡದಿಗಿಲ ಆದೆನ್ನು ಕೊಡದು ಕೊರಡು ಆ ಮೂಲ ಕೊಡು ಯಾನ್ಲ ಒಂಜಿ ಸಂಕಲ್ಪ ಮಲ್ಪುವೆ ಎಂಕ್ಲ ಸಂತಾನ ಭಾಗ್ಯ ಆನಂದ ಸತ್ಯನಾರಾಯಣ ದೇವರನ್ನ ವೃತ ಮಹಾತ್ಮದ ಪೂಜೆನು ಮಲ್ಪವೆ ಎಲ್ಲ ಈರ್ನ ಇಲ್ಲಡು ಅವೇನು ತೂದು ನಾನು ಈರ್ನ ಈ ಪೂಜೆದ ಜಾಗಡು ಒಂದು ಪಣ್ಣಂಚಿನ ಪಾತೆರ ಅಂಚಾದಿ ಪಣಗದೆ ನಡಪಾಪನಡೆ ಒವ್ವೇ ಗೊಂದಲಜ್ಜಿ ಸಂದೇಹ ಇಜ್ಜಿ ಪ್ರಸಾದ ನನೊಂತ ಈರ್ನ ಗಾಡಿ ದೆತ್ತೊಂಡೆ ನೆನ್ ದೆತ್ತೊಂದು ಬೋದು ಎನ್ನ ಬುಡದಿ ಕೊರ್ಪೆ ಲೋಕ ಸಮಸ್ತ ಸುಖಿನೋ ಭವಂತಿ ಯಾನು ಪಿದನಡಿ ಸರಿಯಾಣಿ ಉಲ್ಕಾಮುಗ ಮಹಾರಾಜನಲ್ಪ ಸತ್ಯನಾರಾಯಣ ದೇವರನ ಪೂಜೆದ ವಿಶೇಷತೆ ಕ್ರಮ ನಿಯಮ ಪೂರ ತೆರಿಯಂಡೆ ಮಾತ್ರವತ್ತು ದೇವರನ ಪ್ರಸಾದದ ಫಲವಾದ ದಾತ ದೊರಕುಣಿಲ್ಲ ತೆರಿಯಂಡಿ ದೆವೆನು ಕುಣದು ಎನ್ನ ಬುಡದಿ ಆಯನಂಚಿನ ಲೀಲಾವತಿಗೆ ಕೊರಿಯ ಲೀಲಾವತಿ ಪ್ರಸಾದನು ಭಾರೀ ಭಕ್ತಿಡೆ ಸ್ವೀಕಾರ ಮಲ್ತಲು ಅಂಚನೆ ಸತ್ಯನಾರಾಯಣ ದೇವರನ ಪೂಜದ ಸಂಕಲ್ಪನ ಅಲ್ಲಡ ಪಂಡೆ ಪಣ್ಣಾಗ ಅಲ್ಲ ಕೊಡಿಕಾರಡು ಉಂತದು ನಮ್ಮ ಮಲ್ಪುಗಾಯಿನ್ನು ಆನ್ ಪನ್ಪುಣಂಚಿನ ಮನಸ್ಸುಡು ದಿಂಜಿದ ಅಲ್ಲ ಪಾತೆ ಪಂಡಾಲು ಅಂದತ್ತ ವರ್ಷಾಂಡು ಒಂಜಿ ಬಾಲೆಲ ಪುಟ್ಟುದು ಎಂಕ್ಲೆಗೆ ಪೊಣ್ಣು ಬಾಲೆ ಇತ್ತ ಲೀಲಾವತಡವರ ಪಾತೆರಡು ಲೀಲಾ ಸ್ವಾಮಿ ಬೇರಾಗ ಪೋಯಿನ ಬತ್ತಯ್ಯ ಈ ಓಲಲ್ಲ ಬಾಗಿಲು ದೆಪ್ಪು ಬೇಗ ಅಡುಗೆಡು ಈರುಂಜಿ ಬಾಲೆ ಓಲ್ಲಲು ಆಲಂಚಿ ಪೋತಲ್ ಆ ಬಾಲೆ ಪೂತ ತೋಟದಂಚಿ ಆಲೆನ ಒಟ್ಟಿಗೆ ದಾಕ್ಲೆ ಮತ್ತ ಜೊತೆಟ್ಟು ಪೋತೇರು ಉಂತಲೆ ಬಾಕಿಲ್ಲ ಬಲೆ ಪಣಗೆ ಬಾಲ್ಯದ ವಿಷಯ ಕಾಟ ನೋಡಿ ತಲಿ ಬಾಲಿಗೆ ತೊಟ್ಟಿಲೋಳಾಡಿ ತಂತಾನೆ ಬುದಿಗಳು ಶಶಿಪಾಲಿಗೆ ಪಿಂತೆ ಸಂಕಲ್ಪಿಸಿದ ವ್ರತಕ್ಕೆ ಇಂತೂ ದಿನಗಳೇ ಬೂದು ಸರಿಯೇ ಕಾಂತ ಸ್ವಾಮಿ ಈತಲ ಮರಪ್ಪು ಬೋಡೋ ಈರೆಗಲ ಈತ ಮರಪ್ಪು ಅಪುನತ್ತ ನರಮನೆಗೆ ಮರಪ್ಪು ಪನ್ಪ ನಾವು ಎಡ್ಡೆಗೆ ಬೇರತ್ತಯ್ಯ ಬೇರೆಗೂ ಪೋಣು ನಂಡ ಇಲ್ಲದ ವಿಷಯನೇ ಹೊರೋರ ಎಂಕ ಮರತು ಬೋಪುಂಡು ನಿನ್ನೆಲ್ಲ ಮರತು ಬೋಪುಂಡು ಮನ್ಪ ಈತ ಅದ ನಾನು ಈರೆಗಿತ್ತೆ ಮರಪ್ಪು ದಾನೆ ಮರಪ್ಪಂದೆ ಅಂಚತ್ತೆ ಸಾಧಾರಣ ಮದಿವೆ ಆದ ಒಂತೆ ಸಮಯತ್ತ ಕಂಡನಿ ಬಿಡದಿಗೆ ನೆನಪುಪ್ಪುನು ಬೊಕ್ಕ ನೆನಪಾಪುನಿ ಯಾಪ ಸಾಧಾರಣ ಅಜಿಪ್ಪ ಕರಿಯೋಡು ಆಂಡ ನಿಜವಾದ ಕಂಡನಿಗೆ ಬುಡದಿಗೆ ಕಂಡನಿ ಬೋಡಾಯಿನೇ ಅಜಿಪ್ಪೊಡ್ದು ಬುಕ್ಕ ಒಂಜಂಚ ಮುಖ ಮದಿಮೆ ಆಯ್ನ ಸುರುಟ್ಟು ಕಂಡನಿ ಬಿಡದಿ ಆಂಡಲ್ಲ ಅವ ಆ ರೀತಿದ ಒಂಜಿ ಸಂಬಂಧಗ ಬೇತೇನೆ ಒಂಜಿ ಅರ್ಥಡ್ ಒಂಜಿ ಆಕರ್ಷಣೆ ಅವಂಚನೆ ದಿನ ಪೋಯಿ ಲೆಕ್ಕನೆ
ಆಲೊಂಜಿ ಒಟ್ಟುಗು ಉಲ್ಲಲು ಪನ್ಪುನೊಂಜಿ ಕಡೆ ಕಂಚತ್ ಆಯ್ ಒಂಜಿ ಅಜಿಪ್ಪ ಕರಿಬುಕ್ಕ ನಿಕ್ಕಿ ಯಾನುಲ್ಲ ಎಂಕಿ ಇವ್ರುಲ್ಲಾರು ಅಕ್ಕಲೇ 2 ಜನ ಅಂದ ಇತ್ತ ನಮ್ಮ ಬಾಲೆ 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 ಅಂದಿಕ್ಕೆ ಏನ್ವರು ಸ್ವಾಮಿ ಪುದಾರದಿದ ಬಾಲೆ ಎಂಚ ಆಯಿನದೊಂಜಿ ಆಲೋಚನೆ ಮಲ್ಪೊಡ್ಚೈರಿ ಅವು ದೇವರನ್ನ ಪರಕೆ ಬಣ್ಣ ಇತ್ತ ಕಲಾವತಿ ನಮ್ಮ ಮಗಳು ಈ ಲೀಲಾವತಿ ಅಂದೆ ಆಲು ಕಲಾವತಿ ಅಂದಂದು ಅಂದ್ರೆ ನಿನ್ನ ಒಂಜಿ ಅರ್ಧ ಪುದಾರ ಉಂಟಾಯ್ತು ಅಂದ ವಂಚನೆ ಒಂತೆಲ್ಲ ವತ್ತಿ ಬೋಡು ಬೋಡಪ್ಪ ಅಂದಂದು ಬುಕ್ಕ ನೂಲುದ ಲೆಕ್ಕನೆ ಸೀರೆ ಅಪ್ಪನ ಲೆಕ್ಕನೆ ಮಗಳು ಮಾತೆರ್ಲ ಪನ್ಪುನು ಇಜ್ಜಪ್ಪ ಆಲಿ ಇರಲೆಕ್ಕೆ ಅಂದ ಇರಲೆಕ್ಕನೆ ಅದು ಬೋಡತ್ತ ಆಲೆಡ ಒಂಜಿ ಕೊಡಪರ ನೀರು ಕನಲ ಅದು ಪಂಡದು ಪಂಡ ಸಾಧಾರಣ ಉಗ್ಗೆಲ್ ದಾಡಿ ಮುಟ್ಟ ಪೋಪಲ್ ಪೋಯ್ ಬುಕ್ಕ ಆಲೋಚನೆ ಅಲ್ಪುನು ಬಲ್ಲು ಉಲ ಇದೀತೇನ್ ಅವಾಗ ಯಾನಿತೆ ಬಾರಿ ಮರಪುದೆ ಎಂದು ನಿನ್ನ ಲೆಕ್ಕನ ಇಜ್ಜೆ ನಡ ಎಂಚಿನ ಸ್ವಾಮಿ ಇತ ಇರಗೆ ಬೇರಡು ಬುಡೇದಿ ಮರಪುಣೊಂದು ಇರಗೆ ಗೊತ್ತುಂಡು ಇರಗೆ ಆ ಬೇರೆ ಮಲ್ತದ ಬತ್ತಿ ಬರ್ತುಗೆ ಅತ್ತ ಇರ ಕಣ್ಣ ನೀರಿಗೆ ಎತ್ತೊಂದಿತ್ತೀನಿ ಈತ ಸಮಯ ಅಣ್ಣ ಮದಿಮೆ ಅದು ನಿನ್ನ ಬಂಜಿಡೊಂಜಿ ಪುರಿಲಾ ಪುಟ್ಟುಜೆ ಬೇರೆ ಅದು ಮರತ್ತುಂಡತ್ತ ನೆನಪಾಪಣ ಹೆಂಗ ಮರತ್ತುಂಡೆ ಈರಗಿತ್ತ ಗಂಟು ಕಟ್ಟುಣವು ಮಾತ್ರ ಯೋಚನೆ ಆತನು ಸ್ವಾಮಿ ಅಂಚನ ಇಜ್ಜಿನ ಅಂಡ ಮಗಳು ಪುಟ್ಟುದು 14 ವರ್ಷಗೂ ಬೈದಲು ಇನಿಯ ಎಲ್ಲೆನ ಒಂಜಿ ಎಡ್ಡೆ ಇಲ್ಲಿಗು ತೂದು ಈ ಮುಲ್ಪದ ತುಡರು ನನೊಂಜಿಲ್ಲದ ತುಡರಾದ ಬೊಲ್ಪಾದ ಉಪ್ಪೊಡಾಯಿನ ಮಗಳು ಆ ಇಲ್ಲಡಲ ತುಡರಾವಡು ನನ್ನ ಅಂಡ ನಮ್ಮ ಪಂಡಿನ ಪರಕ್ಕೆ ಅವಕ್ಕೆ ತಪ್ಪಂದವು ನಮ್ಮ ಮಲ್ಪೊಡ್ಚೋ ಓ ಪರಗ್ಗದ ವಿಷಯನ ಅವನ ಮಲ್ಪುನ ಬಗ್ಗೆ ದಾಯಿರ ಆಲೋಚನೆ ಜನಿಸುವನೆಂದು ಆವ್ರತವನೆಣಿಸಿದೆ ನಾನಂದು ಚಿತಿಗಿಳಿದಿಗಳಗ ಸರಿ ಜತೆಸಿಗೆ ವಿರಚಿಪೆ ವ್ರತವ ಲೀಲಾ ಈ ಪನ್ನವು ಪೂರ ಸರಿ ಅಂದು ಇರು ಸರಿ ಸರಿ ಇಂದು ಇರು ಬಸವ ಲೆಕ್ಕ ಮಂಡಾಡಂಡ ಆಪುಜಿ ಸ್ವಾಮಿ ಮಲ್ಪೂರ್ಚೋ ಬುಡದಿ ಉಂಡತ್ತ ಏಪಲ ಕಂಡನ್ಯಾಗ ಅಪ್ಪಗಪ್ಪಗ ಪಂಡಂತು ಎಚ್ಚರಿಕೆ ಮಲ್ತೊಂದು ಬೋಡಾಪುಂಡು ಅಂಚಾದೇ ಬುಡದಿಗೆ ಬಂತನ ಮಂತ್ರಿನ ಕೆಲಸಲ ಹೊರವರ ಮಲ್ಪೋಡಾಪುಂಡು ಇರು ಮಂತ್ರಿನ ಪನ್ಪುನು ಯಾನ್ ಪಂಡಿನ ಒಂಜಿ ಕೆಲಸಲ ಇರು ಮಲ್ಪುಜಾರಿ ಇರ್ನ ಬೇತೇನೆ ಅಂಚಾಂಡ ಈತ ಅದಾಗುತ್ತ ನಿನ್ನ ಬೇಜಾರುಗು ಕಾರಣದಾಯ್ದ ಬಂಡ ನಮ್ಮ ಪೂಜೆ ಮಲ್ಪ ಬಂಡಿನ ಮಲ್ಪ ಇಜ್ಜಿಂದು ಅದ ಸ್ವಾಮಿ ಒಂಜಿ ಪೂಜೆ ಒಂಜಿ ಓದ ವರ್ಷ ಯಾನೆ ನಿನ್ನಡೈತೆ ಪಾತ್ ನಿಜವಾದ ಪನೋಡ ಎನ್ನ ಮನಸ್ಸುಡ ಆಣಿತ್ತನೆ ಎಂಚಿನ ಗೊತ್ತುಂಡ ಒಂಜಿ ಆಣು ಬಾಲ ಬುಟ್ಟುಂಡ ಎಡ್ಡ ಅಂತ ಇತ್ತುಂಡು ದೇವರಡು ಅಂಚನೆ ಮನಸ್ಸುಡು ಗ್ರೇತೊನ್ಲೇನ ಒಂಜಿ ಆಣು ಬಾಲನ ಕೊರ್ಲ ದೇವರ ಕೊರಂಡ ಈರೆಗೆ ಒಂಜಿ ಪೂಜೆ ಅಂಚ ಬಂಡದು ಐನು ನಮ್ಮ ಪಿದಾಯಿ ಮೀಟಿ ಪಣರಾಪುಂಡೋ ಸಂತಾನ ಭಾಗ್ಯ ಕೊರಂಡ ಪೂಜೆ ಅಂತ ಪಣ್ಣ ಬಾಲೆ ಪುಟ್ಟು ನಾವು ಪಣ್ಣು ಇರು ಬೇರೆದರ ಅಂದವೆ ತಾನೆ ಇರು ಬೇರೆದರ ಅಂದ ಇರು ಒವ್ವೇನಿಲ್ಲ ತೂಲಗ ಇಂಚಿ ನನ್ನೊಂಜಿ ಬೇತೇನೆ ಹೊಡಿತಿರುವುದು ಹತ್ತು ನಂಡ ಒಂಜಿ ಇಂಚಲ ಒಂಜಿ ಉಂಡ ತಾನೆ ಹೆಂಗ ಸರಿ ನೆನಪುಂಡವೆ ಸರಿ ನೆನಪುಂಡು ಇರು ಪಂತಿನ ನಮಕ್ ಜೋಕಲಾಂಡ ಅಂದ ಇರು ಪಂತಿನ ಅಂದ ಇರು ಜೋಕಲಾಂಡ ಒಂದು ಇರು ಮನಸ್ಸುಡು ಒಂಜಿದ್ದಿ ಒಂದು ಅತ್ತು ಮನಸ್ಸುಡು ಉಂಡುಂಡ ಬಂಜಿದಿಂಜುಂಡ ಸ್ವಾಮಿ ಅವನು ನಮ್ಮ ಮಲ್ತದ ಅರಿಬೇಕು ಒಂಜಿ ಪಾತೆರಟ್ಲ ಧ್ವನಿ ಅರ್ಥ ಶಬ್ದಾರ್ಥ ವಾಕ್ಯಾರ್ಥ ಇಂಚ ಮತ್ತೆ ಬೇತೆ ಬೇತೆ ಇಜ್ಜ ಯಾನಂಜಿ ಮನಸ್ಸುಡು ಎನ್ನ ಆಡುವಾಲ ಕೊರುವೇರು ದೇವೇರು ಬಿಡು ಈತ ನಂಗೆ ಪೊಣ್ಣ ಕೊಡ್ತೇನೆ ಅಂದು ಅತ್ತ ಈಗ ದಾಯ ಮಂಡೆ ಚಾಲ ಪೊಣ್ಣು ಇದೇ ಯಾನ್ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪೂಜಿ ಮಲ್ಪಾವುಜಿಂದ ಒರಾಳ ಇಂಡ ಪಂತೆನ ಅದು ಹೂವನ್ ಪೂಜಾರಿ ಹೂವನ್ ಪೂಜಾರಿ ಈರು ಪನ್ ಪೂಜಾರಿ ಅಂಚನ ಮಲ್ಪುಲ್ಲ ಇಜ್ಜಾರಿ ಇತ ನಿಕ್ ಯಾನೆ ಪೊಣ್ಣು ಮಗಳಾದ ಪುಟ್ಟನೆಗೆ ಬೋಡಾದ ಪಂಡೆ ಅಂದು ನಿನ್ನ ಬೇಜಾರಣ ಅಂಚದಾಲಿಜ್ಜಿ ಸ್ವಾಮಿ ಇದು ಯಾನ ಆಲೋಚನೆ ಮಲ್ಪುಣದಾದ ಗೊತ್ತುಂಡೆ ಈ ರೀತಿ ಆಣಾವಡು ಪನ್ಪುನ ಕಾರಣಕ್ಕೆ ಬೋಡಾದೆ ಪೂಜೆ ಬೈತ ಅಂಚೊಂಜಿ ಉಂಡ ಅಂಚ ಕ್ರಮನೆ ಇಜ್ಜಿ ದಯ ಗೊತ್ತುಂಡೆ ನಮ್ಮ ಕಣನೀರು ಒರೆಸೆರೆ ಬೋಡಾದು ಏತೋ ಜನ ಪನ್ಪೇರು ಪೊಣ್ಣು ಪುಟ್ಟುಡು ನಾಂಡ ಕೈಟೊಂಜಿ ಬೇನೆ ಪುಟ್ಟಿಲೇಕ ಅವು ಮಗಳು ಪೊಣ್ಣು ಜೋಕುಲೇನ ಆತು ಸುಲಭಡು ಮತ ಸಾಂಖ್ಯರ ಸಾಧ್ಯ ಇಜ್ಜಿ ನಿಜವಾದ ಪನೋಡ ಪೊಣ್ಣು ಜೋಕುಲ ಅಪ್ಪನ ಏರೆ ಗೊತ್ತುಂಡ ಆಲೆಗೆ ಪೊರ್ಲುದ ಒಂಜಿ ರೀತಿಡು ಮದಿವೆ ಮಲ್ತದ ಕೊರ್ಪುನ ಸಾಮರ್ಥ್ಯ ಏರೆಗುಂಡ ಅಕ್ಕಲೆಗು ಮಾತ್ರ ಪೊಣ್ಣು ಜೋಕಲಾಪುನು ಒಟ್ಟು ಮಾತ್ರೆಗಳ ಪೊಣ್ಣು ಜೋಕಲ ಆಪುಜಾವೆ ಐಕ್ಕೆ ನಾನೊಂಜಿ ರೀತಿ ಪಣ್ಣ ಪೊಣ್ಣು ಬಾಲ ಪುಟ್ಟುಂಡೋ ಖರ್ಚಿದ ಸಾದಿ ಸಂಪಾದನೆ ಹೆಚ್ಚು ಮಲ್ಪು ಖರ್ಚು ಕಡಿಮೆ ಮಲ್ಪು ಒಂಜಂಚ ಬೊಕ್ಕೊಂಜುಂಡು ಪೊಣ್ಣು ಪುಟ್ಟುಂಡ ಸಂಸಾರ ಮಲ್ಲಾಪಿನ ಒಂದು ಅತ್ತೆ ನಿನ್ನ ಪ್ರಶ್ನೆ ಪೊಣ್ಣುಂದ
ಯುಕ್ತ ಕಾಲದಿ ಕಲಾವತಿಯ ಪರಿಣಯಗೈದು ತಕ್ಕ ಜಾಮಾತ ಕಾಂಚನ ಪುರದವರನೆಂದು ಅಪಗ ಸಿಕ್ಕ ಜೊತೆಗೆಂದು ವ್ಯಾಪಾರ ಕೈತಂದು ಮಾಣಿಕ್ಯಪುರಕ್ಕೆ ಬರಲು ಸ್ವಾಮಿ ಯಾಪ ಒಂಜಿ ಪೂಜೆ ಮಲ್ಪುಗ ನನ್ನ ಆಲೋಚನೆ ಮಲ್ತದ ಸುಖ ಅಜ್ಜಿ ಎಂಚಲ ಅಂಡತ್ತ ಅಂದು ಬಾಲೆಗೆ 14 ವರ್ಷ ಅಂಡು 14 ವರ್ಷ ಅನಾಗ ಬಾಲೆಗೆ ಮದಿಮೆ ಮಲ್ಪೊಡ ఆయన ಅಂಚಿನ ಕೆಲಸನ ಮಾಡ ಒಂಜಿಜ್ಜೋ ಅತ ಉಂಡು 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 ನಂಗೆ ಆನು ಬಾಲೆಲ ಆಲೆ ಪೊಣ್ಣು ಬಾಲೆಲ ಆಲೆ ಆನಗ ಆನದು ಪೊಣ್ಣಗ ಪೊಣ್ಣದು ನಮ್ಮ ಅಂಚನೆ ಸಾಂಕೊಂದುಲ್ಲ ಹೆಚ್ಚವಣ್ಣ ನಮಕ್ ಇಲ್ಲು ಮರ್ಮಯನೆ ಅವಡೋ ಒಂದು ಈ ಏನಡ್ಲ ದುಂಬುಲ್ಲ ಏನಡ್ದ ದುಂಬುಗೆ ಅಲ್ಲ ಅವು ಸರಿ ಈ ಪಣ್ಣವೇ ಸರಿ ದಾಯ ಗೊತ್ತುಂಡ ನಂಗೆ ನಾನು ಅಲನ ಕಂಡನೇ ಆದ ಬರ್ಪಣಾಯನೆ ಮಗಕ್ಕೆ ಸಮಾನ ಅಂತರಿಯ ನೋಡು ಆಯನೆ ನಮಕ್ ಏತೋ ಇಲ್ಲಡು ಮಗಳನ ಕಂಡನಿ ಮಗಕ್ಕೆ ಸಮಾನ ಅಂದು ಏರು ತೆರಿಜೇನೋ ಆ ಇಲ್ಲಿಡು ಪುಡಾನಂದ ಲೆಕ್ಕ ಅಂಜಾದಿ ಪುಣಗ ನಮ್ಮ ಕಲಾವತಿಗೆ ಮದಿಮೆ ಮಲ್ಪುಣಂಚಿನ ಸಂದರ್ಭಡು ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪುಣ ಈರೊಂಜಿ ಯಾವವೇ ಈತ ಓಲಾಂಡ್ಲ ತೂಲ ಈ ಮದಿಮ್ಮೆ ಓಲಾಂಡ್ಲ ಆಪುಣ ಅಂದಾಜ್ ಇತ್ತಂಡ ಈ ಕೇಂದುಪ್ಪ ಇಂಚಿನ ಆನಾಗ ಇಂಚಿನ ಪೊಣ್ಣು ಮದಿಮೆ ಐತ ದುಂಬುದ ಮಧುರಂಗಿದಾನಿ ಸತ್ಯನಾರಾಯಣ ದೇವರನ ಪೂಜೆ ಓದಪುಣ ಅಂದಾಗ್ಲ ಪಂಪುಣ ಒಂಜಂಚ ಬೊಕ್ಕ ಈರು ಬೇರೆದರತ್ತ ಈರು ಒಂಜಿ ಕಲ್ಲು ದಕ್ಕನೇಡು ಕುಕ್ಕುಲ ಊರೋಡು ಅದೇ ಅನ್ನಂದ ಒಂಜಿ ಕಲ್ಲು ರಡ್ಡು ಕುಕ್ಕು ಊರೋಡು ಅನ್ನಂದು ಅಂಚಲ ಮಲೆಕ್ಕ ಈರ್ನ ಅಂಚ ಇತ್ತ ಅಂಚಾದು ಪುಣಗ 14 ವರ್ಷ ಪೊಣ್ಣಗ ಆಯ್ನ ಹಿಡ್ದವರ ಯಾನೊಂಜಿ ಆಲೋಚನೆ ಮಲ್ತ ಜಿಂದಿ ಗ್ರೇತನ ಅದು ಮದಿಮೆದ ಆಲೋಚನೆ ಇರು ಎಂಚಿನ ಮಲ್ತಾರ ದಯಬಂಡ ಈರೆಗೆ ಬುಡೆದಿನೇ ಇತ್ತೆ ಮರಪೆರ ಶುರು ಆತಂದು ಪಂಡಿನಗ ಇಜಿ ಜಿ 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 ಬುಡೆದೀನ್ ಮಾರ್ತಲ್ಲ ಜೋಕ್ಲೇನ್ ಮರ ಪರಬಲ್ಲಿ ವಂಚನೆ ಬುಕ್ಕ ಗೊತ್ತುಂಡ ಒಂಜಿ ಜೋಕುಲು ಬುಡೆದಿನ ಮರ ಪರಬಲ್ಲಿ ನೆನಪು ಮಲ್ಪುವ ಜೋಂಕಲಾಯ ಬುಕ್ಕ ಬುಡೆದಿ ಬಿರಾವೆ ಓ ಪಿರಾವು ಆವಿನೇನು ಸರಿ ಮಲ್ತೊಂಜಿ ಬಂಡ್ಲ ಕುಟುಂಬನೇ ಇಜ್ಜಿನ ಲೆಕ್ಕ ಅಂಚಾದು ಪುಣಗ ಈತ ಬಾಲೆಗೆ ಒಂಜಿ ಮದ್ಮೆ ಮಲ್ಪುಣ ಯೋಚನೆ ಮಲ್ತದೆ ಅಂದ ನಾನು ಮಲ್ತದೆ ಅವು ಕಾಂಚನಪುರದೆ ಕಾಂಚನ ಏರ್ಲ ಬೇತತ್ತು ಯಾನೆ ಮಲೆ 14 ವರ್ಷ ಬಂಡ ಆನಗ ಕೆಲದಗ್ಲು ಪುರ ಏನಾನೆ ಮಾಮು ಮಾಮು ಒಂದು ಲೆಪ್ಪರಸರು ಮಲ್ಪಣೆ ಅವಲೋ ಕೊಡೊಂಜುಂಡು ಸ್ವಾಮಿ ದಾಲ ಸಂಬಂಧ ಇದ್ದಂದೆ ಲೆಪ್ಪುನ ರಡ್ಡು ಸಂಬಂಧ ಉಂಡು ಒಂಜಿ ಬಾವೆ ಬುಕ್ಕೊಂಜಿ ಮಾಮು ಒಟ್ಟು ಲೆಪ್ಪುನ್ನಿ ಅಂದಪ್ಪ ಬೊಕ್ಕ ಮುರಾನಿ ಮೇರೊಂಜಿ ಪೋದು ಬಂಡೇರು ಪಂಡೇರು ಯಾನು ತೂಳಗೆಂಚಿನ ಆಗ 4 ವರ್ಷ ಆತನು ನಮ್ಮ ಬಾಲೆಗೆ 14 ವರ್ಷ ಅತ್ತ 40 14 ಆಪುಡ ಆರ್ನ ಲೆಕ್ಕೊಡು ಒಟ್ಟು 50 ಮಲ್ಪುಗೊಂದುಂಡ ಇಪ್ಪು ಅಂಚಾದ ಐನು ಪೂರ ಬುಡುದು ಯಾರು ಮಸ್ತಿ ಯೋಚನೆ ಮಲ್ತದೆ ಒಂಜಿ ನಿರ್ಧಾರ ಬರ್ತದೆ ನನ್ನ ಆಲೋಚನೆ ಮಲ್ಪೊಡೆ ಬಂಡ ಎನ್ನ ಮೆಗ್ದಿಲ್ಲತ್ತ ಸಂಬಂಧದುಳೈ ಆಲು ಲಕ್ಷ್ಮಿ ಅಂದೆ ಆಲನ ಮಗೆ ಉಳ್ಳೆ ಆ ಸಂಬಂಧದುಳೈ ಐತೆ ಕಡೆ ಈ ಪಣ್ಣ ನಾವು ಒಂಜಿ ಕಲ್ಲಡ್ ರಡ್ಡು ಕುಕ್ಕುಂದು ನಮ್ಮವೇ ಹುಡುಗಿ ಅವಳ ನಮ್ಮವೇ ಅಂಡು ಅವಳ ನಂಕೆ ಅಂಡೆ ಮೆಗ್ದಿ ನಾವು ಆರು ಬಾವೇರು ತೀರ್ಬೋತೀರು ಆಲೆಗಳ ಎಂಚಲ ಒಂಜೆ ಅತ್ತ ಆಲೆಗಳ ಒಂಜೆ ನಂಕಲ ಒಂಜೆ ಅಂಚ ಆಲೆಗೆ ನಮ್ಮ ಬಾಲೆಲ್ಲ ನಮ್ಮವುಲ ನಮ್ಮವೇ ಆಲೆನವುಲ ನಮ್ಮವೇ ಪಿದಾಯಿ ಪನೋಡ್ ಚೇರಡ್ಲ ಇಚ್ಚಪ್ಪ ಅಂಚಾದು ಪುಣಗ ಪಿದಾಯಿಡ್ ಪಂಡಿಜಿನ್ಲ ಗೊತ್ತಾಪಣಗಳೇ ಗೊತ್ತಾವು ಪುನಕಲು ಬಂತೇನೆ ಗೊತ್ತಾಪಣಗಳೇ ಗೊತ್ತಾವು ಅವು ಗೊತ್ತಾವಡಿಯಾ ಮಾತ ಊರುಡ್ಲ ಇಂಚನೆ ಐದಲ್ಲ ಹೊಸ ವಿಷಯ ಅತ್ತ ನಮ್ಮ ಅಂಚಾದು ಪುಣಗ ಆಯಾಗೆ ಮದ್ಮೆ ಮಲ್ಪಣ ಅಂದು ಏನು ಪೋದು ಪಾತ್ರ ಇರ್ದು ಬತ್ತೆ ಆಗೋಪಿ ಉಂಡುಗೆನ ಆಡಕ್ಕೆ ಬಾರಿ ಪರೀಕ್ಷೆ ಮಾಡ್ತೇನೆ ಅಂದ ವರ ಪರೀಕ್ಷೆ ಎಂಚ ಇವು ಆನಂದ ತೂಣಗ ಒವು ಬೋಡು ಒಂದು ತೂಡು ಕೂಡ ಆಟ ಒವು ಇಪ್ಪರ ಬಲ್ಲಿಂದ ತೂಡು ಪರ್ಪೇನ ಅಂದು ತೂಯೆ ಇಜ್ಜಿ ಇಜ್ಜಿ ಪರ್ಪುಣ ಬಾರಿ ಸುದ್ದೊಲ್ಲೆ ಅಂದ ನೀರ್ಲ ಬರ್ಪುಜೇನ ನೀರು ಅದು ಪರ್ಪುಣ ನಂಡ ಲೋಕೊಡಂಜಿ ಶಬ್ದ ಇಕ್ಕವು ಅಮಲ ಬರ್ಪೇನೋ ಅವು ಪರ್ಪುಣ ಹುಡುಗಿ ಎತ್ತು ಡಾಬಂಡ ಇತ್ತದೆ ಜವನರನ್ನ ಇನ್ನ ತೂನೋಡಪುಡು ಎಲ್ಲಿ ಪ್ರಯತ್ನ ಆಯ್ಕೆ ಶುರು ಮಲ್ಪೇರಿ ಮೇಲೆ ತೂಣಗ ದಾಲೈಚ್ ಬೊಕ್ಕ ಒಲ ಜವನರನೊಟ್ಟು ಸೇರ್ಪೇನೋ ಇಜ್ಜಿ ಪರ್ಪುಣ ಇಜ್ಜಂಡ ಸೇರ್ನೊಳ ಇಪ್ಪಂದು ಅಂದ ಓಡುದಿಜ್ಜಿ ಹಾಗೆ ಇಲ್ಲದನೆ ಕೆಲಸ ಅಂದ ಮಾತಾರಿ ರೀತಿ ಪರೀಕ್ಷೆ ಮಲ್ಪನಾಗ ನಮ್ಮ ಪೊಣ್ಣಗ ಸರಿಯಾಯಿ ನಾನು ಅಂತೂ ಮರ್ಮಯ ಮರ್ಲೆತ್ ಪಂಡ
ಪೊಣ್ಣ ಮರಲೆತ್ತು ಬಾಕಿದ ಒಬ್ಬೆ ಮರಲೆತ್ತು ಎಡ್ಡೆ ದಿನ ಒಂಜಂಜಿ ಮರಲು ಮಾತೆರೆಗಳ ಇಪ್ಪುಂಡು ಅವು ಬಿಡಿ ಕೆಲವು ತಗಲಿಗೆ ತಾಳ ಮೊದಲದ ಮರಲು ಕೆಲವು ತಗಲಿಗೆ ಪದ್ಯ ಪಂಪಣ ಮರಲು ಕೆಲವು ತಗಲಿಗೆ ಕೃಷಿತ ಮರಲು ಕೆಲವು ತಗಲಿಗೆ ಬೇರದ ಅವಕ್ಕೆ ಹವ್ಯಾಸ ಅನ್ನೊಂಜಿ ಬುದರುಂಡು ಅಣ್ಣ ಹಳ್ಳಿದ ಭಾಷೆ ಮರಲು ನರ್ಪಣ ಆಟದ ಮರಲಿ ಆ ಆಟದ ಮರಲಿ ಅದು ಪಂಪುಣ ಆ ಅವು ಪಡವು ಇತ್ತ ಆ ನಾವು ಉಂದ್ರಾಂಡು ನಮ್ಮ ಪೊಣ್ಣಾಗ ಪಣ್ಣ ಅಣ್ಣಂದಾಂಡು ಲೆತಂದು ಬತ್ತೆ ನಮ್ಮ ಮದಿ ಮೇಲೆ ಮಲ್ ತಾಂಡತ್ತ ತುಲೆ ಏತ್ ಬೇಗಡ ವಂಚನೆ ಮದಿಮ್ಮ ಈ ಬುಕ್ಕ ನನದಾದ ಅಂತ ತುಂಡ ಮೂಲೆ ತುನತ್ತು ಇತ್ತೇನು ಬೇರೋ ಬಾಂಧ ಸಮಯ ತಾಂಡು ಆ ಪೂಜೆ ತಲ್ತ ಬತ್ತಿ ಬುಕ್ಕ ನಮ್ಮ ಬಾಲ ಬಿಟ್ಟದು ಬಾಲ ಇಂಚ ಮಾದ ಆಯ್ ಬುಕ್ಕಲ್ಲ ನಮ್ಮ ಯಾನ್ ಪೋತಿದ್ದೆ ಬಾಲೆನ್ ಸಾಂಕೊಣಗ ಅಮ್ಮೇರೆಗಳ ಕೆಲಸ ಉಂಟು ಬರೇ ಅಪ್ಪೆಗತ್ತ ಕೆಲಸ ಕೆಲವದಾರು ಮಾಡ್ಬಿಡ ಬಾಲ ಅಪ್ಪೆನೇ ಸಾಂಕೊಣ ಅವೆಂಚ ಅಪ್ಪೆನೇ ಸಾಂಕೊಣ ಅಮ್ಮೆಲ್ಲ ಓಡಾಪುಣ ಸಾಂಕೊಣಲ್ಪ ಪುಣಗ ಜೋಕ್ಲೆ ಊ ರೀತಿಲ ಸಮಸ್ಯಾರ ಬಲ್ಲಿ ಬಂದು ಏನು ಮುಳುಂತಿಯ ನನ್ನ ಉನ್ನೋಡ ಬೇನೋಡಿ ಬೇನೋಡ್ಚಾ ಅಂಚಾದ ಬಣಿ ಯಾನು ಒರಿಯತ್ತು ಬೆನ್ಪುಣ ಮರ್ಮಾಲೆ ತೊನ್ನ ಇರಗಿ ಬಲ ಬತ್ತಿಲೆ ಕಾಣತಿ ಬುಕ್ಕ ಇರಗಿ ಈರಿ ಆ ತರೆಕುಜಲ ಮತ ಕಪ್ಪು ಮಲ್ತಿನ್ಲ ಉಳ್ಳೈದ ಸತ್ಯ ಎಂಕ ಪ್ರಾಯ ಆಯ್ಜೆಯ ನಿಕ್ಕು ಗೊತ್ತಿಜ್ಜಲ್ಲ ಎಂಕೆ ಅದು ಪ್ರಾಯ ಆತಿನಿಂದೆ ಅಂಜಾದಿ ಪಣಗ ಅಂಡ ಪ್ರಾಯ ಅಣ್ಣಗ ಅವು ವೃದ್ಧಿ ಬಂಡ ಅನುಭವ ಹೆಚ್ಚಾಪಣ ಲೆಕ್ಕ ಬ್ಯಾರೋಡಿತ್ತೆ ಹೊಸ ಹೊಸ ಬೇರೆ ಮಲ್ಪರೆ ಅನ್ನ ಶುರು ಮಲ್ತದೆ ಉಳ ಉಳ ಉಂಡೈಟಿ ಬ್ಯಾರೋಡು ಜವನರೇ ಗೊತ್ತಿಜಿ ಪಂಡದು ಗೊರಿ ಯಾರು ಇಮ್ಮ್ಯಾಗ ಏನು ಪಂಡದು ಗೊರ್ಪೆ ಹುಡುಗಿ ಎತ್ತ ಅಂಚಾದ ಆಗ ಪಂಡದು ಗೊರದು ಎಂಕಲ ಕಪ್ಪಾಲ್ಡು ಹೋದು ಪಿದಾಯ್ ಊರಿಗೂ ಬ್ಯಾರೋ ಬೋದು ಬರ್ಪ ಆಯ್ನಾತು ಬೇಗ ಬಲ್ಲ ಯೋಚಿಸಿರೇನು ದ್ರವ್ಯವ ಎಲ್ಲ ಏರಿಯ ನಿಕ್ಲು ಒಂಜಿ ಪೆಜ್ಜೆ ದುಂಬುದಿಡಿಯರ್ನ ಜಾಗೃತೆ ಕತ್ತಲೆದ ಪೊರ್ತುಡು ಏರ್ಲ ಇಜ್ಜಂತಿನಂಚಿನ ಸಮಯಡು ಕಂಡುದು ಪೋಂದುಲ್ಲರ ಏರಿಯ ನಿಕ್ಲು ಕೆಲವರಿಗೆ ಕಂಡು ನಂಚಿನಕ್ಲೆಗ್ ಭಾರಿ ಕಂಡು ನೆಟ್ಲ ಸಂತೋಷ ಇಪ್ಪುನಿಗೆ ಆಂಡ ನಿಕ್ಲೆನ ಸಂತೋಷನ ಹಾಳು ಮಲ್ಪೆರೆ ಬತ್ತನ ಏನ್ ಏರು ದಾದ ನಿಕ್ಲೆನ ಕೈಟವು ಇಟ್ಟುಕೊಂಡಿರಲ್ಲ ನಾಚಿಕೆ ಬಿಟ್ಟಿರಲ್ಲ ಅಂದಯ್ಯ ಏರಿಯ ನಿಕ್ಲು ಎಂಕ್ಲೆರ ರಾಜಡು ಕಂಡದು పోతునికే అల్ప కండు నంచిన వస్తుల నిక్లెన కైటిపున గంటల ఉంజేలేక తోజొందుండు ఏరు నిక్లు దాదవల్లి దూర పోందుల్లరు అత్తప్ప ఎంక్ల బేరదాగ్లి ಬೇರನ ವಣಿಕರೈ ವ್ಯಾಪಾರ ತಿಂದು ವಣಿಯ ನಗರ ಬುಕ್ಕಿ ಬಿಂದು ಹಣವ ಕದಿವ ಕಳ್ಳರಲ್ಲ ಹಣವ ಕದಿವ ಕಳ್ಳರಲ್ಲ ಗಣಿಸಿ ನೋಡಿರಿ ದೋಷ ವೆಣಿಸಬೇಡಿರಿ ವಣಿಕರೈ ಅಯ್ಯ ಏರು ನಿಕ್ಲನ ತೂನಾಗ ಈ ಊರುದ ಮಾತಾ ಜನಕ್ಕಳೆಲ್ಲ ಕಾಪು ನಾಕಲೆ ಕಳ್ಳರ್ ಅಂದು ನಿಕ್ಲನ ಕೈಟಿತ್ ಪುಣಂಚನ ಕತ್ತಿ ನಿಕ್ಲು ಬರ್ಪುಣ ಕ್ರಮ ನಿಕ್ಲ ಎಂಕ್ಲೇನ ಪ್ರಶ್ನೆ ಮಲ್ಪುಣ ರೀತಿ ತೂನಾಗ ಪೋಡಿಗೆ ಆವಂದುಂಡು ಅಯ್ಯ ಎಂಕ್ಲ ಕಳುವಿರತ್ತು ಎಂಕ್ಲ ಕೈತಾಲದ ಊರುದಾಕ್ಲೆ ಬೇರದಾಕ್ಲೆ ಬೇರ ಈ ಊರಿಗೂ ಬೇರೋಗ ಬತ್ತನ ಕಪ್ಪಾಲಿಡು ಅಂಚ ಕತ್ತಲಾಂಡಿ ಕತ್ತಲಾಂಡಾಗ ಈ ಧರ್ಮಶಾಲೆ ಮುಲ್ಪ ಏರಗಲ ಬತ್ತತಿ ನಿದರೊಳಿ ವಿಶ್ರಾಂತಿ ಪಡೆ ಒಲಿ ಇನ್ ಪನ್ಪ ನಾವು ತೆರೆದು ಬತ್ತಂಡು ಅಂಚ ಅಂಕಲ ಮುಲ್ಪ ಅಡ್ಡು ಜಲ್ನ ಜೆತ್ತದು ನಿದರೊಂದಿತ್ತ ಇಂಬೆ ಎನ್ನ ಮರ್ಮಯೇ ಹುಡುಗೆ ಎಂಗಳೊಟ್ಟಿಗೆ ಬೇರಾಗ ಬತ್ತನಾಗ್ಲಿ ಈ ಪಣ್ಣಗ ಎಂಗ ಗೊತ್ತಾಂಡಿ ಯಾರೋ ಅಡ್ಡು ಜನ ಮೂಲ ಕತ್ತಲಡಿ ಬಲ್ತೇರಿ ಅಂದ
ಬಲಿತದ ದಾದನ ಒಂಜಿ ಕಟ್ಟು ನೀಡೆ ದಕ್ಕಿಯರು ಅಂಚಾದ ಪುನಗ ಈ ಕಟ್ಟೆ ಅಂಚಿನ ಅಂದಿ ಎಂಕ್ಲೆ ಗೊತ್ತಿಜ್ಜಿ ಎಂಕಲ ಕಲ್ವೇರ ಅತ್ತೆ ಎಂಕಲ ಬ್ಯಾರೋದಾಗ್ಲಿ ಮುಚ್ಚಿ ಬಾಯಿ ಕಲ್ವೇರಿ ಏಪಾಂಡಲ್ಲ ಕಲ್ವೇರೆಂದು ಒತ್ತೊಂದು ಬೇರ ನಿಕ್ಲೆನ ಇಡೆಗೆ ಬುಡ್ದು ಪೋಪುಜಿ ನಿಕ್ಲೆನ ರಾಜರ ನಡೆಗೆ ಹೋಯ್ತೊಂದು ಪೋಪೆ ಧರಣಿ ಜಗದ ಕೀರ್ತನನು ಕರರು ವೈಶ್ಯರ ಹಿಡಿತರೆ ಕಂಡು ಕಟ್ಟಿ ಕಚೇರಿ ಕೇಳಿದ ಇದೇನಿದೆಂದು ಸ್ವಾಮಿ ನೇಸರದೇವರೇ ಕಾಪಾಡು ಚಂದ್ರಕೇತು ಕೇಳು ಈ ಭೂಮಿಡಿ ಯಾನ್ ಅರಸು ಆತ ಆಳವಂತುಲ್ಲೆ ಏಪಲ್ ತಕೊಂಡೆ ಯಾನ್ ಈ ಪಟ್ಟವು ಬತ್ತು ಕುಲ್ಲದೆ ಏರವು ಬತ್ತನೇ ದಾದಯ್ಯನ ಕತೆ ಮಹಾರಾಜ ಧರಣೀಶ ದಾದ ಫಲ ಧಣಿಕರ ಮನೆಯೊಂದ ನೋಡಿ ಧಣಿಕರ ಮನೆಯೊಂದ ನೋಡಿ ಕನ್ನ ಮಲಿಕ್ಕಿ ಧನ ಓಡಿ ವನದೊಳಗಡಗಿರ್ಪವರನು ಹಿಡಿದೆವು ಜನಪದಿ ನೀನೆ ವಿಚಾರಿಸಿದು ಧನಿಕರ ನೋಡಿ ಮಹಾರಾಜರೇ ಈರೇನ ಪಾದ್ಯಗೂ ಒಮ್ಮೆ ಸಂತ ಒಂದುಲ್ಲೆ ಮಹಾರಾಜರೇ ರಾಜ್ಯಡು ಕಾವಲದ ಸಂದರ್ಭಡು ರಡ್ಡು ಕಲ್ವೇರು ನಮ್ಮ ರಾಜ್ಯಡು ಕಳ್ಳತನಗ ಜತ್ತದಿತ್ತೇರಿ ಅಕ್ಲೇನ ಪತ್ತದ ಈರ್ನ ಸನ್ನಿಧಾನಗ ಕೋಣದಲೆತ್ತ ಬತ್ತದೆ ಕಂಡುದಿತ್ತನಲ್ಲ ಕಂಡುಜಿ ಪಂಡುದು ವಾದ ಮಲ್ತೊಂದುಲ್ಲೇರಿ ಐಗೋಸ್ಕರ ಅಕ್ಲೆ ನೀರ್ನ ಕಾರ ಮುದೆಲಿಗಲೆತ್ತ ಬತ್ತದು ಉಂತದೆ ಈ ಅಕ್ಲೆಗ್ ದಾದ ಶಿಕ್ಷೆ ಕೊರ್ಪರ್ ಪನ್ಪನವು ಈರ್ನ ಸನ್ನಿಧಾನಗ ಬಿಡ್ನವು ಈ ಧರ್ಮರಾಜ್ಯಡು ಕಲ್ವೇರ್ನ ಹಾವಳಿ ಏನೇ ತೆರಿಯನ್ಪೆ ಬರಿ ಟಿಪ್ಪುಳ ಏರಿ ಅಡಿಕ್ಕಳು ಒಡಿಗಾರಂತೆ ನಿಮ್ಮ ಬೇಜೋ ಒಡಿಗಾರಂತೆ ನಿಮ್ಮ ವೇಷ ಎನಗೆ ಎಲ್ಲ ಕುಡಿಲ ಪಾಟ ಹೆರದೆ ಕಂಡು ಬಂದು ದೀಗ ಬೇಳಿ ಸತ್ಯವ ಅಂದಯ್ಯ ರಡ್ಡು ಜನ ಉಳ್ಳಾರು ಅಂದು ಸ್ವಾಮಿ ಒಯ್ಯೂರಿ ಪ್ರಾಯದಯಿ ಅಂದು ಸ್ವಾಮಿ ನಿನ್ನ ಕೈತಲ್ಲೇ ಅಂದು ಹುಡುಗಿ ನಿಗಲ ಬೇಲೆಜೆ ನಿಗ್ಲೆಗೆ ಬೆರಿಬಕ್ಕ ಸಂಕಲ ನಿಗ್ಲೆಗೆ ಒಂದು ಧರ್ಮರಾಜ್ಯ ಒಂದು ನೀನು ಕಲ್ಲೋತನ ಕಲ್ಲರೆ ಮಾಡ್ತಾರೆ ನಿಕ್ಲು ಸ್ವಾಮಿ ಏತು ಪೊರ್ಲು ಮಾರ ದೇಹ ನಿನ್ನವು ಅದಿಪ್ಪ ಆಂಡ್ಲ ನಿನ್ನ ಜವಣ ತೋಜುದಿಲ್ಲ ಈ ಆಂಡ್ಲ ನಿಕ್ ಬೆನೆ ಸಂಕಟ ನಿಕ್ ಸ್ವಾಮಿ ಕಂಡ್ಯನಾ ಸ್ವಾಮಿ ಕಂಡ್ಯನಾ ಇಜ್ಜಿ ಸ್ವಾಮಿ ಎಂಗಳ ಕಳುವೆರತ್ತು ಕಳ್ಳ ಕೃತ್ಯವ ಕೈವರಲ್ಲ ವರ್ತಕರಯ್ಯ ಕಳ್ಳ ಕೃತ್ಯವ ಗೈವರಲ್ಲ ವರ್ತಕರಯ್ಯ ರೂಪ ಕೇಳುವೋ ಮುತ್ತು ರತ್ನಗಳ ವ್ಯಾಪಾರವು ನಮ್ಮದು ಕೇಳಯ್ಯ ಸ್ವಾಮಿ ತಾನೇ ಎಂಕ್ಲ ಕಳುವೆರತ್ತು ಬುಕ್ಕ ಸೋಬಾಕ್ಯಾರ ಎಂಕ್ಲ ಬೇರೆದಾಗ್ಲೆ ಅಂದು ಸ್ವಾಮಿ ಕೈತಲದ ಊರು ಕಲ್ವೇರ್ನ ಕ್ಲಂಚನೆ ಬೇರೆದಾಗ್ಲೆಕ್ಕ ವೇಷ ವಾಡ್ಪೇರು ಇಪ್ಪು ಮಸ್ತ್ ಜನ ತೂತೇನು ಕೆಲವು ಸರ್ತಿ ಸನ್ಯಾಸ ಲೆಕ್ಕ ವೇಷ ವಾಡ್ಪೇರು ದಾಳ ಬುಡು ಆಂಜನಗಳು ಪೊಣ್ಣು ವೇಷ ವಾಡ್ಪೇರು ಪೊಣ್ಣೆಗಳಟ್ಟಿಗೆ ಕೊಲ್ಲುವೇರು ಎಂಕ್ಲ ಬೇರೆದಾಗ ಸರಕ್ಕೆ ಕೈ ವಾಡ್ಪೇರು ವೇಷದಾಗ್ಲ ಹತ್ತು ಸ್ವಾಮಿ ಇಮ್ಮೆ ಎನ್ನ ಮರ್ಮೆ ಎನ್ನ ಮಗಳನ್ನ ಗಂಡನಿ ಅವು ಬಸ್ತಕ್ಕೆ ರಡ್ಡಿ ಜನ ಬೇರೆ ಬತ್ತನಾಗ್ಲಿ ಮುತ್ತು ರತ್ನ ವಜ್ರ ವೈಡೂರ್ಯ ಇಂದಿನ ಮಾತ ಒಂಜು ಊರುಡು ನನಂಜು ಊರಿಗೂ ಕೊಡೋದು ಬೇರೆ ಮಲ್ತದ ಬರ್ಪಾಗ್ಲಿ ಕಪ್ಪಲಿಡು ಸ್ವಾಮಿ ಈರ್ನ ಊರದ ಪಾತ್ರನಿಲ್ಲ ಏನಾಯ್ತು ಹಿಡ್ಬಿಟ್ಟಿಯೇ ಅಟ್ಟೆ ಮುಟ್ಟೆ ಧರ್ಮಶಾಲೆ ಎಂಗ್ಲೋ ವಿಶ್ರಾಂತಿ ಪಡೆ ಹೊಂದಿತ್ತ ಅಪಗ ಈರ್ನ ರಾಜ ಬಟ್ಟೆರು ಬತ್ತದು ಎಂಗ್ಲನ್ ಕಳುವೆರು ಏನು ಹಿಡಿಲ್ಲ ಬತ್ತರು ಎಂಗ್ಲ ಕಳುವೆರತ್ತು ಜಿಯಾ ಎಂಗ್ಲ ಕಳುವೆರತ್ತು ಮುಚ್ಚುವೈ ಈ ಕಳುವೆರತ್ತಯ್ಯ
ಅಂದ ಧನ ಕನಕಗಳು ಕೋಶಾಗಾರದೊಳಗಿರಲಿ ಘನ ಜವದೊಳಿವರಿವನು ಸೆರೆ ಮನೆಯೊಳಿಡಿರಿ ಅಂದ ತೂನಾಗ ಭಾರಿ ಪೊರ್ಲು ಈ ತೋಜೊಂದುಲ್ಲ ನಿನ್ನ ತುತ್ತೈತ ತೂನಾಗ ಈ ಮಲ್ಲ ಸೊಬಗೆಂದ ತೋಜೋಡು ಈ ಕಲ್ವೇರ್ನ ಕ್ಲಿಂಚನೆ ಇಪ್ಪುಣ ಪಗೆಲ್ ಭಾರಿ ಪೊರ್ಲು ಇಪ್ಪೇರಾಗ್ಲಿ ಮಾಂತ ಸಾಧು ಸಜ್ಜನ ಲೆಕ್ಕ ಒಟ್ಟಿಗೆ ಇಪ್ಪೇರಿ ಸಬೆಟ್ಟೆ ಇಪ್ಪೇರಾಗ್ಲಿ ರಾತ್ರಿ ಅಗ್ಲ ಅವೇ ಕೆಲಸ ಬೆಕ್ಕಲು ಕೆಲವು ಒಳ್ಳೆ ಈ ಪಾತ್ರೆ ಬಲ್ಲಿ ನಾ ಅಟ್ಟೆ ಮುಟ್ಟೆ ಹೊಲಿಪೈತೆ ಈ ಮಲ್ಲ ಪಾತ್ರೆ ಧ್ಯಾನ ಅರಸುಮುಳು ಕಲ್ವ ಈ ಪಾತ್ರೆ ಉಂಚೇಣಿ ಮನ್ಪಂದ ಕುಲ್ಲು ಕೈ ಕಾಲು ಕಟ್ಟು ಹೊಡ್ಬೈತೆ ಪಾತ್ರೆ ಜಾಸ್ತಿ ಅಂಡಿ ಇಂದಕೇನು ಕಲ್ವೇರೆ ಏಪಲ ಕಲ್ವೇನ್ ಮನ್ಪುಜೆ ಆ ಇಲ್ಲಾಗ ಓಪಣ ವ್ಯಾಪಾರ ಅವುಂಡ ಒಂದುಂಡ ಪರವಸ್ತು ಉಂಡ ಅಂದ್ ಕುದ್ದು ಹಾಕಿಲು ಹೋವು ಎದುರು ಬಾಕಿಲು ಹೋವು ಪೊಂಜೋ ಇಪ್ಪುಣ್ಣ ಆಂಜೋ ಇಪ್ಪುಣ್ಣ ಅಂತ ತೆರಿಯರೆ ಬರ್ಪಣೆ ಮುಕ್ಕಳು ನೀರು ಬೋಡಮ್ಮ ಅದಕ್ಕೇನು ನೀರು ಬಣ್ಣ ಕೊರ್ಪಣ ಅಲ್ತಿರ್ತೇವೆ ಉಂಗಳು ರಟ ಬೋಪಣ ಈ ಪಾತ್ರೆ ರವಲ್ಲಿ ಒಂದು ಅರಸ ಅರಮನೆ ಈ ಪಾತ್ರೆ ಈ ಕಲ್ವೇನ ಗಂಚೆ ಅಂದ ಮೆಲ್ಲ ಬೆಲ್ಲ ಬೊಳ್ಳೆ ಹಿಡ್ದು ಕುಜಲ್ ಎತ್ತಲೆಕ್ಕ ಪಾತ್ರೆನು ಏರಳ ಮಂಗೆ ಮಂಗೆ ಅಪ್ಪನೆ ಎತ್ತು ಕೇನು ಮುಂದು ಬೆಂದು ತಿನ್ಪಣಂಚಿನ ಒಂಜಿ ಧರ್ಮರಾಜ್ಯ ಈ ಸಾಮ್ರಾಜ್ಯಡು ಏರೆಗ ವಾ ಕಳುವಾಗ್ಲ ಏರೆಗ್ಲ ಮುಳುಜಿ ಕಂಡುನೆ ನಾ ಕೈ ಗಡುಪುಣವ ಕಣ್ಣು ದೆಪ್ಪುಣವ ಕೆಲಸ ಎಂಕಲ ಮನ್ಪುವ ದಯವಂಡ ಬುಕ್ಕೋರಿ ಅವು ಪಾಠ ಹುಡುಂದು ಕಲ್ವೆ ಏಪಲಾಯ ಕಲ್ವೆಯಿಂದ ಹಣ್ಣೊಂದು ಇಪ್ಪುಜೆ ಸೊಬಗ ಲೆಕ್ಕ ತೋಜೊಂದುಲ್ಲೆ ಅಂದ ಈ ಪಂಡತ್ತ ಸತ್ಯ ಒಂಜಿ ಇಪ್ಪುಣು ಹೊಂಡತ್ತ ಇಪ್ಪಡು ಸತ್ಯ ಇಪ್ಪಡು ನೀನು ಇತ್ತೇನೆ ಕೆರ್ಪೆ ಅನ್ಪುಜಾನು ಬಾಕಿದಾಗ ನಾನು ಇತ್ತ ಕೆರ್ತಾತು ನಿನಗೆ ಶಿಕ್ಷೆ ಆತು ನಿನ್ನ ಕೈಕಾಲು ಕಟ್ಟದು ಹಾಕ್ತೇರಿ ಅಣ್ಣ ಏನಂಚೆ ಮನ್ಪಣೆ ಆಯ್ತು ಈ ಸಾಮ್ರಾಜ್ಯಡು ಒಂಜಿ ವೇಳೆ ಸತ್ಯ ಉರುಂದಂಡ ಅದಲ್ಲ ಒಂದು ಉಳ್ಳಾಯಿಡ ಸತ್ಯ ಇಪ್ಪು ಅಣ್ಣ ಎಂಕು ದೊಜ್ಜತ್ತ ತುಲ ಸಾಕ್ಷಿ ಸಮೇತ ಬಾತ ರಾಜ ಬಟ್ಟೆ ಕೊಣತ್ತ ಬತ್ತೇರು ಅವು ಪದ್ದೊಯ್ ಬಂಗಾರ ಪುರೋಂಡಿನಟ ಅವ್ ನಿನ್ನವೇನೋ ಬುಕ್ಕರೇನೋ ಒಂದು ಎಂಕೊತ್ತು ಮನ ಯಾ ನ್ಯಾಯಾಧೀಶ ಅಂಡ ಸರಿ ಸಮಯ ಬೋಡು ತುಲಲ್ ನ್ಯಾಯಾಧೀಶರ ಕುಳ್ಳಿದೇರು ಅಗಳಕ್ಕೇನು ಆಗ ಸಾಕ್ಷಿ ಬೋಡು ಒಂಜಿ ವೇಳೆ ದುಂಬತ್ತು ಸಮಯಟು ಈ ಒಂಜಿ ವೇಳೆ ಕಲ್ವೆ ಹತ್ತಂದಂಡ ಈ ನಮ್ಮ ಸತ್ಯ ಉಂಡುದಂಡ ಬೊಲ್ಪು ಹೊರಡು ಆಡಿಮುಟ್ಟ ಏರ್ಲೇವು ಮುಗಡಿತ್ತಂಚಿನ ಪದ್ದೋ ಈ ಬಂಗಾರನೇ ಕಟ್ಟದು ಅಲ್ಲಿ ಕೋಶಾಗಾರಡುದಿಲ್ಲ ಎಂಕು ಬರ್ಚವು ಎಂಕು ಬರ್ಚವು ನಿನ್ನವೇ ಅಂದ್ರೆ ನಿಕ್ಕೆ ದಿಕ್ಕು ಆನ ನಿನ್ನ ಇಂಚಿನ ಬಿಡರೆ ಬಲ್ಲಿ ಒಂಜಿ ವೇಳೆ ಏನೇನ ಬುಡಿಯದಂಡ ಲೋಕದ ಜನಕ್ಕಳು ಇಂಚ ಅನ್ಪೇರಿ ದಾದನ ಆಯೇ ಪಾತೇರಿಯೇ ಐಕ್ ಅರಸು ತಗ್ಗಿಯೇ ಆಯಿ ಕಲ್ವೆ ಹತ್ತಿಗೆ ಬುಡಿಯಗೆ ಅಂದ್ ನಾನು ಕಲ್ವೆ ಕಂಡು ಸುರನ್ಪಿ ಐಕ್ ಬಾಡದ ನಿಗ್ಲೇನೆ ಕರ್ಪಿಲ್ಗೆ ಪಾಡೊಂದುಲ್ಲೆ ನಿಗ್ಲ ಧನ ಕನಕೊನೆಯಾನೆ ಕೋಶಾಗಾರ ಪಾಡೊಂದುಲ್ಲೆ ದಾನೆ ಆಪಣ ತೂಕ ಏನೆಗಳಾವತಿಗೆ ನೀನೇ ತೋರ್ಬಳಿ ನಿಶೆಯಲ್ಲಿ ಸಂಚರಿಸುವೆ ನಾನ ಸಂಕಷ್ಟದಿ ಧೈರ್ಯಾದರಿದ್ಯರಿಗೆ ಮಾನದಿ ಬದುಕಿದ್ದೇವಲ್ಲೇ ಬಾಲೆ ಕಲಾವತಿ ಅಮ್ಮ ದಾಯಮಗ ಕತ್ತಲೆಡು ಕುಲ್ಲೊಂದ ಪಿದೈಬಲ ಅಂದು ದಾನೆ ಮಲ್ಪನ ಪಲ್ಲಗೆ ನಮ್ಮ ಹನೆಟ್ಟು ಬರೆತು ಜೀವವೆಲ್ಲ ನಮಕ್ ಅನುಭವಿಸವನ ಯೋಗ ಇಜ್ಜಿ ನಾಂಡ ನಾಲೂರುಡು ಪುಗರ್ತೆ ಪಡೆಯಿನಂಚಿನ ಇಲ್ಲು ನಮ್ಮವು ಸಾಧುಶೀಲೇರು ಪಂಡಂದಾಂಡ ಧನಿಕೆ ಅಂದು ಶ್ರೀಮಂತೆ ಅಂದು ಇನಿ ಒವುಲಾದ ಅಂತೆ ನಮ್ಮ ಜೀವನ ಆದು ಪೋಂಡು ತೂಲಗೆ ಪೋಯಿನ ಸಾಧುಶೀಲೇರು ಎನ್ನ ಕಂಡನಿ ಉಂಚಿ ಪೋತಿರುന്ന ಅನ್ಪಣೆಗೆ ಇಜ್ಜಿ ಮರ್ಮಯನಲ್ಲ ಉಂಚಿ ಪೋತೆ ಅನ್ಪಣೆಗೆ ದಾನ ಸುಳಿವು ನಮಕ್ ತಿಕ್ಕದಿಜಿ ಕನ್ನ ನೀರುಡೆ ಜೀವನ ದೆಪ್ಪುನ ಸ್ಥಿತಿ ಆತನೆ ನಿನ್ನ ಮೋನೆ ತೂನಗೆ ಕರ್ತಾಪುನ ಮಗ ಈ ಕನ್ನ ನೀರು ದೆಪ್ಪುನ ಎನಡ್ದು ತುಯ್ಯರ ಸಾಧ್ಯಜ್ಜಿ ಆಂಡಲ ಈ ಕತ್ತಲೆದ ಈ ಪ್ರದೇಶದ ಕುಲ್ಲೊಂದು ಈ ದಾದ ಮಲ್ತೊಂದಿಲ್ಲ ಮಗ ದಾದ ನಿನ್ನ ಕತೆ ಅಮ್ಮ ಅನುಮಾನ ಎನ್ನ ಮಿತ್ತಿರೆಗ ನಾನೆಂದಿಗೂ ಮನದುಳು ಕವಲರಿಯೇ ಕನ ಸತ್ಯ ದೇವನ ಪೂಜೆ ಪ್ರದೋಷದಿಯ ಅನುವಾಗಿ ಬಾರೆನು ಕರೆದರನ್ನ ನಣಿಯಾಗಿ
ಸಾಧನೆ ನೋಡಿ ಕಥೆ ಕೇಳುತ್ತ ಪ್ರಸಾದವನನು ಗ್ರಹಿಸಲು ಕೊಂಡು ಬಂದಿಗೆ ನೋಡಿದ್ದಾಗ ಅನುಮಾನ ಬೇಕೆ ತಾಯೇ அம்மா கலா என்னமித்து ಸಂಶಯಪಡೋಡ್ಚಮ್ಮ ಇರು ಎನ್ನ ಮನಸ್ಸಡು ಅಂಚಿನದಾಲ ಕಲ್ಮಶ ಇಜ್ಜಿ ಕನಕಪುರದ ಅರಸರಾಯಿನಂಚಿನ ಉಲ್ಕ ಮಹಾರಾಜರು ಒಂಜಿ ಸತ್ಯನಾರಾಯಣ ಪೂಜೆನು ಇಲ್ಲಲು ದೀಡೊಂದಿತ್ತೆರಿಗೆ ಅಮ್ಮ ಬಯ್ಯದ ಪೊರ್ತುಗು ನಡಪುನಂಚಿನ ಪೂಜೆ ಆ ಪೂಜೆಗೆ ಏನನುಲೆತ್ತುದಿತ್ತೆರಮ್ಮ ಐಕೋಸ್ಕರ ಆ ಪೂಜೆನು ತುಯ್ಯರೆಗೋಸ್ಕರ ಯಾನು ಅಡೆಗು ಪೋಯಮ್ಮ ಅಮ್ಮ ಸತ್ಯನಾರಾಯಣ ಪೂಜೆ ಯಾನು ಕಣ್ಣಾರೆ ತುಯ್ಯೆ ಇಂಚಿನ ಪೂಜೆ ಅಮ್ಮ ಅವು ಇನಿ ಕೋಡೆ ಮಲ್ಪುನಂಚಿನ ಪೂಜೆ ಅತ್ತಿಗೆ ಪ್ರಾಚೀನ ಕಾಲೊಡ್ದೆ ನಾರದ ಮಹರ್ಷಿಲು ಲೋಕದ ಜನಕ್ಲೆಗೆ ಕಷ್ಟ ಬಂದಾಗ ಸತ್ಯನಾರಾಯಣ ಪೂಜೆ ಮಲ್ತನೆಂದಾಂಡ ಐಕ್ ಪರಿಹಾರ ತಿಕ್ಕೊಂಡಿಗೆಮ್ಮ ಅಮ್ಮ ಶ್ರದ್ಧಾ ಭಕ್ತಿಡು ಮಲ್ಪುನಂಚಿನ ಪೂಜೆ ಆತೆ ಅತ್ತಮ್ಮ ಸತ್ಯನಾರಾಯಣ ಪೂಜೆ ದಾನಿ ಐತ ಕತೆಲ ಪನ್ಪೆರು ಭಾರಿ ಶೋಕದ ಕತೆಮ್ಮ ಯಾನು ತುಯ್ಯೆ ಕಣ್ಣಾರೆ ತುಯ್ಯಮ್ಮ ಅಮ್ಮ ಎಂಕ್ ಪಲ್ಲೆಮ್ಮ ಈ ಪುಣ್ಯವಂತೆ ಮಗ ಅಮ್ಮ ಪ್ರಸಾದಲ ಕೊಡ್ತೀರಿ ಮಹಾಪೂಜೆ ಅದು ಸಪದಾನ್ ಪನ್ಪೇರು ಅಮ್ಮ ಈರ್ಲಗೆ ತೊಲ್ಲೇಂದೇನು ನಿನ್ನಾತು ಪುಣ್ಯ ಯಾನು ಮಲ್ತದ ಜಿ ಮಗ ಅಮ್ಮ ಸತ್ಯನಾರಾಯಣ ಪೂಜೆ ತುಯ್ಯರ ಬೋಡಾದ ಈ ಅರಂತಡದ ಅಡಿಗೆ ಪೋಡುಂದಿ ಜಂಡ್ ಬುಕ್ಕ ನಮ್ಮ ಇಲ್ಲಡ ಆವಡಿತ್ತಿನ ನಮ್ಮ ಇಲ್ಲಲೇ ದಾಯ ಪಂಡ ಜೋಕಲೆ ದಾಂತೆ ಏತೋ ವರ್ಷ ಕರಿನ ಎಂಕಲ ಒಂಜಿ ಜೋಕಲಾಂಡ ಅಂಡ ಸತ್ಯನಾರಾಯಣ ಪೂಜೆ ಮಲ್ಪ ಅಂದ್ ಯಾನುಲ ಎನ್ನಾರಲ್ಲ ಪರಕೇನು ಪಂಡೊಂದಿತ್ತ ಅಂದಮ್ಮ ಅಂಡ ಜಾನೆ ಮಲ್ಪನ ಪಲ್ಲಗೆ ಪನ್ಯರ ಒಂಜಿ ಕಾಲ ಅಂಡ ಬೂಟೆರ ಸಾರ ಕಾಲ ಅಂದೊಂಜಿ ಪಾತೆರುಂಡು ಲೋಕಡು ಎಂಕ್ಲೆನ ಸ್ಥಿತಿಲ ಅವೇ ಅದು ಪೋಂಡು ಬೋಡಾಯ್ನಾಥ ಪನವು ಗಂಟು ಕಟ್ಟಿಯ ಬುಡ್ಡನ್ನ ಅಂಡ ಮಲ್ಪೊಡಾಯ್ನೇನೆ ಮನ್ಪಂದ ಇತ್ತಿನೆಡ್ದ ಅವರ ಅಂದಮ್ಮ ಇನಿಕಾನಗ ನಮಕ್ ಈ ಸ್ಥಿತಿಯಾಂಡ್ ನಮ್ಮ ಇಲ್ಲಡಿತ್ತಿನ ಮಾತಾ ಕಲುವೆರು ಕೊನಪುನ ಸ್ಥಿತಿ ಆಯ್ನೆಲ್ಲ ನಮ್ಮ ಮಲ್ಪ ಪೂಜೆ ಮಲ್ಪಂದಿನವೇ ಕಾರಣ ಅಂತ ಎಂಕ ತೆರಿವು ಅಂದಮ್ಮ ನನ್ನ ಆಲೋಚನೆ ಮಲ್ಪುನತ್ತು ಮಗ ತರಕ್ ಮೈಕ ಮೀದಿ ಸತ್ಯನಾರಾಯಣ ದೇವರಿಗೆ ಪೂಜೆ ಮಲ್ಪುವ ಪನ್ಪನೇನೆ ನಮ್ಮ ದೃಢ ಸಂಕಲ್ಪ ಅನ್ನು ಮಲ್ತದೆ ಒಂಜೆಡ್ಡೆ ಬಟ್ರೆನು ತೂದು ನಮ್ಮ ಪೂಜೆ ಮಲ್ಪುನೇನು ದುಂಬು ಮಲ್ಪನವೇ ಎಡ್ಡೆ ಆಮೇಟು ದುಂಬು ಓಪನವೇ ಎಡ್ಡೆ ಎಂಕ ತೋಜು ಮುಗಿಸಿ ಆರತಿ ಗೈಸಿ ಸೊಗಸಿ ನಿಂಸಪಾದ ಭಕ್ಷ್ಯ ಸ್ವೀಕರಿಸೇ ಲಘು ಬಗೆಯೊಳೈತಗುರು ಬಂದಿಗರು ನಮ್ಮವರು ದಿಗಿಲು ದೂರಾಯ್ತು ಕರೆ ತಗೆನು ಸ್ವಾಗತಿಸಿ ಅಮ್ಮ ನಿರ್ಣಯ ಮಂತಿಲೆಕ್ಕನೆ ಪೂಜೆಗೆ ಬೋಡಾಯಿನ ವ್ಯವಸ್ಥೆವು ಪೂರ ಉಂಡಾವನು ಪೂರ ಮಲ್ತ ಅಂದಮ್ಮ ಮಹಾಪೂಜೆದ ಪುರ್ತು ನನ್ನ ಪುರ್ತುಗಾನಾಗ ಆ ಪೂಜೆ ಮುಗಿದು ಪ್ರಸಾದ ಗೇತವನ್ನು ಅಂಚಿನ ಸಂದರ್ಭ ಏನವರಿ 10-11 ಇರತ್ತ ಅಂದು ನಮ್ಮ ಕಡೆ ಹಿಡಿದು ಪೋಯಿನ ಕಪ್ಪಲು ಬರಂದುಂಡಿಗೆ ಕಡಲು ಇಂಚಿಗೆ ಬರಂದುಂಡಿಗೆ ಅಮ್ಮ ಇರುವೆಲ್ಲ ಉಳ್ಳೇರಿಂದ ಸುದ್ದಿ ತಿಕ್ಕುತ್ತಂಡು ಬಾಲೆ ಅಮ್ಮ ಈ ಅಮಸರ ಮಲ್ಪಡ ಅಮಸರ ಮಲ್ಪಡ ಅಮ್ಮ ಏನೋರ ಪೋತು ಬರ್ಪೆ ಅಡೆ ಪೋಪೆ ಹಾಕ್ಲೇನೆ ಎದುಕೋನು ಬೇ ಈ ಅಮಸರ ಮಲ್ಪನತ್ತೆ ಪೂಜೆ ಕಡೆ ಮುಟ್ಟ ಆಪನೆಟ್ಟ ಉಂತುದು ಈ ತೀರ್ಥ ಪುರುಷದ ಮತ ಗೆತ್ತೋನು ಸಪಾದ ಭಕ್ಷಲ ಗೆತ್ತೋನು ಯಾನು ಪೋದು ಎಂಚ ಬರಂದಿಲ್ಲ ತೂ ಒಂದು ಬರ್ಪೆ ಪ್ರಸಾದ ಬೊಕ್ಕದೆ ತೊನ್ಬೆ ಫಲ ಪುಷ್ಪ ಕೊರಿಯರ್ದಂಡ ಯಾನ್ ಪಾತೊಂದು ಪೋಪೆಮ್ಮ ಫಲ ಪುಷ್ಪ ಅಯ್ಯೋ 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 ದಾದ ಸ್ಥಿತಿ ಅವು ಫಲೆ ನಮ್ಮ ಪ್ರಸಾದ ಗೆತ್ತೊಂದೆ ಪಿದರ್ ನಂಚಿನ ಪೊರ್ತುಡು ಬರೋದು ಪುನಃ ಕಪ್ಪಲು ಕನ್ನ ಎದುರುಡೆ ಕಡಲಡು ಮುರ್ಕುನ ಸ್ಥಿತಿ ಉಂಡು ದಾದ ಮಲ್ಪುನೆಮ್ಮ ಅಯ್ಯೋ ನಮ್ಮ ಒವ್ವು ಮಲ್ತದಲ್ಲ ಪ್ರಯೋಜನ ಇದ್ದ ದಾದ ಮಲ್ಪುನೆಮ್ಮ ದಾಲತ್ ಆಲೋಚನೆ ಮಲ್ಪನತ್ತೆ ನಮ್ಮ ಮಲ್ತಿನ ತಪ್ಪು ಪಂಡ ಈ ಪೂಜೆದ ಕ್ರಮನೇ ಅಂಚನೆಗೆ ಪೂಜೆದ ಪೂರ್ಣ ಆದ ಪ್ರಸಾದ ಗೆತ್ತೊನಂದೆ ವಾಕಾರನಗುಲ ಮುಂತುರ್ದು ಪೋಯರ ಬಲ್ಲಿ ತದನೊಂಜಿ ಸ್ವರ ಯೋಚನೆ ಮಲ್ಪನತ್ತು ಇರುವೆರ್ಲ ಶರಣು ಬತ್ತದು ಪುರುಷಾದ ಗೆತ್ತೊನಕ ತಪ್ಪಾಂಡು ಬಂಡದು ದೇವರೆಡ ತಪ್ಪಾಂಡದು ಕೇಣಿನ ಲೆಕ್ಕನೆ ಕಪ್ಪಲೊಂಜಿ ಮಿತ್ತು ಬರಂದೇ ಉಂಡು ಇಂಚಿಗೆ ಬರೋದಿಲ್ಲ ನಮ್ಮ ಮಕ್ಕಳು ಬರೋದಿಲ್ಲ ರೀ ಸಂತೋಷ ಅಪ್ಪಗಂದ ಅಂಡ
ದೇವರಿಗೆ ನಿಷ್ಕಲ್ಮಶವಾಯನ ಮನಸ್ಸಿಡು ಪೂಜೆ ಮಲ್ತನೆ ಪಂಡಿನ ಪರಕೆನು ತಪ್ಪ ಅಂದ ಬೂಟಿ ಅಂದಾಂಡ ಒವ್ವೇ ಕಷ್ಟ ಇತ್ತನ ದೂರಾಪುನ ಪನ್ಪನೆಗೆ ನಮ್ಮ ಜೀವನ ಸಾಕ್ಷಿಯಾದುಂಡಮ್ಮ ನನ್ನ ದೇವರೆಂಚ ನಡಪವೇರ ಅಂಚನೆ ಅಂಗದೇಶದ ಅರಸೂಯನ ತುಂಗಧ್ವಜ ಎಂದ ನಪ್ಪುದಾರು ಬೋಂಟೆಗೆ ಬಿದಾಡದ ಬತ್ತೆ ಬೋಂಟೆದಾಯಗ ಜನಕ್ಕೊಳಗೆ ತೊಂದರೆ ಪಣಪುನ ಮಾತ್ರ ನಂಕಲ ಒಂಜಿ ಮರಲು ಉಂಡತ್ತ ಅನ್ನು ತೀರ್ಸಾಯರ ಬೋಂಟೆಗೆ ಬತ್ತೆ ಬೋಂಟೆಲ ಅಂಡು ಬಚ್ಚಂಡು ಒಂಜಿ ಮರತ್ತ ಇಟ್ಟು ಅಂತ ಬರ್ತು ಕುಲ್ಲು ತುಪ್ಪ ಗೋವಳರು ನಾವು ಬಂದೆವು ಗೋವುಗಳನ್ನು ಮೇವಿಗಾಗಿ ಕೊಡೆದು ತಂದೆವು ಯಾವ ಕಡೆಯಲ್ಲಿರಲಿ ಹಸಿರು ಹುಡುಕಿ ಯಾವ ಕಡೆಯಲ್ಲಿರಲಿ ಹಸಿರು ಹುಡುಕಿ ಓಪುದೆಮ್ಮ ಕಸುಬು ಕಾವೇರಿ ದನಗಳನ್ನು ನೀರಿನಲ್ಲಿ ನಿಲ್ಲಿಸುವೆವು ಎಂಕಲ ಕೈಕಾಂಜಿ ಮೇಪಣ ಹಾಕ್ಲಿ ಎಂಕಲ ಕೈಕಾಂಜಿ ಮೇಪಣ ಉಂಟು ಎಂಕಲ್ಲ ಮಾತ್ರ ಊರಿದ ಮಲ್ಲ ಮಲ್ಲ ದನಿಕುಳ್ಳಾಕ್ನುಳ್ಳ್ಯಾರತ ಅಕ್ಕಡ ಒಂಜಿ ರೆಡ್ಡು ಬೆತ್ತಲಿಪ್ಪಣತ್ತು ಅಯ್ಯೋ ನೂದು ಬೆತ್ತಲುಳ್ಳ ಬೊರಿಪುಣ ಬೆತ್ತಾಲ ಬೇತೆ ದಪ್ಪುಣ ಎರುಳು ಬೇತೆ ಕಂಜಿಲು ಬೇತೆ ಮಾತಾವಲ್ಲ ಈ ಬೆತ್ತ ಕಂಜಿ ಎರು ದೆನ್ನು ಮಾತ ಮೇಪುಣ ಬಾರಿ ಮಲ್ಲ ಕೆಲಸ ಕಂಜಿಲೆಗೆ ಬೀಸ ಬೀಸ ಪೋರಾಪಜಿ ಈ ಬೆತ್ತಲ ಮಾತ ಕೆಲವು ಸರ್ತಿ ಬಲಿಪುಣ ಬೀಲ ಕುತ್ತ ಮಾಡ್ತದೆ ದೆನ್ ಎಂಚ ಸರಿ ಮಲ್ಪುಣ ಎಂಕಲ ಯಾನು ಅರಿಯತ್ತು ಎಂಕಲ ಒಟ್ಟು ಮಾತ ಉಳ್ಳೇರು ಹುಡುಗಿಯರು ಆ ಹುಡುಗಿಯರನ್ನ ಒಟ್ಟಿಗೆ ಯಾನು ಉಪ್ಪುಣ ಬಂಡ ಎನ್ನೊಟ್ಟಿಗೆ ಅಕ್ಲುಪ್ಪುಣ ಗೋಪಾಲಗೆರೆ ಬಂದ್ಪಣ ಎಂಕ್ಲೆ ಎಂಕಲ ನಿಖಲ ಆತು ಸುಮಾರು ಮಲ್ಪಡ್ಚಿ ಗೋಪಾಲಗೆರೆ ಬಂಡ ದುಮ್ಮು ಕೃಷ್ಣದೇವರು ಎಂಕಲ್ಲ ಕಣೆ ಪೆತ್ತಮೈತನಾರು ಹಾ ಅಂಜ ಬಾರಿ ಮಲ್ಲ ಇತಿಹಾಸ ಉಂಟು ಎಂಕ್ಲೆಗೆ ಪೆತ್ತಮೇಪುಣಗಳು ಬಂಡ ಅಂಜಾದಿ ಪುಣಗ ಕೃಷ್ಣದೇವರಿಗೆ ಎಂಕಲ ಏಪಲ ಒಂಜಿ ಪೂಜೆ ಮಲ್ಪರ ಉಂಟು ಅವೆರ್ದು ಬುಕ್ಕ ಮಾತಾ ದೇವರಿಗೆ ಎಂಕಟ ಪೂಜೆ ಉಂಟು ಒಂಜಿ ದೇವರಿಗೆ ಮಾತ್ರ ಹತ್ತು ಒಯ್ಟು ಮಾತ ಪೂಜೆ ಮಲ್ಪಣ ಬಂಡ ಎಂಕಲ್ಡ ನಿಕ್ಲು ಕೇಳುವರೆಲ್ಲ ಪೂಜೆ ಮಲ್ಪ ಭಟ್ರೆ ಒಲ್ಲೇರು ಭಟ್ರೆ ಎಂಕಲನೆ ಪೂಜೆ ಮಲ್ಪರಾಗ ಬೋಡಾಯಿನಂಚಿನ ಸಾಹಿತ್ಯಲ ಒಳ್ಳ ಅವು ಕಾಡಿಡೆಂಡು ಒಳ್ತಲೆ ಉರುಡ್ದುಕೊಂಡ್ರು ನತ್ತು ಊರ್ದಾಗಲ ಬಂದ್ಬೇರಿ ಜೋಕುಳು ಮೇಪಾತರ ಜೋಕುಳು ಗೊಬ್ಬು ಬೇರು ಆ ಗೊಬ್ಬು ಬೇರು ಬಂದ್ಬಿಡವೆ ಎಂಕಲ್ಲ ಪೂಜೆ ಎಂಕಲಗೆ ಈ ನೆಲಟ್ಟು ದಿಕ್ಕುಣಂಚಿನ ದೈಟ್ಟು ದಿಕ್ಕುಣಂಚಿನವು ಮರಟು ದಿಕ್ಕುಣಂಚಿನವು ಬಳ್ಳಿಡಿ ಬೂರುಡು ದಿಕ್ಕುಣಂಚಿನವು ಮಾತಲ ಎಂಕಲೇ ಪೂಜೆಗೆ ಆಪುಣು ಅಂಚಾದು ಪುಣಗ ಇನಿಲ ಎಂಕಲ ಪೆತ್ತಲಣೆ ದೇರೊಂದು ಬತ್ತ ಎಂಕಲೇ ವನಸ ಮಾತ ಕಾಡಿಡೆ ದಯ ಬಂಡ ಎಂಕಲ ಪುಲ್ಯಕಾಂಡೆ ಬತ್ತುಂಡ ಇಲ್ಲಾಗ ಮುಟ್ಟುನಗ ಬಯ್ಯ ಆಪುಂಡು ಸೂರ್ಯ ಕಂತುನ ಪೊರ್ತು ಕಣ ಎಂಕಲ ಬೋಪಣ ಅಂಚಾದು ಪುಣಗ ಎಂಕಲನ ಗೊಬ್ಬು ಪೂಜೆ ತೆನಸು ಒಣಸು ಬಾಜೆಲು ಪೂರ ಪೆತ್ತಲೊಟ್ಟಿಗೆ ಕೆಲದಲ್ಲಿ ಬಂದ್ಬೇರಿ ಈ ಒಂಜಿ ಪೆತ್ತ ಪೆತ್ತ ವಾಸನೆ ಬರ್ಪಯ್ಯ ಈ ಗೊಬ್ಬರ ವಾಸನೆ ಬರ್ಪಯ್ಯ ಪನ್ನಾಡು ಎಂಕಲಿಗೆ ಅವು ಮಲ್ಲ ವಿಷಯನೇ ಆಯ್ತು ಎಂಕಲ ಪೆತ್ತಲೊಟ್ಟಿಗೆ ಪುಣಗ ಮೀನು ಮಾರುನ ಆಡ ಮೀನು ವಾಸನೆ ಬರ್ಪುಣ ಪಂಡ ಆಗದಲ್ಲ ಬೇಜಾರ ಪುಂಡ ಆಗದಲ್ಲ ಬೇಜಾರ ಪೂಜೆ ಪಂಡ ಇನ್ನೇ ಏಪಳ ಬರೋದು ಪುಣೆ ಅಂದ್ರೆ ಎಂಕಲ ಪೆತ್ತಲೊಟ್ಟಿಗೆ ಪುಣಾಗ್ಲಿ ಪೆತ್ತಲ್ಲ ಅಂಬಿ ವಾಸನೆ ಬರ್ಪುಂಡು ಗೊಬ್ಬರ ವಾಸನೆ ಬರ್ಪುಂಡು ಎಂಕಲ ದಾಲ ಬೇಜಾರಜ್ಜಿ ದೇವರೇ ಗೊತ್ತುಂಡು
ಗೊಬ್ಬರ ವಾಸನೆ ಬತ್ತುಂಟಲ್ಲ ಪಿದೈ ಮೇಯ್ಕ್ ಮಾತ್ರ ಉಲೈಡ್ ಅಂಚಂಡು ಒಂದು ಮುಖ್ಯ ಅವು ಉಲೈಡ್ ಸರಿ ಉಂಡೋ ದೇವರಿಗೆ ಸರಿ ಆಪುಂಡವು ಕೆಲವು ತಕ್ಕಲ ಈತೆ ಆಡಂಬರಣೆ ಪಿದಾಯಿ ಮಲ್ಲ ಮಲ್ಲ ಖರ್ಚು ಮಲ್ತೇರಿ ಏತು ಖರ್ಚು ನಿಂತವು ಈತು ಪೂಜಾನಗ ಪೂಜೆ ಮಲ್ಪಣೆ ಅಲ್ಪ ಇಜ್ಜಿ ಆಯ ಒಲಪೆ ಪೂಜೆ ಖರ್ಚು ಮಲ್ತದೆ ಈತು ಯಾರು ಉಳ್ಳೇರು ಅಲ್ಪ ಬೇಲೆ ತಕ್ಕಲು ಉಳ್ಳೇರು ಪೂಜೆ ಮಲ್ಪಾರ ನಮ್ಮ ಅಂಚತ್ ನಮ್ಮವು ಶ್ರದ್ಧೆಡು ಭಕ್ತಿಡು ಭಾರಿ ಮನಸ್ಸು ದಿಂಜಿದು ದೇವರಿಗೆ ಪೂಜೆ ಮಲ್ಪಣ ಐಕ್ಯ ತೆರನಗಳು ಬಂಡರಿ ಶ್ರದ್ಧಾವಾನ್ ಲಭತೆ ಜಯಂ ತಿರುನಗಲ್ ಪಾತ್ರ ಎಂಕ್ಲೆಂದು ಗೊತ್ತಿಜ್ಜಿ ಎಂಕ್ಲ ಅಜ್ಜರು ಬಂದ್ಪಣ್ಣ ಕೇಳ್ತಾತೆ ಅಂಚಾದು ಪುಣಗ ಇನಿಲ ಈ ಇಂದೊಂಜಿ ತಟ್ಟು ಜಾಗ ಮರತ್ತಾಡಿಟಿ ಮುಲ್ಪ ಎಂಕಲ ಪೂಜೆನು ಮಲ್ಪರಗೆ ಎಂಕಲಾಗಲಿ ಮಾತ ಉಳ್ಳರತ್ತ ಲೆಪ್ಪಡತ್ತಾಕ್ಲೇನು ಮಾತ ಬತ್ತೇರಿ ಪೂಜೆಗೆ ಬೋಡಾಯಿನ ಅಂಚಿನ ವಸ್ತುನ ಮಲ್ತಾವ ಎಂಕಲೋ ಊರುದಾಗ್ಲಿ ಮಲ್ಪಲೆಕ್ಕೋ ಪುರುಸಾದ ಮಲ್ಪನತ್ತು ಎಂಕಲ ಇಲ್ಲಾರ್ದೆ ಮಾತಾಡಲ್ಲ ಒಂತಂತೆ ಬಜ್ಜಿಲಿಗೊಂಡ್ರು ನಾವು ವರಿ ಬೆಲ್ಲಗೊಂಡ್ರು ನಾವು ಕುಡೋರಿ ಇಲ್ಲಾರ್ದು ನೆಯ್ಯಿಗೊಂಡ್ರು ನಾವು ಇಂಚ ಮಾಂತ ಒಂದೊಂಜಿ ವಸ್ತು ಕೊಣತದೆ ಅವೇನು ಮೂಲೊಂಜಿ ಪಾಡುದು ಇರಟ್ಟು ಮಿನಿ ಪಾಡುದು ಎಂಕಲ ಇನ್ನು ಸೋಕದ ಪಾಕ ಮಲ್ತದೆ ದೇವರಿಗೆ ಅರ್ಪಿಸಪಣ ದೇವರಿಗೆ ಅರ್ಪಿಸನಾಗ ದೇವರಿಗೆ ಓಲಾಪುಂಡು ದೇವರಿಗೆ ಮಾಂಸನು ಕೊರಂಡಲ್ಲ ದೇವರ ಚುಕಾರ ಮಲ್ಪಬೇರಿ ದೇವರ ಪಣಪೇರಿಗೆ ಈ ಇನ್ನು ತಿನ್ಪ ಇನ್ನು ಎಂಕ ಕೊರಲ್ಲ ಅವು ಮುಖ್ಯ ಅಂತ ಪುನಗ ಮಾಂಸ ತಿನ್ಪಣ ಮಾಂಸನೇ ಕೊರಡದೆ ಬೊಕ್ಕ ಸಸ್ಯಾಹಾರಿ ಏರುಳ್ಳಿ ಆಯ ಇನ್ನೇ ಕೊರಡದೆ ದೇವರಿಗೆ ಇನ್ನೆಲ್ಲ ಸರಿ ಮಲ್ತಾನಾರ ಗೊತ್ತುಂಡು ಏರೆಗೆ ಸರಿ ಮಲ್ತಾನಾರ ಗೊತ್ತುಂಡೋ ಆಯಾಗ ದಾಲ ಸಮಸ್ಯೆ ಆಪುಜಿ ಈ ಲೋಕಡು ಸಮಸ್ಯೆ ಆಪಣ ಎಂಚಿನ ಗೊತ್ತುಂಡೋ ಸರಿ ಮಲ್ಪರ ಗೊತ್ತಿಜನ್ಯಾಗ ಸಮಸ್ಯೆ ಆಪಣ ಎಂಡವೇ ಸರಿ ಆಯನೋ ಸರಿ ಇಜ್ಜಿ ಸರಿ ಮಲ್ಪರ ಗೊತ್ತಿತ್ನಾಗ ಸಮಸ್ಯೆ ಇಜ್ಜಿ ದೇವರಿಗೆ ಅವು ಆಪುಂಡು ಅಂಚಾದಿಪ್ಪಣಗ ಇನಿ ಪೂಜೆಗೆ ಶುರು ಮಲ್ತದ ಪೂಜೆ ಮಲ್ತದ ಪೂರ ಅಂಡ್ ಪೂಜೆ ಮಲ್ತದ ಅಂಡ ಪುರುಸಾದ ಏರೆ ಕೊರ್ಪುಣ ಬಂಡ ಎಂಕಲನೆ ಒರಿಯಾಗೊರಿ ಪುರುಸಾದ ಕೊರ್ಪುಣ ಪುರುಸಾದ ಬಯ್ಯಗಾನ ಮುಗಿಯೋಡು ಐತೆ ಎಡಿಟೇರ್ಲ ಬತ್ತೇರ್ನ ಹಾಕ್ಲಿಕ್ಕೆ ಪುರುಸಾದ ಕೊರ್ಪ ಅವು ಒಂಜೇರಿ ಓ ಅಲ್ಪ ಒಂಜಿ ಭಾರಿ ದೂರಡು ಒಂಜಿ ಜನ ಉಂಡು ಆಯ್ತಾ ಪಿರಾಡ್ಲ ಒಂತ ಜನ ಉಳ್ಳೇರು ಬೋಂಟೆದಾಗಲ ಒಂದು ಬೋಂಟೆದಾಗಲ ಅದಿಪ್ಪೊಡು ಕಾಡಿಡು ಬುಕ್ಕ ಮುಗ್ಲಕ್ಕೆ ಕೆಲಸ ಎಂಕಲಗೆ ಬೆತ್ತಲೆ ಮೇಪಣ ಉಂಡ ಮುಗ್ಲಕ್ಕೆ ಆಯ್ತಾ ಮುಕ್ಕಲ್ನ ತುತ್ತಾಯ್ದ ಮಾತ ತೂಂಡ ಮುಗುಳು ಬೆತ್ತಲೆ ಮೇಪಣಕ್ಲತ್ತು ಬೆತ್ತಲೆ ಮೇಪುನಾಕಲೇನೆ ಮೇಪನ ಅಂಚಿನ ಕ್ರಮ ಉಂಡು ಮುಗುಳ್ಡ ಅಪ್ಪ ಮಲ್ಲ ದನಿಕ್ಕಲ್ನಾಗ್ಲಿ ಇಪ್ಪೋಡು ರಾಜೇರ್ನಾಕಲ್ಲ ಅದುಪ್ಪು ಅಂದು ಮಲ್ಲಗಲಂಡ ಆವಡೆ ನಮ್ಮ ಪೂಜೆ ಮಲ್ತನತ್ತ ತೂಕ ಪುರುಸಾದ ದೆತ್ತೋನುವರ ತೂಕ ಪೋಯಂಚಿ ಏರಿಯಾ ದಾದಾ ನಿಕ್ಲೆಗೆ ಏರ್ ನಿಕ್ಲೆ ಎಂಕಲ ಮೇಪತ್ತೇರು ಎಂಕಲ ಬೆತ್ತಲೆ ಮೇಪುಣಕ್ಲಿ ಈರೇನು ತುಣಗ ಮಲ್ಲ ಜನ ಎಡ್ಡಾಂಡ್ ಈರು ಮುಲ್ಪದಾರಾತ್ ಪಿದಾಯಿ ಉರ್ದ ಏನು ಒಳ್ತಾಯಣ್ಣ ನಿಕ್ಲೆ ಅವು ಎಂಕಲ ಇದೆ ನಿಕ್ಲಿಯರ್ ಅಂದಕೆನ್ನೆ ದಾದಾ ಮಲ್ ತೊಂದುಲ್ಲ ಅಂದಕೆನ್ನೆ ಬೆತ್ತಲೆ ಮೇಪುಣಕ್ಲಿ ಇಂದು ಬೆತ್ತ ಮೇಪಾಪನಕ್ರಮ್ಮ ಆತ ಮುಲ್ಪ ಎಂಕಲ್ನ ಹುಡುಗಿಯರು ಮತ್ತೆ ಉಳ್ಳೇರಿ ಇಪ್ಪಾಡು ಜೋಕ್ಲು ನಾನೇನೈತೆ ಎಂಕಲ ಮುಲ್ಪ ಒಂಜಿ ಪೂಜೆ ಅಂದ್ ಅವು ಊರುಡು ಮಲ್ಪಬೇರಿಗೆ ಎಂಕಲ ಇನ್ನು ಎಂಕಲೆಲ್ಲ ಕಾಡಿಡು ಮಲ್ಪಕೊಂಡು ಮಲ್ಪಲೆ ಅವು ಸತ್ಯನಾರಾಯಣ ದೇವರನ ಪೂಜೆ ಓಹೋ ಬೊಗೊಂದು ಬೇತ ಒಂಜುಂಡ ಬೇತ ಉಂಡು ಅಂತ ಎಂಕಲೆ ಗೊತ್ತಿಜ್ಜಿ ಊರುಡು ನಾರಾಯಣ ಉಂಡು ಅಂಡ ಬೊಕೊಂಜಿ ಸುಳ್ಳು ನಾರಾಯಣ ಉಂಡ ಅವು ಯಾನ್ ಕೆಂತಿಜಿ ಎಂಕಲ್ನ ಅಜ್ಜರ ಬಂತರ ಸತ್ಯನಾರಾಯಣ ಒಂಜಿ ಅಂಜಾದಿ ಪುಣಗ ಎಂಕಲ ಪೂಜೆ ಅಂತ ಮಲ್ತ ಇನ್ನು ತನುಕುಲು ಇಂಚಿ ಬರೋ ಒಂದಿತ್ತನ ತುಯ್ಯೋ ಅದು ಎಂಕಲ ಒಂಜಿ ಪುರುಸಾದ ಕೊರ್ಪಣ ಕ್ರಮ ಉಂಡು ಪುರುಸಾದ ಎಂಕ ಅದು ಎಂಕಲ ಮಾತ ಏರು ಬತ್ತೇರ್ನೆಲ್ಲ ಕೊರ್ಪ ದೇವರಿನ ಪುರುಸಾದ ಎಂಚಿನೊಂದು ಒಂಜಿ ಸಪಾದ ಭಕ್ಷ ಅಂದ ಊರುಡು ಬಂದ್ಪೇರಿಗೆ ಎಂಕಲ ಪುದಾರು ಮಾತ್ರ ಎಂಕಲ ಒಂದು ಬಜಿಲಿದ ಒಂಜಿ ಪುರುಸಾದ ಬಜಿಲ್ ಬಸ್ ಒಂದು ಬತ್ತು ಎಂಕ ಪ್ರಸಾದ ಕೊರ್ಪಣ ಏನಾಡ್ದು ಮಲ್ಲ ದೇವೇರ ಏರಿಯಾ ಅರಸುವೆ ದೇವೇರು ದೇವೇರ್ನ ಪ್ರಸಾದ ಎಂಕ ಕೊರ್ಪಣ ಇರು ದೆತೊಂಡ ಮಾತ್ರ ತಾಯಿನ ತಿರ್ತಬಾರ್ದು ದೊಂಕಿಯಾರೆ ಪೋಪರ ಜನ ಮುದ್ದು
ರೊಟ್ಟೆ ಮಲ್ದೊಂದು ಪೂಜೆಗೆ ಮುಗ್ಲೆ ಗೊತ್ತಾವು ದೇವರ ಮಲ್ಲಾರು ಅಂದ್ರೆ ಗೊತ್ತಾವು ದೇವರ ದಾನ ಮಲ್ಪೇರು ತೂಪೇನ ಈ ದಾಯಿ ಬುಲ್ಪುಣಯ ಈ ಬುಲ್ಪಡ್ಚಿ ಆರೆಗೆ ಬಡ್ಚಿ ನಮಕ್ ದೇವರ ಕೊರ್ನ ಉಂಡು ನಾವು ಮಲ್ಪುಗ ನಮ್ಮ ಪೋಯ್ ಮೇ ಪಾತ ನನ್ನ ಪಾತೆರ ಬಲಿ ಎಂಕಲ ಬಾಬುಣ್ಣೆ ನಾವು ಪೋಯ್ಯ ನಮ್ಮ ಅನನವಾಸ ಘಟಿಸಲು ರಮಣ ಭ್ರಮೆಯಿಂದ ತನ್ನಯ ಚಾರುವರ ಮನೆ ಅಗ್ನಿಗಾಹುತಿಯಾಯಿತೆಂದೆನು ನುದಾನೆ ಕಣ್ಣು ತೋಜಿ ಸುತ್ತ ಕತ್ತಲೆ ಮೈಟ ತ್ರಾಣನೇ ಇದ್ದಿ ತಾನೇ ನೀಕ್ ಮಾತ ಉರಿಲಕ್ಕೊಂದುಂಡತ್ತ ದೇವರೇ ಅಯ್ಯೋ ಅಯ್ಯೋ ದಯಗಿಂಚಾಂಡ್ ತಡೆಯರ ಪೂಜಿ ತಡೆಯರ ಓಹೋ ಹೋ ಒಂದೇ ಕಾರಣ ಆ ಮೇಪತ್ತೇರು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತದೆ ಪ್ರಸಾದ ತತ್ತೊಳ್ಳೆ ನಿಂಗೆ ಕೊರಿಯರ ಬಂದಾಗ ಧಿಕ್ಕಾರ ಮಲ್ತೆ ಐನು ಹೋಯ್ತು ನೆಲಕ್ಕೂ ದಕ್ಕಿ ಅವೇ ಕಾರಣ ಇಪ್ಪಡು ದೇವರನ ಕೋಪ ದೇವರನ ಶಾಪ ಇದ್ದಿ ಇಂದೇನ ತಡೆಯರ ಪೂಜಿ ಓಳಲೇರು ಇದೆ ಬಲೆ ಬಲೆ ಈ ಬಲಿಪಡ್ಜಿ ಬಲೆ ಇಂಚಿ ಬಲೆ ನೋಪುಜಿ ಮೇಪತ್ತರೆ ಅಂದ್ ಎನ್ನ ಪಾತರ ಕೇಳುವಾರ ದಮ್ಮ ಎಂಕಲ ದಾಳ ಮಲ್ತೊಡ್ಚಿ ಒಂಜಿ ಪಾತರ ಕೇನ್ಲೆ ದಾನೆ ಸ್ವಾಮಿ ದನದಾಗಿಗಳ ಕಂಡು ಮನದಿ ನಾಚುತ್ತಲೆಂದ ದನದಾಗಿಗಳ ಕಂಡು ಮನದಿ ನಾಚುತ್ತಲೆಂದ ಕಿನಿಸ ಕಾಣಿಸಿ ಕೆಟ್ಟೆ ನಾನು ಸನುಮತದಿಂದೆ ನಗಿತ್ತು ಪ್ರಸಾದವ ಸನುಮತದಿಂದೆ ನಗಿತ್ತು ಪ್ರಸಾದವ ಮನದ ಬೇಗುದಿಯ ನಾರಿಪುದು ಮನದ ಬೇಗುದಿಯ ನಾರಿಪುದು ವಿಧಿಗೆ ಜೋಕುಲೆ ಸ್ವಾಮಿ ಪೋಡಿ ಬಡ್ಚಪ್ಪ ನಿಕ್ಲೆಗ ದಾಲ ಮಲ್ಪೇರ ವಸ್ತನತ್ತು ಎಂಕ ತ್ರಾಣೋಲ ಇದ್ದಿ ದಾಲ ಮಲ್ಪೇರತ ಎನ್ನ ಅವಸ್ಥೆ ತುಯರತ್ತ ತಡೆಯರಾಪುಜಿ ಬೇನೆ ಗುರಿ ದಾನ ಎಂದು ಗೊತ್ತಿದ್ದಿ ಬಾಜಿಲಾಪುಂಡ ಚೋಮ ಪಣಪುನ ಕೇಳ ಎಂಗ ಪಣ್ಣಿಯರ್ಲ ನಾಚಿಗೆ ಆಪುಂಡು ಏನು ಒಂಜಿ ಹೊರತು ಅರಸು ಎಂಕ ಅಧಿಕಾರ ಉಂಡು ಈ ಹಾಂಕಾರೋಡು ನಿಕ್ಲ ಕೊರ್ನ ಪ್ರಸಾದ ನೆಲಕ್ಕೂ ದಕ್ಕಿಯತುಲ ಆಯ್ತ ಪರಿಣಾಮ ಉಂದು ದೇವರಿಗೆ ನಿಕ್ಲೇ ಮಲ್ಲಕ್ಲೆ ಏರು ದೇವರನ ಪೂಜೆನ ಶ್ರದ್ಧೆಟ ಮಲ್ತಾರ ಏರೈನ ಆತೇ ಭಕ್ತಿ ಸ್ವೀಕಾರ ಮಲ್ತಾರ ಪ್ರಸಾದ ರೂಪುಡು ಅಕ್ಲೇ ನಿಜವಾಯಿನ ಭಕ್ತರಿ ಏನತ್ತಪ್ಪ ಇಂದ ಎನ್ನ ಉರಿಕ್ ಒಂಜೇ ಮರ್ದು ದಾದೆ ಸ್ವಾಮಿ ಪ್ರಸಾದ ಉಂಡ ಎಂಕ ಕೊರ್ಲೆ ಪ್ರಸಾದ ತೆತ್ತೊಂದು ದೇವರ ನೆನೆತದ ಎನ್ನ ಈ ಬೇನೆನು ಗುಣಾಪಣೊಂದು ತೂಪೆ ಪ್ರಸಾದ ಹೊರಿತನೆ ಕೊರಿಂಚಿ ಸ್ವಾಮಿ ಒಂಜಿ ಚೂರು ಹೊರಿತೀನಿ ಯಾವ ಕೊರ್ಲೆ ಆಹಾ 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 ಸತ್ಯನಾರಾಯಣ ದೇವರನ್ನು ನೆನೆತದ ಈ ಪ್ರಸಾದ ಸ್ವೀಕಾರ ಮಲ್ತಿ ಗಳಿಗೆಟ್ಟು ತೂಲ ಎಂಕೇತು ಸೌಖ್ಯ ಅಂಡು ತೂಲ ಸರಿಯಾಡ ಸ್ವಾಮಿ ಓ ಎಂಕ್ಲೋ ತೆರಿದೋ ತೆರಿಯಂದೇನೋ ಮಲ್ತನಂಚಿನ ಸೇವೆ ಸತ್ಯನಾರಾಯಣ ದೇವರಿಗೆ ಅಯ್ನ ಪುರುಸಾದನು ಏರ್ಲ ಬತ್ತನಗಲು ಪೂಜೆ ಮುಗಿಪುನಾಡೆ ಮುಟ್ಟ ಪೋವಂತೆ ಆ ಪುರುಸಾದನು ದೆತ್ತನಂತೆ ಪೋ ಪೂಜೆರು ಪನ್ಪುಣ ಇಲ್ಲಲ್ಲಿ ಪನ್ಪೆದೇರು ಮಲ್ಲಾಕ್ಲು ಅಂಜಾದಿ ತನುಕುಲು ಮಹಾರಾಜರು ಅಂಜಾದಿ ಪುಣಗ ತನುಕ್ಲೆ ಕೊರಂದೆತ್ತಂಡೆ ಎಂಕಲ ತಪ್ಪಾವು ಬಂತು ಕೊರಿಯೋ ನಿಕ್ಲ ಸರಿಯಾಯಿನೇನೆ ಮಲ್ತಾರ ಎಂಕಲ ಮೀದೇನೋ ಮೀತುಜೋ ಪನ್ಪುಣ ಕ್ರಮ ಇಜ್ಜಿ ದೇವರಿಗೆ ಮಾತಾಪುಣು ಬಂಟು ಎಂಕಲ ಮಲ್ತ ಮೈ ಶುದ್ಧ ಇಪ್ಪುನತ್ತು ಮನಸ್ಸು ಶುದ್ಧ ಇಪ್ಪೋಡಿಯ ಅಂದೆಂದು ಗೊತ್ತಾ ಇತ್ಯರ್ಥಾಂಡ್ ಸ್ವಾಮಿ ಇತ್ಯರ್ಥಾಂಡ್ ಇರು ಪ್ರಸಾದ ದೆತನಂತ ಆಯ್ನಂಚಿನ ಬಂಗೋಗ ಬಡಾದು ಅಂದು ಕುಡಬತ್ತದ ಐನಿದ್ದೆ ತೊಂಡರು ಅಂದು ಸ್ವಾಮಿ ಎಂಕಲ ಅಹಂಕಾರ ತೆರಿಯೋಡ್ಜಿ ಎಂಕಲ ತೆರಿಯಂದ 10 ಪಾತ್ರ ದಿಪ್ಪು ತಪ್ಪು ತೆರೆದು ಒಂಜಿ ಪಾತ್ರ ದಿಪ್ಪು ಸರಿ ಐ ನೀರಿನ ಮಾಡಿಲ್ಡು ಬಾಡೊಂದು
ಎಂಗ್ಲನ್ನು ಕಾಪಾಡೋಡೊಂದು ಈ ಪೆತ್ತಮೆ ಪುಳಗಳ ಬರೋದು ಯಾನ್ ಕೇಳೋದಿಲ್ಲ ಗೋಪಾಲಕರೇ ಸ್ವಾಮಿ ಒಂಜಿ ಪಾತರ ಪನ್ಪೇಕೆ ಕೇಳ್ಕೋ ಮನ್ನಿಸುತ್ತ ಗೋವರ್ಧನ ಜೀವರ ಧನ್ಯನಾದನು ನೃಪತಿ ವ್ರತದ್ಯೋ ಧನ್ಯನಾದನು ಧನ್ಯನಾದನು ನೃಪತಿ ವ್ರತದ್ಯೋ ಜನ್ಮವನ್ನೇ ಕೊನೆಗಾಡಿಸಿ ಜೋಕುಲೆ ಮಹಾರಾಜರೇ ಎಂಕ್ ಕಣ್ಣು ತೋಜೊಂದಿದ್ಯಾಂಡು ಹಾ ಏಪೋ ಏಪೋ ನಿಕ್ಲು ಪೂಜೆ ಮಲ್ತದ ಪ್ರಸಾದ ಕೊರ್ಪುನೇಡ ಹಾ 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 ಅಹಂಕಾರ ಎತ್ತಂಡಿ ಆ ಅಧಿಕಾರ ಉಂಡು ಬಂಡದು ಓ ಹೋ ಅಂಟ ಶ್ರದ್ಧೆಟ್ ನಿಜమైన ಭಕ್ತಿ ನಿಕ್ಲು ಪೂಜೆ ಮಲ್ತಾರ ಐಕ ಮುಗ್ಧ ಭಕ್ತಿ ಇಂದು ಪುದಾರ್ ಓಹೋ ಎಂಕಲೆಗ ಮಾತು ಗೊತ್ತಿಜ್ಜಿ ತನಕುಲು ಬನೋಡು ಗುರುಕುಲ ಬಣ್ಣ ಪಾಠ ನೆನಪಾಪುಂಡು ಮುಗ್ಧ ಭಕ್ತಿ ಎರಡ ಉಂಡ ಅಕ್ಲಿಗೆ ದೇವೇರು ಬೇಕ ಪ್ರಸನ್ನರಾದ ಅನುಗ್ರಹ ಮಲ್ಪುವೇರು ಒರಿ ಪ್ರಹ್ಲಾದೆ ಒರಿ ಧ್ರುವೆ ಉದಾಹರಣೆ ಕೊರೊಂದಿತ್ತೇರು ಐನ ಮಾತ ಮರತದ ಎಂಕ ತಿಕ್ಕನ ಅಧಿಕಾರನೇ ಶಾಶ್ವತ ಎನ್ನ ಮೈಟಿಪುನ ತ್ರಾಣೋನೇ ಶಾಶ್ವತ ಅಂದೆಣ್ಣೆ ತಪ್ಪಾತು ಪುಂಡು ದೇವೇರ್ನ ಎದುರು ನಮ್ಮ ಏತೆ ಎಲ್ಲಿಯಕ್ಲಂದು ಎಲ್ಲಿಯ ಜೋಕುಳು ನಿಕ್ಲು ತೋಜಾದ ಗೊರಿಯ ಓಹ್ ಅಂಚಾದ ಸ್ವಾಮಿ ದಾನ್ನೋ ಪಂಡೆ ತಿರಸ್ಕಾರ ತೋಜಾಯೆ ತಪ್ಪು ತೆರಿಯೋಡಿಚಿ ಇಜ್ಜಿ ನಿಕ್ಲೆಗೆ ಕಾಲ ಕಾಲಗು ಸತ್ಯನಾರಾಯಣ ಪೂಜೆ ಮಲ್ಪೇರೆ ವಾ ಅನುಕೂಲ ಬೋಡೋ ಐನು ಮಾಂತ ಅರಸ್ವಾತಿ ಏನು ಒದಗಿಸಾತ ಕೊರ್ಪೆ ಪ್ರತಿ ವರ್ಷ ಅಲ್ಲ ಮಲ್ತೊಂದು ಬಲೆ ಮಾತ್ರ ಈ ಪೂಜೆ ಹಿಡ್ದು ಈ ಪ್ರಸಾದ ಸ್ವೀಕಾರ ಹೊಡದು ಒರಿ ನರಮನೆಗೆ ಏತೆ ಎಡ್ಡೆ ಒಂದು ಒಂಜಿ ಪಾಠನು ನಿಕ್ಲು ಲೋಕೋಗು ತೋಜಾತ ಕೊರಿಯಾರು ಐನ ಬಗ್ಗೆ ರಡ್ಡು ವಾಕ್ಯ ಭಂಡಾರ ನೆಡ್ಡೆ ಈ ವ್ರತನು ಏರು ಆಚರಣೆ ಮಲ್ಪುವೇರ ಅಕ್ಳಿಗೆ ಎಂಕು ಉಂಟಾಯನು ಸುಖ ಉಂಟಾ ಏರು ನಿಜವಾಯಿನ ಭಕ್ತಿ ಶ್ರದ್ಧೆ ಮಲ್ಪುವೇರ ಅಕ್ಳಿಗೆ ಸಾಧನ ಸಂಪತ್ತು ಮುಖ್ಯ ಅತ್ತು ನಿಜವಾಯಿನ ಅಂತರಂಗೋಡು ದೇವೇರನ ಧ್ಯಾನ ಮಲ್ಪೇರ ಅವೇ ಮುಖ್ಯವಾದ ತೋಜುನು ಐಕ ದೃಷ್ಟಾಂತ ನಿಕ್ಲು ಮಲ್ತನ ಪೂಜೆ ಪ್ರಾಮಾಣಿಕವಾಯಿನ ಪೂಜೆನ ಸತ್ಯನಾರಾಯಣ ವ್ರತ ಸ್ವರೂಪಡು ಮಲ್ತೊಂದು ಬತ್ತನಕ್ಲೆಗೆ ಮುಳ್ತು ಬುಡುಗಡೆ ಹಾಪುಂಡು ಮೋಕ್ಷ ತಿಕ್ಕೊಂಡು ಇಂದು ಪರಮ ಪ್ರಸಾದ ಅಂಚಾದ ಅಂಚಿನ ಒಂಜಿ ಸಾದಿನ ಲೋಕೋಗು ನಿಕ್ಲು ತೋಜಾತ ಕೊರಿಯಾರು ನಿಕ್ಲೆಗಲ ಎಡ್ಡೆವಡು ಸತ್ಯನಾರಾಯಣ ದೇವೇರು ಈ ವ್ರತ ಮಲ್ಪನ ಮಾಂತೆರೆಗಲ ಕ್ಷೇಮ ಕೊರಡು ಮಂಗಲ ಉಂಟಾವಡು ಸ್ವಾಮಿ ಈರಿನ ಮಲ್ಲಾರು ಇರು ಮಹಾರಾಜರು ಪಾತ್ರಗಳ ಮಲ್ಲ ಒಂದು ತೆರಿಯೊಂದು ಎಂಕ್ಲೆ ಕೊಂಚ ಧೈರ್ಯದ ಪಾತ್ರವನ್ನು ಕೊರಿಯಾರು ದೇವರನ ಬಗ್ಗೆ ಎರಡು ವಾಕ್ಯ ತೆರಿಪ ಏನ್ಲ ಮಲ್ಲ ಪಾತ್ರ ಒಂದೇ ತೆರಿಯೊಂದಿತ್ತೆಯ ಅಂಚೆ ಗೊತ್ತಾಪುಂಡು ನಮ್ಮ ಮಂತ್ರ ಬಜ್ಜಿ ಎಲ್ಲಿಯ ಪಾತ್ರ ಅಂಚಾದು ಪುಣ ಪ್ರಸಾದ ಹೆಚ್ಚು ಪತ್ತುಜೆ ಆಯ್ತು ಅಂದಪ್ಪ ಎಲ್ಲಿಯ ಪಾತ್ರ ನಮ್ಮ ಅಂದಪ್ಪ ಪೂಜೆ ಮಲ್ತನಾಗಿ ಇಲ್ಲಿ ಜನಾಗಿ ಇಲ್ಲಿ ತಿಕ್ಕೊಂಡು ಅಂಚದುಂಡ ನಿನ್ನ ಪಾತ್ರ ಮಲ್ಲ ಪಾತ್ರ ಮಲ್ಲಕ್ಲು ಪಂಡಾವು ಅಂದು ಅಂದಪ್ಪ ಅಂಚಾದು ಪುಣಗ ಮಾತರಗಳ ಅಗ್ಲಕ್ಲಿಗೆ ಬೋಡಾನ ಕುರ್ಪುಣಂಚಿನ ಶಕ್ತಿ ಆ ಸತ್ಯನಾರಾಯಣ ದೇವರಡ ಉಂಡು ಒಂದು ಇರು ತಿರುಪಾದ ಕೊರಿಯಾರು ದೆನ್ನು ಎಂಕ್ಲ ಪೆತ್ತ ಮೇಪುನಕ್ಲೆ ನನೊಂಜಾದು ಜನಕ್ಲ ತಿರುಪಾವ ಈರ್ಲ ಅಂಜನ ತಿರುಪಾದು ಆ ದೇವರನ ಮಹಿಮೆ ಇಡೀ ಲೋಕಡು ಮಾತೆರೆಗಳು ಪ್ರಸಾರಾವಡು ಮಾತೆರೆಗಳ ಎಡ್ಡೆವಡು ಸತ್ಯನಾರಾಯಣ ದೇವರನ್ನು ಅನುಗ್ರಹ ಇಪ್ಪಡು ದೇವರಿಗೆ ಕರದಳು ಪರಶುಭ ಶಾಂಕುಶಧಾರಿಗೆ ಹರುಷದಿ ಭಕ್ತರ ಪೊರೆವಮಗೆ ಉರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕಾರತಿ ಎತ್ತಿರಿ ಆರತಿ ಗಜಮುಖದವಗೆ ಗಣಪಗೆ
ಇವತ್ತಿನ ನಮ್ಮ ಈ ಸತ್ಯನಾರಾಯಣ ವ್ರತ ಈ ಒಂದು ಪೂಜೆಗೆ ಮತ್ತು ಸತ್ಯನಾರಾಯಣ ವ್ರತಮಾತ್ಮೆ ಎಂಬ ಕಥಾ ಭಾಗವನ್ನು ಪುಣ್ಯ ಕಥಾಭಾಗವನ್ನು ಈಗ ತಾನೇ ನಮ್ಮ ಕಲಾವಿದರು ಆಡಿ ತೋರಿಸಿದ್ದಾರೆ. ಇಲ್ಲಿಗೆ ನಮ್ಮ ಬಂದಂತಹ ಎಲ್ಲ ಸನ್ಮಿತ್ರರು, ಬಂಧುವರ್ಗದವರು ಹಾಗೂ ನನ್ನ ಮಿತ್ರರು, ಕುಟುಂಬಸ್ಥರು ಎಲ್ಲರಿಗೂ ಕೂಡ ತಾನು ಈ ಸಂದರ್ಭದಲ್ಲಿ ಸ್ವಾಗತ ಹಾಗೂ ಧನ್ಯವಾದಗಳನ್ನು ಕೋರುತ್ತೇನೆ. ಅದೇ ರೀತಿ ನಮ್ಮ ಈ ಕಲಾವಿದರಾಗಿ ಇವತ್ತು ಭಾಗವಹಿಸಿದಂತಹ ನಮ್ಮ ಶ್ರೀಮತಿ ಭಾಗವತರಾಗಿ ಶ್ರೀಮತಿ ಭವ್ಯಶ್ರೀ ಕುಳ್ಕೊಂದ ಇವರಿಗೆ ನಮ್ಮ ಕೃತಜ್ಞತೆಗಳು, ವಂದನೆಗಳು. ಚೆಂಡೆಯಲ್ಲಿ ಶ್ರೀ ಮುರಳೀಧರ ಕಲ್ಲುರಾಯ ಕುಂಜೂರು ಪಂಜ ಇವರು ಸಹಕರಿಸಿದ್ದಾರೆ. ಇವರಿಗೂ ನಮ್ಮ ಹೃತ್ಪೂರ್ವಕ ಕೃತಜ್ಞತೆಗಳು. ಮದ್ದಳೆಯಲ್ಲಿ ಶ್ರೀ ಮುರಳೀಧರಾಚಾರ್ ಅಲೆನೇರಂಕಿ ಇವರು ನಮಗೆ ಸಹಕರಿಸಿದ್ದಾರೆ. ಇವರಿಗೆ ನಮ್ಮ ಎಲ್ಲರ ಪರವಾಗಿ, ಕುಟುಂಬದ ಪರವಾಗಿ ಕೃತಜ್ಞತೆಗಳು. ರಾಧಾಕೃಷ್ಣ ಕಲ್ಚರ್ ಇವರು ವಿಷ್ಣುವಾಗಿ ತುಂಗಧ್ವಜನಾಗಿ ಇಲ್ಲಿ ಪಾತ್ರ ನಿರ್ವಹಣೆ ಮಾಡಿದ್ದಾರೆ. ಅವರಿಗೂ ಕೂಡ ನಮ್ಮ ಕೃತಜ್ಞತೆಗಳು. ಗುಡ್ಡಪ್ಪ ಬಲ್ಯ ಇವರು ಸಾಧು ವೈಶ್ಯರಾಗಿ ಗೋಪಾಲಕರಾಗಿ ತಮ್ಮಲ್ಲಿ ಸಹಕರಿಸಿದ್ದಾರೆ. ಇವರಿಗೂ ಕೂಡ ಕೃತಜ್ಞತೆಗಳು. ಹಾಗೂ ತಾರನಾಥ್ ಸವಣೂರು ನಾರದರಾಗಿ ಚಂದ್ರಕೇತುವಾಗಿ ತಮ್ಮಲ್ಲಿ ಸಹಕರಿಸಿದ್ದಾರೆ. ಅವರಿಗೂ ಕೃತಜ್ಞತೆಗಳು. ಶ್ರೀ ಪ್ರಸಾದ್ ಸವಣೂರು ಉಲ್ಕಮುಖಿಯಾಗಿ ತ್ರಿದಂಡ ಲೀಲಾವತಿಯಾಗಿ ಸಹಕರಿಸಿದ್ದಾರೆ. ಅವರಿಗೂ ಕೃತಜ್ಞತೆಗಳು. ಶ್ರೀಮತಿ ಶ್ರುತಿ ವಿಸ್ಮಿತ್ ಬಲ್ನಾಡು ರಾಜಭಟರು ಮತ್ತು ಕಲಾವತಿಯಾಗಿ ಇಲ್ಲಿ ಸಹಕರಿಸಿದ್ದಾರೆ. ಎಲ್ರಿಗೂ ಸೇರಿರತಕ್ಕಂಥ ಎಲ್ರಿಗೂ ಕೂಡ ತಮ್ಮ ಕೃತಜ್ಞತೆಗಳು. ಅದಲ್ಲದೆ ನಮ್ಮ ಕ್ಷೇತ್ರದ ಶಾಸಕಿ ಭಾಗೀರಥಿ ಮುರಳಿಯ ಬಂದಿದ್ದಾರೆ. ಅವರಿಗೆ ತಮ್ಮ ಸ್ವಾಗತವನ್ನು ಕೋರ್ತೇನೆ. ತುಂಬ ನಮ್ಮ ವೇದಿಕೆಯಲ್ಲಿರತಕ್ಕಂಥ ಮುಂಭಾಗದಲ್ಲಿರತಕ್ಕಂಥ ಎಲ್ಲ ಗಣ್ಯಾತಿ ಗಣ್ಯರು ಇದ್ದಾರೆ. ಯಾರ ಹೆಸರನ್ನು ನಾನು ಪ್ರತ್ಯೇಕವಾಗಿ ಕರೆಯುವುದಿಲ್ಲ. ನಮ್ಮ ಮಾಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಂಥ ಆಶಾ ತಿಮ್ಮಪ್ಪಗೌಡರಿದ್ದಾರೆ. ಅವರಿಗೂ ಕೂಡ ತಮ್ಮ ಸ್ವಾಗತವನ್ನು ಕೋರ್ತೇನೆ. ಹಾಗೂ ಸೇರಿರತಕ್ಕಂಥ ಎಲ್ರಿಗೂ ಕೂಡ ಸ್ವಾಗತ ಧನ್ಯವಾದಗಳನ್ನು ಕೋರ್ತೇನೆ. ಎಲ್ಲ ಕಲಾವಿದರು ಈಗ ನಮ್ಮ ವೇದಿಕೆಯ ಮುಂಭಾಗಕ್ಕೆ ಒಂದು ಸಾರಿ ಬರಬೇಕು ಅಂತ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಮಂಗಳಂ ಮಂಗಳಂ ಸತ್ಯನಾರಾಯಣ ದೇವರಿಗೆ ಮಂಗಳಂ ಸತ್ಯನಾರಾಯಣ ದೇವರಿಗೆ ಮಂಗಲ ನಿತ್ಯ ನಿರಂಜನಗೆ ಮಂಗಲಂ ಪ್ರತ್ಯಕ್ಷ ಪರಮ ಪವನಗೆ ಮಂಗಲಂ ಪ್ರತ್ಯಕ್ಷ ಪರಮ ಪವನಗೆ ಮಂಗಳಂ ಶರಣೋದ್ಧಾರನಿಗೆ ಮಂಗಲಂ ಶರಣೋದ್ಧಾರನಿಗೆ ಮಂಗಲ ನಿತ್ಯ ನಿರಂಜನಗೆ ಮಂಗಳವನ್ನು ನೀಡೆನು ತಲ್ಲಿ ಪ್ರಾರ್ಥಿಸಿ ಮಂಗಳಾರತಿಯ ಬೆಳಗಿದರು ಮಂಗಲಂ ಸತ್ಯನಾರಾಯಣ ದೇವಗೆ ಮಂಗಲ ನಿತ್ಯ ನಿರಂಜನಗೆ ಮಂಗಲ ಪ್ರತ್ಯಕ್ಷ ಪರಮ ಪವನಗೆ ಮಂಗಳಂ ಶರಣೋದ್ಧಾರನಿಗೆ ಮಂಗಲಂ ಶುಭ ಮಂಗಲಂ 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 ಮಂಗಲಂ
ಎಂತ ಬ್ರಹ್ಮಾರ್ಪಣೆ ಥ್ಯಾಂಕ್ ಯು. ಅಲ್ಲಿಗೆ ಹೊರಗೆ ಹಿಡ್ಕೊಂಡು ಬರ್ತೀರಾ? ಅಲ್ಲಿಗೆ ಬರುವಾಗ ಹಿಡ್ಕೊಳ್ತೇನೆ ಕಪ್ಪು ಮೂರ ಬಿಳಿ ಮೂರ ಕಪ್ಪು ಮೂರ ಯಾರುಂಟು
ಪಲಾಸ್. ರಚನೆ ಪರಮದೇವ. ಶ್ರೀಮತಿ ಅರವಿಂದ್. ಹಾಡಿದವರು ಶ್ರೀಮತಿ MK ಜಯಶ್ರೀ ಮತ್ತು ಶ್ರೀರಕ್ಷಾ ಅರವಿಂದ್. ಗಜಮುಖದವಗೆ ಗಣಪಾಗೆ ಗಜಮುಖದವಗೆ ಗಣಪಾಗೆ ಚರ್ವ ತ್ರಿಜಗವಂದಿತಗೆ ಆರತಿ ಎತ್ತೀರೆ ಆರತಿ ಎತ್ತೀರೆ. ಗಜಮುಖದವಗೆ ಗಣಪಾಗೆ ಚರ್ವ ತ್ರಿಜಗವಂದಿತಗೆ ಆರತಿ ಎತ್ತೀರೆ ಆರತಿ ಎತ್ತೀರೆ. ಕ್ಷೇತ್ರದ ಶಾಸಕಿಯವರಿಗೆ ಒಂದು ಗೌರವಾರ್ಪಣೆ. ಒಳ್ಳಿತಾದ ಬಲು ತೆಂಗಿನಕಾಯಿ ಕಡಲೆಯ ಒಳ್ಳಿತಾದ ಬಲು ತೆಂಗಿನಕಾಯಿ ಕಡಲೆಯ ಎಳ್ಳುಂಡಲಿಗೆ ಕಪ್ಪು ಮೆಲುವವಗೆ ದಯಮಾಡಿ ಕಲಾವಿದರೆಲ್ಲ ಮುಂಭಾಗಕ್ಕೆ ಬರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೀವಿ. ಒಟ್ಟು ಒಂದು ಸಾಲು ಮಾಡ್ತೀವಿ ಪಟ್ಟದೆ ಪಕ್ಕ ಬಲೆ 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 ಈಗ ನಿಲ್ವಾ ಒಂದು ಸ್ವಲ್ಪ ಈಗ ಕ್ರಾಸ್
ಪ್ರಸಾದ ತೆತ್ತೊಂದು ಐನಕ್ಲು ಮಾತಿರ್ಲ ಅನ್ನ ಪ್ರಸಾದಗೂ ಮಿತ್ತು ಬೋರ್ಡು ಮಿತ್ತು ಫಸ್ಟ್ ಬೋರ್ಡು ವ್ಯವಸ್ಥೆ ಉಂಟು ಮಾತಿರ್ಲ ಮಿತ್ತು ಬೋದು ಅನ್ನ ಪ್ರಸಾದ ಇತ್ತು ನನ್ನೊಂದಿಗೆ
ಹಲೋ